ಉಮೇಶ್ ಗಟ್ಟಿ, ಕಂಟ್ರೋಲರ್ ಮಂಗಳೂರು ವಲಯ ಮೆಸ್ಕಾಂ, ಪ್ರಧಾನ ವ್ಯವಸ್ಥಾಪಕರು ಮಾನವ ಸಂಪನ್ಮೂಲ ಅಭಿವೃದ್ಧಿ ಅರ್ಲ ವೇದಿಕೆ ಬತ್ತದ ಆಸೀನರಾವಡು, ಭಾಸ್ಕರ ಗಟ್ಟಿ ಸದಸ್ಯರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಸೋಮನಾಥ ದೇವಸ್ಥಾನ ಸೋಮೇಶ್ವರ ಮೇರು ವೇದಿಕೆಡು ಬತ್ತದ ಆಸೀನರಾವಡು, ಡಾಕ್ಟರ್ ಅಶ್ವಿತ್ ಗಟ್ಟಿ ವೇದಿಕೆಗೆ ಬರೋಡು, ಶ್ರೀ ಬಾಬುಗಟ್ಟಿ ನೆಕ್ರಾಜೆ ಅಧ್ಯಕ್ಷರು ಗಟ್ಟಿ ಸಮಾಜ ಕುಂಬಳೆ ಅರ್ಲ ವೇದಿಕೆ ಬರ್ತು ಆಸೀನರಾವಡು, ಅದೇ ರೀತಿ ಗಣೇಶ್ ಗಟ್ಟಿ ಅಧ್ಯಕ್ಷರು ಗಟ್ಟಿ ಸಮಾಜ ಮಧೂರು ಮೆರ್ಬತ್ತು ಆಸೀನರಾವಡು, ಜಯರಾಮ್ ಗಟ್ಟಿ ಪಿಲಾರ್ ವರ್ಮ ಮಾಗನೆ ಸೀಮೆ ಗಟ್ಟಿ ಸಮಾಜದ ಕುಲಸ್ವಾಮಿ ಸೋಮನಾಥ ಸೇವಾ ಸಮಿತಿ ಅಧ್ಯಕ್ಷರು ಜಯರಾಮ್ ಗಟ್ಟಿ ವೇದಿಕೆಡು ಆಸೀನರಾವಡು, ಸಾವಿತ್ರಿ ರಘುವೀರ್ ಗಟ್ಟಿ ಅಧ್ಯಕ್ಷರು ಮಹಿಳಾ ವಿಭಾಗ ವೇದಿಕೆಡು ಆಸೀನರಾವಡು, ಯಾದವ ಗಟ್ಟಿ ಮೇಲ್ಡೇರ್ ಬೊಕ್ಕ ನಾಯಕರು ಉಪಸ್ಥಿತರುಲ್ಲೇರು, ಅದೇ ರೀತಿ ಪ್ರಧಾನ ಕಾರ್ಯದರ್ಶಿ ರತ್ನಾಕರ್ ಬತ್ತದ ವೇದಿಕೆಡು ಆಸೀನರಾವಡು ಪಣದು ಕೇನೋಣ. ನಂ ಚತುರ್ಭುಜಂ ಗಾಯೇ ಸರ್ವವಿಘ್ನೋಪಶಾಂತಿಯೇ ಗಜಾನನಂ ಭೂತಗಣಾದಿ ಸೇವಿತಂ ಕಪಿಸ್ಥ ಜಂಬೋಬಲ ಸಾರ ಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶ ಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ. ಕಾರ್ಯಕ್ರಮದ ಸುರೂಕು ಪ್ರಸ್ತಾವನೆ. ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ, ರಿಜಿಸ್ಟರ್ಡ್, ಅಂಬಿಕಾ ರೋಡ್. ಮಧ್ಯಾಹ್ನದ ಪೂಜೆಡ್ದ ಬೊಕ್ಕ ಸತ್ಯನಾರಾಯಣ ಸ್ವಾಮಿ ದೇವರು ಬಯ್ಯದ ಪೊರ್ತುಗು ಮುಗುರು ತೆಲಿಕೆ ತೆಲ್ತೊಂದುಲ್ಲೇರು. ಮಹಾವಿಷ್ಣು ದೇವರನ ಅಲಂಕಾರ ಪ್ರಿಯನಾಂಡ ಶ್ರೀ ಸೋಮನಾಥ ದೇವರು ವೈರಾಗಿ ಅಭಿಷೇಕ ಪ್ರಿಯರು, ಭಕ್ತಿ ಪ್ರಿಯರು. ಶಿವನ ಗುಣಲಕ್ಷಣ ದಾನೆ ಅಂದು ಪಂಡುಂಡ ಕಂಟೆಲ್ಡ್ ರುಂಡಮಾಲೆ ಐತ ಅರ್ಥ ಈ ಜಗತ್ತು ಒಂಜಿ ತಿರ್ಗುಣ ಸೈಕಲ್ದ ಲೆಕ್ಕ ಪ್ರತಿ ಒಂಜಿ ಜೀವಜಂತುಲ ಬತ್ತಿಲ ಎಂಚ ಬರ್ಪೆರ ಅಂಚನ ಪಿರ ಪೋಪೆರು ಪನ್ಪುಣ ಒಂಜಿ ನಂಬಿಕೆ ಐತ. ಒಟ್ಟಿಗೆ ನಾಲಿಡು ಜಡೆದಿರ್ತಿ ಸರ್ಪೆ ಒಂಜಿ ಮನುಷ್ಯ ಪುಟ್ಟುನಗನೆ ಆಯಾಗ ಆಯನ ಬೆರಿಟೆ ಸಾವು ನಿಶ್ಚಿತ ಅನ್ನು ಪಂದು ಐತ ಒಂಜಿ ಸೂಚನೆ. ಅವೇ ರೀತಿ ತರೆಟಿತ್ತಿನ ಜೀವಜಲ ಗಂಗೆ ಅವು ಜ್ಞಾನದ ಸಂಕೇತ. ನಮ್ಮ ಭಕ್ತಿಡು ಶ್ರದ್ಧೆಡು ಆ ರುದ್ರನು ಶ್ರೀ ಸೋಮನಾಥನು ನಮ್ಮ ಪ್ರಾರ್ಥನೆ ಮಲ್ತಂಡ ನಮ್ಮ ಅಜ್ಞಾನೊಡ್ದು ಸುಜ್ಞಾನಗು ಬತ್ತದು ಜ್ಞಾನದ ಬಲ್ಪುನು ಈ ಜಗತ್ತಿಗೆ ಸಾರಿಯರ ಉಂಡು ಒಂದು ಪನ್ಪುಣ ಸಂದೇಶ ಶ್ರೀ ರುದ್ರನ. ನಮಕ್ ಮಾತ್ರೆಗಳ ತೆರೆದಿತ್ತಿಲಕನೆ ಒಂಜಿ 5 ವರ್ಷದ ಬಾಲೆ ಭರತನಾಟ್ಯ ಪ್ರವೇಶ ಮನ್ಪುನಾಗ ಸುರುಕಾದ ಆ ಮಲ್ಲಿಗೆ ಲೆಕ್ಕಂತನ ಕಾರ್ಗೆ ಗೆಜ್ಜೆ ಕಟ್ಟದು ಸುರುಕು ಅಡ್ಡಬೂರ್ನಿ ನಟರಾಜ ಮೂರ್ತಿ ಆಯಿನ ರುದ್ರಾಗ. ಈ ರೀತಿದ ಮಹತ್ವರವಾದ ಒಂಜಿ ಕಾರ್ಣಿಕ ಇತ್ತನಂಚಿನ ರುದ್ರದೇವರೇನು ಇನ್ನು ನಮ್ಮ ತ್ರಯಂಬಕೇಶ್ವರ, ಕೇದಾರನಾಥ ಅಂಚಿನ ಅಡೆ ಪೋಂಡ ಮಾಮಲ್ಲ ತಾಂತ್ರಿಕರು ಉಪಾಸನೆ ಮಲ್ಪುನಿ ಏರೇನನ್ನು ಕೆಂಡ ಮಹಾರುದ್ರದೇವರೇನು. ಅವೇ ರೀತಿ ನಮ್ಮ ಕಾಶಿಗೆ ಪೋಂಡ ಆಮೇಯ್ತ ಬರಿಟ್ ತೋಜು ನಂಚಿನ ಅಗೋರಿ ನಕಲು ಮಾತ ಭೈರವನ ಉಪಾಸಕರು ಅಕಲು ಏರೇನು ಉಪಾಸನೆ ಮನ್ಪುನಿಂದ ಪಂಡ ರುದ್ರದೇವರಾಯನ ಮಹಾಶಿವನ್. ಅಂಚಿನ ಒಂಜಿ ಚಾರಿತ್ರಿಕವಾಯಿನ ಗುಣಲಕ್ಷ ಇತ್ತಿನಂಚಿನ ಶಿವದೇವರನ್ನು ನಮ್ಮ ಆರಾಧ್ಯ ಮೂರ್ತಿಯಿಂದ ಪಂಡದು ನಮ್ಮ ಅನಾದಿ ಕಾಲೊಡ್ದಲ ನಮ್ಮ ಹಿರಿಯಾಕುಲು ಅರೇನು ಆರಾಧನೆ ಮಲ್ತೊಂದು ಬತ್ತೇರು. ಈ ಲೋಕೊಡು ಬ್ಯಾಲೆನ್ಸ್ ಬೋರ್ಡ್ಗೆ ಭಜನೆ ಪನ್ನಾಗ ಅವು ಒಂಜಿ ಚೂರು ತಾಳ ತತ್ತಿಗುಡ್ಲೆ ಅವು ಭಜನೆದ ತಾಳ ಸರಿಜ್ಜಿ ಲಯ ಸರಿಜ್ಜಿ ಎಂದು ಪನ್ಪೇರು. ಆ ಲಯನು ಬ್ಯಾಲೆನ್ಸನ್ನು ಸರಿ ಮನ್ಪುನ ಶಕ್ತಿ ಏರೆಗೆಂದು ಪಂಡ ಮಹಾ ರುದ್ರಾಗ.
ಅಂಚಿನ ಒಂಜಿ ಕಾರ್ಣಿಕ ಇತ್ತನಂಚಿನ ರುದ್ರನು ನಮ್ಮ ಗಟ್ಟಿ ಸಮಾಜದ ಕಲು ಅನಾದಿ ಕಾಲೊಡ್ದಲ ಕುಲಸ್ವಾಮಿಯಿಂದ ಆರಾಧನೆ ಮಲ್ತೊಂದು ಬತ್ತದು. ಅರ್ನನೆ ಶ್ರೀಗಂಧ ಪ್ರಸಾದನೆ ಶ್ರೇಷ್ಠ ಇಲ್ಲಲು ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಮಲ್ಪುಣಿದಾಂಡಲ ಅರ್ನ ಶ್ರೀಗಂಧ ಪ್ರಸಾದನೆ ಕನತದು ಐನು ಇಲ್ಲಲು ದೀದು ಎಡ್ಡೆ ಕಾರ್ಯನು ಮಲ್ಪುಣಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಗಟ್ಟಿ ಸಮಾಜದ ಕಲು ಅನಾದಿ ಕಾಲೊಡ್ದಲ ನಡತೊಂದು ಬರೊಂದಿತ್ತೇರು. ಸಾರತ್ತ ಒರ್ಮನುತ್ತ 47ನೇ ಇಸ್ವಿಡು ನಾಯಿಗೇರು ಬೊಕ್ಕ ಮೇಲ್ಡೇರು ಪನ್ಪುಣ ಕಲು ನಮ್ಮ ಗಟ್ಟಿ ಸಮಾಜದ ಕಲು ಸೋಮೇಶ್ವರ ದೇವಸ್ಥಾನೋಡು ನೇತೃತ್ವ ವಹಿಸೊಂದು ಅಲ್ತ ದೈನಂದಿನ ಕೈಂಕರ್ಯವನ್ನು ಮಂಟೊಂದು ಪಂಚಪರ್ವ ಉತ್ಸವಡು ಭಾಗವಹಿಸೊಂದು ಐತ ಸುಮಾರು 10 ದಶಕೊಡ್ದುಲ ಮಿತ್ತು ಆ ಸೋಮೇಶ್ವರ ದೇವಸ್ಥಾನದ ಆಡಳಿತ ಮಲ್ತಂಚಿನ ಒಂಜಿ ಕೀರ್ತಿ ಗಟ್ಟಿ ಸಮಾಜದ ಕಲೆಯ ಸಂದನೊಂದು ಪಂಡದು ಯಾನ್ ಈ ಸಂದರ್ಭಡು ಪನ್ಪೆ ಆಂಡಲ ಸೋಮೇಶ್ವರ ದೇವಸ್ಥಾನದ ಇತಿಹಾಸವನ್ನು ತೂನಾಗ ಸಂಪೂರ್ಣವಾಯಿನ ಬೆಳವಣಿಗೆಗೆ ಅನಾದಿ ಕಾಲುಡು ಒಂಜಿ ಅಲ್ಪ ಬರ್ಪುನ ಆದಾಯ ಕಮ್ಮಿತ್ತಿನಂಚಿನ ಸಂದರ್ಭಡು ನಮ್ಮ ಗಟ್ಟಿ ಸಮಾಜದ ಪ್ರತಿ ಒಂಜಿ ಇಲ್ಲಲ್ದಲ ಒಂಜಿ ಪುಂಡಿ ಅರಿಲ ಒಕ್ಕ ಪೊಣ್ಣೆದ ಎಣ್ಣೆಲ ಮಾಗನಿಡ್ದ ಸಂಗ್ರಹ ಅದು ಸೀಮೆಡ್ದ ಒಕ್ಕ ಮಾಗನಿಡ್ದ ಸಂಗ್ರಹ ಅದು ದೇವಸ್ಥಾನಗೂ ಸಂದಾಯ ಆವೊಂದಿತ್ತನ ಅಂಚಿನ ಅವು ನಮ್ಮ ಇತಿಹಾಸ ಆಂಡಲ ಗಟ್ಟಿ ಸಮಾಜದ ಕಲು ನಮ್ಮ ಸಂಖ್ಯೆಡು ಕಮ್ಮಿತ್ತಂಡಲ ನಮ್ಮ ಸಾಮಾಜಿಕವಾದ ಆರ್ಥಿಕವಾದ ಶೈಕ್ಷಣಿಕವಾದ ದುಂಬು ಪೋಡು ಒಂದು ಪನ್ಪುಣ ಕಲ್ಪನೆ ಹಿಡಿದು ನಮ್ಮ ಹಿರಿಯಾಕಲು ನಾಯಿಗ ಮೇಲ್ಡೇರ್ನ ಮುಖಾಂತರ ಸಾರತ್ತ ಒರ್ಮನುತ್ತ 47ನೇ ಇಸ್ವಿಡು ಪೊಲದವರ ಯಾನೆ ಗಟ್ಟಿ ಸಮಾಜ ಸೇವಾ ಸಂಘ ಪನ್ಪುಣ ಸಂಘವನ್ನು ಸ್ಥಾಪನೆ ಮಾಡ್ತೀರು. ಹಂತ ಹಂತವಾದ ಸಮಾಜಡು ಭಂಗ ಬತ್ತಿನಲ್ಲ ಸ್ವಾತಂತ್ರ್ಯ ಬೊಕ್ಕ ತಿಕ್ಕಿ ಬೊಕ್ಕ ಅಮೂಲಾಗ್ರ ಬದಲಾವಣೆಯನ್ನು ತೂದು ನಮ್ಮ ಹಿರಿಯಾಕುಲು ಸಂಘನು ಕಟ್ಟೊಡು ನಾಂಡ ಬೆಗರನ್ನು ನೆತ್ತೆರಾದ ಪರಿವರ್ತನೆ ಮನ್ಪುಣಂಚಿನ ಇತಿಹಾಸ ನಮ್ಮ ಗಟ್ಟಿ ಸಮಾಜಗಿತ್ತಂಡು ಆಂಡಲ ನಮ್ಮ ಬಲಿಷ್ಠವಾಯಿನ ಮಲ್ಲ ಸಮಾಜ ಹತ್ತುಂಡಲ ಆರ್ಥಿಕತೆಡ್ ಒಂಜಿ ಕಮ್ಮಿತ್ತುಂಡಲ ದೇವರನ ಮಿತ್ತು ದೀತನಂಚಿನ ನಂಬಿಕೆ ಕಮ್ಮಿ ಇಜ್ಜಂದಿ ನಡೆದಾತ್ರ ಒಂಜಿ 30 ವರ್ಷಗೂ ದುಂಬು ಮುಲ್ಪ ಒಂಜಿ ಜಾಗೆನ ನಿವೇಶನನು ನಮ್ಮ ಹಿರಿಯಾಕಲು ಖರೀದಿ ಮಲ್ತೇರು ಆಂಡಲ ಬಾರಿ ಬಂಗೋಡು 2007ನೇ ಇಸ್ವಿಡು ಸರ್ವ ಸುಸಜ್ಜಿತವಾಯಿನ ಸಭಾಂಗಣವನ್ನು ನಿರ್ಮಾಣ ಆಯ್ರೆ ನಮಕ್ ನಮ್ಮ ಹಿರಿಯಾಕಲು ಕಾರಣೀಭೂತರಾಯರು ಸುರುಕಾದು ಇನ್ನೇ ದೇವಮೂಲ್ಯನ ನಂಚಿನ ಧರ್ಮದರ್ಶನಕಲ್ನ ಈ ಧರ್ಮಸಭೆಟ್ಟು ಸುರುಕಾದ ನಮ್ಮ ಹಿರಿಯಾಕಲೇನು ಈ ಸಂದರ್ಭಡು ಎಂಕಲು ನೆನೆತೊನುವ ಅವೆಡ್ದಾತ್ರ ಈ ಕಾರ್ಯಕ್ರಮದ ನಮ್ಮ ನಡತು ಬತ್ತನಂಚಿನ ವಿಚಾರಲೇನು ಪಂಡೆ ಈ ಕಾರ್ಯಕ್ರಮದ ಧರ್ಮಸಭೆತ ಒಂಜಿ ಸ್ವಾಗತನು ನಮ್ಮ ರತ್ನಾಕರಗಟ್ಟಿ ಮೇರಿ ಇಲ್ ಪ್ರಧಾನ ಕಾರ್ಯದರ್ಶಿ ಪೊಲದವರಾಯನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಮೇರು ಮಾತೆರೆಲ್ಲ ಸ್ವಾಗತ ಮಲ್ಪಡು ಪಂಡದು ವಿನಂತಿ ಮಲ್ಪುವೆ. ನಮ್ಮ ಕುಲದೇವರಾಯನ ಸೋಮನಾಥನೆಲ್ಲ ನೆನೆತೊಂದು ಇನಿ ಪೊಲದವರಾಯನೆ ಗಟ್ಟಿ ಸಮಾಜ ಸೇವಾ ಸಂಘ ನೆತ್ತ ಕ್ರೀಡೋತ್ಸವ ವಾರ್ಷಿಕೋತ್ಸವದ ಸಮಾರೋಪ ಸಮಾರಂಭದ ಈ ಒಂಜಿ ಪೊರ್ಲುದ ವೇದಿಕೆಗೆ ನಮ್ಮ ಗಣ್ಯರಾಯನಂಚಿನಕ್ಲಿನ ಸ್ವಾಗತ ಮಂತೊಂದಲ್ಲ ಪ್ರಥಮವಾದ ಅಧ್ಯಕ್ಷರು ಪೊಲದರಾಯನ ಗಟ್ಟಿಯವರ ಸಮಾಜ ಸೇವಾ ಸಂಘರಿ ನೆತ್ತ ಅಧ್ಯಕ್ಷರಾಯನ ಶ್ರೀ ಜನಾರ್ದನ್ ಗಟ್ಟಿ ಕಣ್ಣಿ ಮನೆ ಬೇರೆ ಅಧ್ಯಕ್ಷ ಸ್ಥಾನ ವಹಿಸೊಂದು ಈ ಕಾರ್ಯಕ್ರಮವನ್ನು ಎಡ್ಡೆ ನಡಪಡ್ಕೊಂಡು ಬಂದು ಯಾನ್ಕೇನು ಒಂದಲ್ಲ ಅಂಚನೆ ದೀಪ ಪ್ರಜ್ವಲನೆ ಸನ್ಮಾನ್ಯ ಶ್ರೀ ದೇವು ಮೂಲ್ಯಣ್ಣ ಧರ್ಮದರ್ಶಿ ಶ್ರೀ ಉಳ್ಳಾಲ್ತಿ ಧರ್ಮರಸ ಕ್ಷೇತ್ರ ಉಳ್ಳಾಲ ಉಳಿಯ ಬೇರೆ ಈ ಎಂಕ್ಲೊಂಜಿ ಸಮಾರೋಪ ಸಮಾರಂಭಗೆ ದೀಪ ಪ್ರಜ್ವಲನೆ ಮಂತು ಕೊರಡು ಪಂದು ಎಂಗ್ಲ ಸಮಿತಿ ಆರ್ನ ಕ್ಷೇತ್ರಕ್ಕೆ ಹೋದು ಕೇನ್ನೊನ್ನಾಗ ಒಂದು ಎಡ್ಡೆ ಎಂಕ್ಲಿಗೆ ಭಾರಿ ಒಂಜಿ ಎಡ್ಡೆ ರೀತಿ ಎಂಕ್ಲೇನು ಸ್ವಾಗತ ಮಂತದ್ದು ಆ ಕ್ಷೇತ್ರದ ಪರಿಚಯ ಮಂತದ್ದು ಉಳ್ಳಾಲ್ತಿ ಅಮ್ಮಗಳ ನಮ್ಮ ಬೇತೆ ಬೇತೆ ಆ ಕ್ಷೇತ್ರಗಳ ನಮ್ಮ ಸೋಮನಾಥ ಕ್ಷೇತ್ರಗಳ ಇತ್ತಿನಂಚಿನ ಸಂಬಂಧದ ಬಗ್ಗೆ ಎಂಗ್ಲೆ ಪಂಡದು ಎಂಗ್ಲಿಗೆ ಒಂಜಿ ಬಾರಿ ಪೊರ್ಲುಡು ಒಂಜಿ ಎಂಗ್ಲೇನಲ್ಪ ಬೊಂಡ ನೀರು ಕೊರದು ಆ ಕ್ಷೇತ್ರದ ಬಗ್ಗೆ ವಿವರವಾಯಿನ ಒಂಜಿ
ಆ ವಿವರಣೆ ಎಂಕ್ಲಿಗೆ ಕುರಿಯರು ಆ ಕ್ಷೇತ್ರ ಎಂಚಿನ ಪುರ ನಡಪುಂಡು ಆ ಗಟ್ಟಿಲೇಗ್ಲ ಅಲ್ಪ ಒಂಜಿ ಆ ಸಂಬಂಧ ಉಂಡು ಪಂಪಿನಲ್ಲ ಎಂಕ್ಲೆಗಾರು ಆ ಸಂದರ್ಭದ ಪಂಡು ತಿರಿಪಾಯರು ಎಂಕ್ಲೆ ಆ್ಯಕ್ಚುಲಿ ಗೊತ್ತಿದ್ದಂಡು ಅಂಚ ಈ ಧರ್ಮದರ್ಶ ಅದು ಮೂಲಿ ವೇದಿಕೆಗೆ ಬರ್ಪಿನ ಎಂಗ್ಲ ಮೂಲ ತೂಪಿನ ಆ ಉಳ್ಳಲ್ತಿಯ ಮನೆ ಮೂಲ ಬತ್ತದ ವೇದಿಕೆ ಕುಲ್ದೇರು ಪಂಪಿನಂಚಿನ ಅಭಿಪ್ರಾಯ ಎಂಗ್ಲಿಗೆ ಕೇನೊಂದು ಬರ್ಕೊಂಡು ಹರೇಗ್ಲ ಈ ವೇದಿಕೆಗೆ ನಾನು ಎಂಗ್ಲ ಗಟ್ಟಿ ಸಮಾಜ ಪದ ಸಂಪೂರ್ಣ ಎಡ್ಡೆ ವೈಭವರಿಗೆ ಏನು ಸ್ವಾಗತ ಹಾಕೋರೊಂದಿಲ್ಲ ಅಂಚನೆ ಬರ್ತೀನ ಆ ವೇದಿಕೆದ ಒಂದು ಗೆಸ್ಟ್ ಮೇರೆಂಚನು ಅಶ್ವಿತ್ ಗಟ್ಟಿ ಡಾಕ್ಟರ್ ಅಶ್ವಿತ್ ಗಟ್ಟಿ ವೇದಿಕೆ ಸ್ವೀಕಾರ ಕೇನೊಂದಿಲ್ಲ ಇನ್ನಿತ ಘನ ಉಪಸ್ಥಿತಿಡ್ ಸನ್ಮಾನ್ಯ ಶ್ರೀ ಯು ಟಿ ಖಾದರ್ ಮಾನ್ಯ ವಿಧಾನಸಭಾಧ್ಯಕ್ಷರು ಕರ್ನಾಟಕ ಸರ್ಕಾರ ಹಾಗೂ ಶಾಸಕರು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಯು ಟಿ ಖಾದರ್ ಸಾಧಾರಣ ಮಾತೇರ್ಗಳ ಚಿರಪರಿಚಿತ ಬಕಾರು ನಮ್ಮ ಈ ಸಮಾಜಡ್ಲ ಬಾರಿ ಒಂಜಿ ಬಾರಿ ಒಂಜಿ ಕಾಂಟ್ಯಾಕ್ಟ್ ಇದ್ದೀವಂತಿನಂಚಿನ ಒಂಜಿ ವ್ಯಕ್ತಿ ಯಾರು ನಮ್ಮ ಏಪಪ್ಪೊಂಡಲ್ಲ ನಮ್ಮ ಸಮಾಜದ ಬಗ್ಗೆ ಗೌರವ ಒಂಜಿ ಇತ್ತಿನಂಚಿನಾರು ನಮ್ಮ ಒವೇ ಪಾತ್ರೆಗಳಾರು ಬೆಲೆ ಕೊಡ್ಪುನಂಚಿನ ಆರು ಇನ್ನು ವೇದಿಕೆಗೆ ಸುಳ್ಯ ಕ್ಷೇತ್ರಕ್ಕೆ ಪೋಯಿ ನಡೆದವರ ನಿಕ್ಲು ವೇದಿಕೆ ನಿಕ್ಲು ಕಾರ್ಯಕ್ರಮ ಸ್ಟಾರ್ಟ್ ಪನ್ಪಲೆ ಯಾನು ಬರ್ಪೆ ಪನ್ಪಿನಂಚಿನ ಒಂಜಿ ಪಾತ್ರ ಪಂತೇರಿ ಆರು ವೇದಿಕೆಗೆ ಲೇಟ್ ಆದ ಬತ್ತನಲ್ಲ ಅವ್ರಿಗೆ ಈ ಸಂದರ್ಭಕ್ಕೆ ನಾನು ಸಮಾಜ ಪದವಾದ ಸ್ವಾಗತ ಮಂತೊಂದಲ್ಲ ಅಂಚನೆ ಸನ್ಮಾನ್ಯ ಶ್ರೀ ಬ್ರಿಜೇಶ್ ಚೌಟ ಮಾನ್ಯ ಲೋಕಸಭಾ ಸದಸ್ಯರು ಮಂಗಳೂರು ಲೋಕಸಭಾ ಕ್ಷೇತ್ರ ದಕ್ಷಿಣ ಕನ್ನಡ ಜಿಲ್ಲೆ ಮೆರೆನ್ಲ ಎಂಕುಲ್ಮರನಿ ಅವ್ರನ್ನ ಪ್ರೆಸ್ ಮೀಟ್ ದಪ್ಪಗ ಆ್ಯಕ್ಚುಲಿ ಅರಿ ಕಂಬಳದ ಎಟ್ಟು ಒಂಜಿ ಮುಂಚೂಣಿ ಆ ಒಂಜಿ ನೆಟ್ಟು ಇತ್ತಿ ನಡೆದವರ ಆರು ಫುಲ್ ಫೈನಲ್ ಐತರ ಫೈನಲ್ ಇತ್ತಿ ನಡೆದವರ ಇಂಗ್ಲಿಗೆ ಬರ್ರೆ ಅವಕಾಶ ತಿಕ್ಕಂಡ ಮುಲ್ ಬತ್ತದ ಪೋಪೆ ಪಂಚ ಪಾತ್ರ ಪಂತೇರಿ ಅರೆಗ್ಲ ಅದನ್ನ ಅನುಪಸ್ಥಿತಿಡು ನಮ್ಮ ಸಮಾಜದ ಪರವಾದು ಯಾನು ಅಲ್ಲಿನ ಸ್ವಾಗತ ಮಂತೊಂದಿಲ್ಲ ಬಕ್ಕ ಮುಖ್ಯ ಅತಿಥಿ ಶ್ರೀಮತಿ ಮಮತಾ ಡಿ ಎಸ್ ಗಟ್ಟಿ ಮಮತಾ ಡಿ ಎಸ್ ಗಟ್ಟಿ ನಮ್ಮ ಗಟ್ಟಿ ಸಮಾಜದ ಒಂಜಿ ರಾಜಕೀಯ ಒವೇ ರಾಜಕೀಯ ಉಪ್ಪಡು ನಮ್ಮ ಗಟ್ಟಿ ಸಮಾಜದ ಒಂಜಿ ಪೊಣ್ಣು ಪುಂಜಾವು ಒಂಜಿ ದುಂಬು ಪೋಪನಿ ಪಂದಾಂಡ ನಮ್ಮ ಮಕ್ಕಳಿಗೆ ಸಪೋರ್ಟ್ ಮನ್ಪೋಡು ಆರು ಈ ಗಟ್ಟಿ ಸಮಾಜದ ಒಂಜಿ ಮುಂದಾಳೊತ್ತಡು ಒಂಜಿ ರಾಜಕೀಯ ದುಂಬು ಪೋತೇರು ಆರು ಪ್ರಸ್ತುತ ಆರು ಮಾನ್ಯ ಅಧ್ಯಕ್ಷರು ಗೇರು ಅಭಿವೃದ್ಧಿ ನಿಗಮ ಕರ್ನಾಟಕ ಸರ್ಕಾರ ಒಂಜಿ ಕ್ಯಾಬಿನೆಟ್ ದರ್ಜೆದ ಒಂಜಿ ಹುದ್ದೆಡು ಉಳ್ಳೇರು ಅರೆಗೆ ರಾಜಕೀಯಡು ನಲ್ಲ ಮಿತ್ತಿ ಪೋಡು ಪಂದು ನಮ್ಮ ಸೋಮನಾಥಡ ಯಾನು ನಟ್ಟೊಂದು ಅದೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದಿಲ್ಲ ಅಂಚನೆ ಕುಮಾರಿ ಭವಾನಿ ಕಾಪಿಕಾಡ್ ಸದಸ್ಯರು ಉಳ್ಳಾಲ ನಗರಸಭೆ ಆರು ಈ ಒಂಜಿ ಕಾನ್ಸ್ಟಿಟ್ಯೂಯೆನ್ಸಿದ ನಗರಸಭಾ ಸದಸ್ಯರು ಅರೆಗೆ ಎಂಕ್ಲ ಒಂಜಿ ಎಲ್ಲಿಯ ಒಂಜಿ ಪ್ರಾಬ್ಲಮ್ ಇತ್ತು ಐನರಿಗೆ ಸರಿಯಾದ ಎಲ್ಲ ಸರಿಪದಿಜೇರು ಅಂತ ಸರಿಪಾದಿತ್ತು ಸರಿ ಮಂತದು ಏನು ಪಂಡೇರಿ ಅಂಚ ಅವ್ರು ಸರಿ ಮನ್ಪೇರು ನಮ್ಗೆ ಹೆಚ್ಚಿನ ಸಮಸ್ಯೆ ಇತ್ತು ಈ ಕ್ಷೇತ್ರರು ಎಂಕ್ಲಿಗೆ ಸಹಾಯ ಮನ್ಪೇರು ಪಂದು ನೆನ್ತೊಂದೆ ಅಂಚೆನ ಅರೆಗ್ಲ ಈ ಗಟ್ಟಿ ಸಮಾಜ ಪರವಾದ ಯಾನ್ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದಲ್ಲ ಬಕ್ಕ ರೋಟರಿಯನ್ ಶ್ರೀ ಉಮೇಶ್ ಗಟ್ಟಿ ನಮ್ಮಾರೆ ಕಂಟ್ರೋಲರ್ ಮಂಗಳೂರು ವಲಯ ಮೆಸ್ಕಾಂ ಹಾಗೂ ಪ್ರಧಾನ ವ್ಯವಸ್ಥಾಪಕರು ಆಡಳಿತ ಮತ್ತು ಮಾನವ ಸಂಪನ್ಮೂಲ ಅಭಿವೃದ್ಧಿ ಬೇರೆನಾ ಪರಿಚಯ ಮನ್ಪುಡಂದಂಡ ಹೆಂಗೊಂದು ಅರ್ಧ ಗಂಟೆ ಬೋಡು ಅಂಚದೊಂಜಿ 4 ಲೈನ್ ಅಡ್ಯಾನು ಐನು ಮುಗಿಪೋಯಾನು
ರೋಟರಿ ಎ ಉಮೇಶ್ ಗಟ್ಟಿ, ರಾಷ್ಟ್ರೀಯ ತೀರ್ಪುಗಾರರು ಪವರ್ ಲಿಫ್ಟಿಂಗ್ ಮತ್ತು ಬಾಡಿ ಬಿಲ್ಡಿಂಗ್, ಖಜಾಂಚಿ ದಕ್ಷಿಣ ಕನ್ನಡ ಪವರ್ ಲಿಫ್ಟಿಂಗ್ ಅಸೋಸಿಯೇಷನ್ ಅಧ್ಯಕ್ಷರು, ರಾಜ್ಯ ಪ್ರಶಸ್ತಿ ವಿಜೇತರು ಬಾಲಂಜನೇಯ ಜಿಮ್, ಸೈಂಟ್ ಅಲೋಸಿಯಸ್ ಸಂಧ್ಯಾ ಕಾಲೇಜು ಮತ್ತು SDM ಲಾ ಕಾಲೇಜು ಸ್ಥಾಪಕ ಕಪ್ತಾನ, ಅಂತರ್ ವಿಶ್ವವಿದ್ಯಾನಿಲಯ ಜಿಲ್ಲೆ ಅಂತರ್ ವಿದ್ಯುತ್ ಶಕ್ತಿ ಮಂಡಳಿ ಪ್ರತಿನಿಧಿಸಿದ ಫುಟ್ಬಾಲ್ ಆಟಗಾರರು, ಜಂಟಿ ಕಾರ್ಯದರ್ಶಿ ಮಂಗಳೂರು ರೋಲಿಂಗ್ ಸ್ಕೇಟಿಂಗ್ ಕ್ಲಬ್, KPTCL ಸ್ಪೋರ್ಟ್ಸ್ ಆರ್ಗನೈಸೇಷನ್ ಬೆಂಗಳೂರು, ಮೆಸ್ಕಾಂ ಹಾಗೂ ಬೆಸ್ಕಾಂಗಳ ಕ್ರೀಡಾ ಸಮಿತಿ ಸದಸ್ಯರು, ದಕ್ಷಿಣ ಕನ್ನಡ ರೋಲರ್ ಸ್ಪೋರ್ಟ್ಸ್ ಅಸೋಸಿಯೇಷನ್ ಕಾರ್ಯಕಾರಿ ಸಮಿತಿ ಸದಸ್ಯರು, ಬಗ್ಗೆ ಸೈಂಟ್ ಅಲೋಸಿಯಸ್ ಸಂಧ್ಯಾ ಕಾಲೇಜು ಮಾಜಿ ಸ್ಟೂಡೆಂಟ್ ಯೂನಿಯನ್ ಅಧ್ಯಕ್ಷ, ಮಾಜಿ ಉಪಾಧ್ಯಕ್ಷರು ಮೆಸ್ಕಾಂ ನೌಕರರ ಸಂಘ, ಮಾಜಿ ಅಧ್ಯಕ್ಷರು ಕಾಸಿಯಾ ಹೈಸ್ಕೂಲ್ ಹಳೆ ವಿದ್ಯಾರ್ಥಿ ಸಂಘ ಇಂಚ ಹಲವು ರೀತಿ ಬೇರೆ ಮಾತಾ ಫೀಲ್ಡ್ ಇಡ್ಲ ಕ್ರೀಡಾಪಟುವಾದ ಪಕ್ಕ ವಿದ್ಯಾರ್ಥಿ ಸಂಘದ ಸಂಘಟನಾ ಅಧ್ಯಕ್ಷರಾದ ಮಾತಾ ಫೀಲ್ಡ್ ಉಳ್ಳೇರಿ ಮೇರೆಗೆ ಸೋಮನಾಥ ದೇವೇರು ಅರೆಗೆ ಆಶೀರ್ವಾದ ಮಂತದ್ದು ಉತ್ತರೋತ್ತರ ಅಭಿವೃದ್ಧಿ ಆವಡ್ ಬಂದು ಯಾನ್ ಈ ಸಂದರ್ಭ ನಟ್ಟೊಂದು ಅರೆಗ್ಲ ಈ ಗಟ್ಟಿ ಸಮಾಜ ಪರವಾದ ಯಾನರಿಗೆ ಮೂಲ ಸ್ವಾಗತ ಬಯಸೊಂದಿಲ್ಲ. ಅಂಚನೆ ಭಾಸ್ಕರ್ ಗಟ್ಟಿ ಸದಸ್ಯರು, ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಸೋಮನಾಥ ದೇವಸ್ಥಾನ ಸೋಮೇಶ್ವರ ಅರೆನ ಬಗ್ಗೆ ಪನೊಡಂದಾಂಡ ಭಾಸ್ಕರ್ ಗಟ್ಟಿ ಆ ಒಂಜಿ ಅಕ್ಕಲ್ನ ಚಂದ್ರಶೇಖರ್ ಗಟ್ಟಿ ಆರ್ನ ಸುಪುತ್ರೇರು. ಚಂದ್ರಶೇಖರ್ ಗಟ್ಟಿ ನಮ್ಮ ದೇವಸ್ಥಾನದ ಮುಕ್ತೇಸರಾದಿತ್ತಿನಾರು ಬಕ್ಕ ಆ ಫ್ಯಾಮಿಲಿ ನಮ್ಮ ಈ ಗಟ್ಟಿ ಸಮಾಜಾಗ ದುಂಬದಿಂಚಲ ಪ್ರತಿ ಒಂಜಿ ನೆಕ್ಕಿಲಾಕಲು ಸಹಕಾರ ಮಂತೊಂದು ಸಹಾಯ ಮಂತೊಂದು ಇತ್ತಿನಾಕಲು ಆರ್ನ ಪಲೆ ಕೃಷ್ಣ ಗಟ್ಟಿ ಮಾಜಿ ಸೈನ್ಯಾದಿ ನೆಟ್ ಸೈನ್ಯ ಅಡಿತಿನ ಒಂಜಿ ವ್ಯಕ್ತಿ ಆರು ಎನಿ ಟೈಮ್ ಮುಲ್ಪ ಲೆತ್ತಂಡ ಹುಷಾರಿದ್ದಿಂದನೆಲ್ಲ ಕಾರ್ಡ್ ಬರ್ತದೆ ಎಂಗ್ಳಿಗೆ ಸಹಕಾರ ಕೊಟ್ಬಿನ ಆರು ನಮಗೆ ಏನಿ ಸೋಮನಾಥ ಸೇವಾ ಸಮಿತಿ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಉಳ್ಳೇರಿ ಅರೆಗೆ ನನ್ನ ಆ ಹುದ್ದೆ ಹಿಡ್ದ ಆ ಸೋಮನಾಥ ದೇವಸ್ಥಾನ ಉನ್ನತ ಹುದ್ದೆ ಅಲ್ಪ ತಿಕ್ಕಡು ಬಂದ್ಯಾನು ಸೋಮನಾಥ ದೇವರ ನಟ್ಟೊಂದು ಅರೆಗ್ಲ ಈ ವೇದಿಕೆಗೆ ಸ್ವಾಗತ ಅಂತಂದಲ್ಲ. ಅಂಚನೆ ಡಾಕ್ಟರ್ ಅಶ್ವಿತ್ ಗಟ್ಟಿ BAMS ಗಜಾನನ ಕ್ಲಿನಿಕ್ ವಾಮದ ಪದವು ಇವ ಒಂಜಿ ವೈದ್ಯೆ ಹಳ್ಳಿದ ನೆಟ್ಟು ಪುಟ್ಟದು ಹಳ್ಳಿಡೆ ಬೆಳೆದು ಕಲ್ತಿದ್ದು ಹಳ್ಳಿಡೆ ಒಂಜಿ ಕ್ಲಿನಿಕ್ ದಿದ್ದು ಹಳ್ಳಿದ ಜನಗಳಿಗೆ ಒಂದು ಸೇವೆ ಕೊಟ್ಟು ನೆಂಚಿನ ಆ ಎಲ್ಲೆಡೆ ಆಯಕ್ಕೆ ಒಂಜಿ ಮನೋಭಾವನೆ ಉಂಡು ದೇವರಿಗೆ ಅರೆ ಎಡ್ಡೆ ಮನ್ಪಡು ನಲ್ಲ ಎಡ್ಡೆಡ್ಡೆ ಮಿತ್ತು ಅಭಿವೃದ್ಧಿ ಅವ್ರು ಬಂದು ತಾನಿ ಸೋಮನಾಥ ದೇವರ ನಟ್ಟೊಂದು ಈ ವೇದಿಕೆಗೆ ಸ್ವಾಗತ ಮಂತನಲ್ಲ. ಅಂಚನೆ ಶ್ರೀ ಬಾಬು ಗಟ್ಟಿ ನಕ್ರಾಜೆ ಅಧ್ಯಕ್ಷರು ಗಟ್ಟಿ ಸಮಾಜ ಕುಂಬಳೆ ಅರೆಗೆ ಯಾನ್ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದುಲ್ಲ ಅಕುಲ್ಲ ಅಂಚನೆ ಎಂಕಲ್ನ ಕುಂಬಳೆಗೆ ನಮ್ಮ ಪೋಯ ಪಂದಾಂಡ ನಮ್ಮ ಸಮಿತಿಗೆ ಪೋಯಂದಾಂಡ ನಂಗೆ ಭಾರಿ ಒಂಜಿ ಗೌರವವಾದ ನಮ್ಮನ್ನು ಎತ್ಕೊಂಡು ಎಂಕಲು ಲೆತ್ತಿನಂಚಿನ ಮಾತಾ ಕಾರ್ಯಕ್ರಮ ಭಾಗವಹಿಸೊಂದು ನಮ್ಮ ಕುಂಬಳೆ ಸೀಮೆ ಅಂಡಲ 9 ಮಾಗಣೆ ಸೀಮೆಡು ನಮ್ಮ ಒಟ್ಟಿಗೆ ಉಲ್ಲಾಪನ್ಪಿನಂಚಿನ ಎಂಕ್ಲಿಗೆ ಸಪೋರ್ಟ್ ಕೊರೊಂದುಲ್ಲೇರಿ ಅಕ್ಲಿಗೆ ಅದೇ ಈ ವೇದಿಕೆಗೆ ಸಂಘದ ಪರವಾದ ನಾನು ಸ್ವಾಗತ ಮಂತೊಂದಲ್ಲೇ. ಅಂಚನೆ ನನ್ನೋರಿ ಗಣೇಶ್ ಗಟ್ಟಿ ಅಧ್ಯಕ್ಷರು ಗಟ್ಟಿ ಸಮಾಜ ಮಧೂರು ಅಕುಲ್ಲ ಅಂಚನೆ ನಮ್ಮ ಸಮಿತಿ ಕಡೆ ಮಧುರ್ಗೆ ಪೋಯಲ್ ಪಂದಾಂಡ ಭಾಳ ಗೌರವಯುತವಾದ ಎಂಕ್ಲೇನಲ್ಪ ಎತ್ಕೊಂಡು ವೇರು ಹರೇಕಿಲ್ಲ ಈ ವೇದಿಕೆಗೆ ಗಟ್ಟಿ ಸಮಾಜ ಪರವಾದ ಸ್ವಾಗತ ಮಂತೊಂದಲ್ಲ. ಜಯರಾಮ್ ಗಟ್ಟಿ ಪಿಲಾರ್ ಅಧ್ಯಕ್ಷರು 9 ಮಾಗಣಿ ಸೀಮೆ ಗಟ್ಟಿಯವರ ಕುಲಸ್ವಾಮಿ ಶ್ರೀ ಸೋಮನಾಥ ಸೇವಾ ಸಮಿತಿ ರೀ ಬೇರೆ ಎಂಗ್ಲ ಕಮಿಟಿ ಸದಸ್ಯರು ಅದೇನಲ್ಲ ಈ ವೇದಿಕೆಗೆ
ನಮ್ಮ ಸಮಾಜದ ಪರವಾದ ನಾನು ಸ್ವಾಗತ ಅಂತಂದಿಲ್ಲ. ಅಂಚನೆ ಶ್ರೀಮತಿ ಸಾವಿತ್ರಿ ರಘುವೀರ್ ಗಟ್ಟಿ ಅಧ್ಯಕ್ಷರು ಮಹಿಳಾ ವಿಭಾಗ, ಮಹಿಳೆಯರನ್ನ ಅಧ್ಯಕ್ಷ ಸ್ಥಾನ ವಹಿಸೊಂದು ಮಹಿಳೆಯರನ್ನ ಒಂದು ಮಾತೇನೆಲ್ಲ ಒಟ್ಟು ಸೇರ್ಪಾದು ಈ ಸಮಾಜಕ್ಕೆ ಮಹಿಳೆಯರನ್ನ ಅಗತ್ಯತೆ ಭಾರಿ ಉಂಡು ಪಂಪಿನ ಆ ನೇನು ಆರು ಪ್ರತಿ ಸಲದ ಎಂಕ್ಲಿಗೆ ಸಪೋರ್ಟ್ ಮಂತೊಂದಿಲ್ಲೇರಿ ಅರೇಕಿಲ್ಲ ಸಮಾಜದ ಪರವಾದ ವೇದಿಕೆಗೆ ಅದನ್ನು ಸ್ವಾಗತ ಮಂತೊಂದಿಲ್ಲ. ಅಂಚನೆ ನಮ್ಮ ಸಮಾಜದ ಹಿರಿಯರಾಯನಂಚಿನ ಹರಿಶ್ಚಂದ್ರ ಗಟ್ಟಿ ಬೊಂಬಾಯಿ ಮನೆ ನಾಯಿಗೇರು ಪ್ರತಿ ಒಂಜಿ ಕಾರ್ಯಕ್ರಮ ಆವಾಡು ಗಟ್ಟಿ ಸಮಾಜದ ಉಭಯ ಒಂಜಿ ಮುಂದಾವಾಡು ಆರು ಲೆತ್ತನ ಬತ್ತದ ಮೂಲು ನಮ್ಮ ಸಮಾಜ ಕುಲ್ಲದು ಚರ್ಚೆ ಮಂತದ್ದು ಅಯ್ಯ ಸಮಸ್ಯೆ ಇತ್ತಂಡ ಐಜಿಂದ ಅಂಚಾಣ ಸಜೆಷನ್ ಕೊಡ್ಪಿತ್ತಂಡಲ್ಲ ಕೊರೊಂದು ಅವ್ರು ನಮ್ಮೊಟ್ಟಿಗೆ ಒಳ್ಳೆಯರು ಹರೇಕ್ಲ ಈ ವೇದಿಕೆಗೆ ಸಮಾಜದ ಪರವಾದ್ಯಾನ ಸ್ವಾಗತ ಮಂತೊಂದಿಲ್ಲ. ಅಂಚನೆ ಯಾದವ ಗಟ್ಟಿ ಪಿಲಾರ್ ಮೇಲ್ಡರು ಬೇರ್ಲ ಸೌಮ್ಯ ಸ್ವಭಾವದಾರು ಪ್ರತಿ ಒಂಜಿ ಎಂಕ್ಲ ಸಮಾಜದ ಒಂಜಿ ಕಾರ್ಯಕ್ರಮ ಸಂಪೂರ್ಣ ಭಾಗಿಯಾದ ಎಂಗ್ಲೊಟ್ಟಿಗೆ ಒಳ್ಳೆಯರು ಹರೇಕ್ಲ ಈ ವೇದಿಕೆಗೆ ಅನ್ನ ಸಮಾಜದ ಪರವಾದ ಸ್ವಾಗತ ಮಂತೊಂದಿಲ್ಲ. ಈ ವೇದಿಕೆಡು ಹತ್ತಿನಂಚಿನ ಮಾತ ಗೆಸ್ಟ್ನ ಕಲೆಗ್ಲ ನಮ್ಮ ಸಭೆ ಎದುರುಕೊಳ್ದಿ ಮಾತ ಸಮಾಜ ಬಾಂಧವ್ಯರಿಗಿಲ್ಲ ಕಾರ್ಯಕಾರಿ ಸಮಿತಿ ಸದಸ್ಯರಿಗೆ ಮಾತರಿಗಿಲ್ಲ ಸ್ವಾಗತ ಅಂತಂದು ಎನ್ನ ಈ ಸ್ವಾಗತ ಭಾಷಣ ಮುಕ್ತಾಯ ಅಂತಂದಿಲ್ಲ. ಮುಸ್ಸಂಜದ ಪೊರ್ತುಡು ಮೂಡ್ದು ಬರ್ಪುಣ ಚಂದ್ರಮನು ನೈದಿಲ ಎಂಚ ಸ್ವಾಗತ ಮಲ್ಪುಂಡ ತನ್ನ ಮನಸ್ಸಿಡಿತನ ಅಂತರಂಗದ ಭಾವ ಕುಸುಮನು ಅರಳಿಸದು ನುಡಿ ತೋರಣಗೂ ಸ್ವಾಗತ ಮಲ್ತನಂಚಿನ ರತ್ನಾಕರ ಗಟ್ಟಿ ಪ್ರಧಾನ ಕಾರ್ಯದರ್ಶಿ ಗಟ್ಟಿ ಸಮಾಜ ಸೇವಾ ಸಂಘದ ಕಾರ್ಯದರ್ಶಿ ರತ್ನಾಕರ್ರಿಗೆ ಅಭಿನಂದನೆ ಧನ್ಯವಾದ. ನನದುಂಬುಗು ಕಾರ್ಯಕ್ರಮ ಪೊರ್ಲು ಮೂಡ್ದು ಬರುಡು ಅಜ್ಞಾನ ಪನ್ಪುಣ ಕತ್ತಲೆಡ್ದು ಸುಜ್ಞಾನ ಪನ್ಪುಣ ಬುಲ್ಪುಗು ಈ ಸಮಾಜ ಬರುಡು ಇನಿ ಬತ್ತನಂಚಿನ ಮಾತ ಸಮಾಜ ಬಂಧುಳು ಅವೇ ರೀತಿ ಇನ್ನಿತ ಪ್ರತಿಭಾ ಪುರಸ್ಕಾರಗೂ ಭಾಜನರಾಪನ ಮಾತ ವಿದ್ಯಾರ್ಥಿನಿಯರು ಸಮ್ಮುಕೊಡು ಇತ್ತ ದೀಪ ಪ್ರಜ್ವಲನೆಗೂ ದುಂಬು ಗೌರವಾರ್ಪಣೆ ಕಾರ್ಯಕ್ರಮ ಆಯರಂಡು ಸುರುಕಾದು ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರದ ಧರ್ಮದರ್ಶಿ ಸನ್ಮಾನ್ಯ ಶ್ರೀ ದೇವಮೂಲ್ಯಣ್ಣ ಮೇರೆಗೆ ಸಮಾಜ ಸೇವಾ ಸಂಘದ ಉಪಾಧ್ಯಕ್ಷರು ಬೊಕ್ಕ ಪ್ರಧಾನ ಕಾರ್ಯದರ್ಶಿ ಪೂ ಪರಂದು ಹಣ್ಣು ಹಂಪಲು ಕುರ್ಪುಣ ಮುಖಾಂತರ ಅರೇನು ಈ ಧರ್ಮ ಸಭೆಗೆ ಗೌರವಿಸೋಡು ಎಂದು ಪಂಡದು ಕೇಳೋನು ದದ ಪ್ರಧಾನ ಕಾರ್ಯದರ್ಶಿ ಶಾಲು ಕುರ್ಪುಣ ಮುಖಾಂತರ ಹಣ್ಣು ಕುರ್ಪುಣ ಮುಖಾಂತರ ನಮ್ಮ ಸಂಘದ ಪರವಾದ ಗೌರವಿಸುತ್ತದೆ. ಗುರುವಿಗೂ ದೈವಕ್ಕೂ ಹಿರಿದ ಅಂತರ ಉಂಟು, ಗುರು ತೋರುವ ದೈವದೆಡೆಗಳ ದೈವತ ಗುರುವ ತೋರುವುದು ಸರ್ವಜ್ಞ ಪಲ್ಲೆಕನೆ. ಇನಿ ಅಪ್ಪೆ ಉಲ್ಲಾಲ್ದಿಯೇ ಬತ್ತದು ನಮಗೊಂಜಿ ಅನುಗ್ರಹ ಮನ್ಪೆರೆ ಬೈದೇರಿಂದ ಪಂಡದು ಎನ್ನೊಂದು ನಮ್ಮ ಸಮಾಜದ ಗುರುಸ್ಥಾನಡು ಪುನಃ ನಾಯಿಗೆರೆಗೆ ನಮ್ಮ ಮಂಗಳೂರು ಪೇಟೆ ಮಾಗಣದ ಗುರಿಕಾರರು ಮೋಹನ್ ದಾಸ್ ಗಟ್ಟಿ CP ಕಂಪೌಂಡು ಶಾಲ ಪಾಡ್ದು ಗೌರವಿಸೋಡು ಪಣದು ವಿನಂತಿ ಮಲ್ಪು. ಅವೇ ರೀತಿ ಮೇಲ್ಡೆರೆಗೆ ಪುರುಷೋತ್ತಮ ಗಟ್ಟಿ ಸಬ್ ಇನ್ಸ್ಪೆಕ್ಟರ್ ಆದ ಇತ್ತ ರಿಟೈರ್ಡ್ ಆದುಲ್ಲೇರು ನಮ್ಮ ಸಮಾಜಡು ಸಕ್ರಿಯವಾಯಿನ ಸದಸ್ಯರು ಆರು ಮೇಲ್ಡೆರೆಗೆ ಶಾಲ ಪಾಡ್ದು ಗೌರವಿಸೋಡು ಪಣದು ವಿನಂತಿ ಮಲ್ಪು. ಜೀವನ ನಶ್ವರವಾದರೂ ಸದಾ ಅಸಮ್ಮುಖಿಯಾಗಿ ಸಮಾಜದೊಂದಿಗೆ ಬೆರೆಯುವುದರೊಂದಿಗೆ ಸಮಾಜವನ್ನೇ ತನ್ನತ್ತ ಸೆಳೆಯುವಂತಹ
ಒಂದು ವ್ಯಕ್ತಿತ್ವ ಮಮತಾ DS ಗಟ್ಟಿ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾದ ಇವರನ್ನು ಮೋಹಿನಿ ಗಟ್ಟಿಯವರು ಶಾಲು ಹೊದಿಸಿ ಹೂವನ್ನು ಕೊಟ್ಟು ಗೌರವಿಸಬೇಕು ಎಂದು ಕೇಳೋಣ. ಉಳ್ಳಾಲ ಪುರಸಭೆದ ಸದಸ್ಯರು ನಮ್ಮ ಪರಿಚಯಸ್ಥರಾಯಿನ ಕುಮಾರಿ ಭವಾನಿ ಕಾಪಿಕಾಡ್ ಮೇರೆನ ಚಂದ್ರಾವತಿ ಗಟ್ಟಿ ಉಪಾಧ್ಯಕ್ಷರ ಮಹಿಳಾ ವಿಭಾಗ ಶಾಲು ಪಾಡ್ದು ಅರಿನ ವೇದಿಕೆಡು ಗೌರವಿಸಿಕೊಳ್ಳೋದು ವಿನಂತಿ ಮಾಡ್ಬೋದು. ಪ್ರಧಾನ ಕಾರ್ಯದರ್ಶಿ ಪಂಡಿಲಕನೆ ಎ ಉಮೇಶ್ ಗಟ್ಟಿ, ಕಂಟ್ರೋಲರ್, ಮಂಗಳೂರು ವಲಯ ಮೆಸ್ಕಾಂ ಹಾಗೂ ಪ್ರಧಾನ ವ್ಯವಸ್ಥಾಪಕರು, ಆಡಳಿತ ಮತ್ತು ಮಾನವ ಸಂಪನ್ಮೂಲ ಅಭಿವೃದ್ಧಿ. ನಮ್ಮ ಈ ಸಮಾಜದ ಈ ಭವನಗೂ ಮಲ್ಲ ಕೊಡುಗೆ ಕೊರ್ತನ ಬಂಟಪ್ಪ ಗಟ್ಟಿಯರ್ನ ಸುಪುತ್ರೆ ಆರು ಸಮಾಜಗೂ ಎಡ್ಡೆ ಮಾರ್ಗದರ್ಶನ ಕೊರೊಂದು ನಮ್ಮ ಮಾತ ಕಾರ್ಯಗಳ ಸಪೋರ್ಟ್ ಮನ್ಪುನಂಚಿನ ಒಂದು ವ್ಯಕ್ತಿ ಉಮೇಶ್ ಗಟ್ಟಿ ಅರೆನ ನಮ್ಮ ಕೋಶಾಧಿಕಾರಿ ಸತ್ಯಮೋಹನ್ ಗಟ್ಟಿ ಶಾಲು ಪಾಡದು ಗೌರವಿಸೋಡು ಪಂಡದು ವಿನಂತಿ. ಸರಳ ಸಜ್ಜನಿಕೆಯ ವ್ಯಕ್ತಿ ಭಾಸ್ಕರ ಗಟ್ಟಿ ಸೋಮೇಶ್ವರ, ಸದಸ್ಯರು ವ್ಯವಸ್ಥಾಪನಾ ಸಮಿತಿ ಸೋಮೇಶ್ವರ ಸೋಮನಾಥ ದೇವಸ್ಥಾನ ಮೆರೆನ ರಾಧಾಕೃಷ್ಣ ಗಟ್ಟಿ ಬತ್ತದು ಶಾಲು ಪಾಡದು ಗೌರವಿಸೋಡು ಪಣ್ಣದು ವಿನಂತಿ ಮಾಡ್ಬೋದು. ಹಳ್ಳಿದ ಜನಕಲೆಗಳ ಎಡ್ಡ ಆರೋಗ್ಯ ಸೇವೆ ಕೊರಡು ಪನ್ಪುಣ ಉದ್ದೇಶಡು ಕುಗ್ರಾಮದಂಚಿನ ಪ್ರದೇಶಡು ವಾಮದ ಪದೋಡು ಗಜಾನನ ಕ್ಲಿನಿಕ್ ಪನ್ಪುಣ ಒಂಜಿ ಕ್ಲಿನಿಕ್ನ ಸ್ಥಾಪನೆ ಮಲ್ತದು BAMS ಆಯುರ್ವೇದೋಡು ಪಡೆದು ನನಲಾರು ಮಿತ್ MD ಮನ್ಪುಣ ಒಂಜಿ ಸೇವೆ ಕಲ್ತೊಂದುಲ್ಲೇರು. ಅರೆಲ್ಲ ಈ ಸಂದರ್ಭಡು ನಮ್ಮ ಪುರುಷೋತ್ತಮ ಗಟ್ಟಿ ಬತ್ತದು ಶಾಲು ಪಾಡದು ಗೌರವಿಸೋಡು ಪಣ್ಣದು ವಿನಂತಿ ಮಲ್ಪು. ಅವೇ ರೀತಿ ಗಟ್ಟಿ ಸಮಾಜ ಅಂದ ಪನ್ನೊಂಡ ಒರ್ಂಬ ಮಾಗನೆ ಸೀಮೆ ಮಾಗನೆಡು ಗಟ್ಟಿ ಸಮಾಜ ಕೊಳದವರ ಸಂಘ ಅನ್ಕೊಂಡ ಸೀಮೆಡು ರಡ್ ಸಂಗೊಂಡು ಒಂಜಿ ಮುಖ್ಯವಾದ ಗಟ್ಟಿ ಸಮಾಜ ಕುಂಬಳೆ ಐತ ಅಧ್ಯಕ್ಷರು ಬಾಬುಗಟ್ಟಿ ನೆಕ್ರಾಜ ಮೇರೆನ ಸುಕುಮಾರ್ ಗಟ್ಟಿ ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಪಣ್ಣದು ವಿನಂತಿ. ಅವೇ ರೀತಿ ಗಟ್ಟಿ ಸಮಾಜ ಮಧೂರು ಗಣೇಶ್ ಗಟ್ಟಿಯರನ ದಿನೇಶ್ ಗಟ್ಟಿ ಕೂತಾರು ದಯಮಲ್ತದು ವೇದಿಕೆಗೆ ಬತ್ತದು ಗೌರವಿಸೋಡು ಪಂಡದು ವಿನಂತಿ ಮಲ್ಪ. ದಿನೇಶ್ ಗಟ್ಟಿ ಕೂತಾರು
ಗಣೇಶ್ ಗಟ್ಟಿ ಅಧ್ಯಕ್ಷರು ಮಧೂರು ಗಟ್ಟಿ ಸಮಾಜದ ಅಧ್ಯಕ್ಷರು ಶಾಲು ಪಾಡದು ಗೌರವಿಸೋಡು ಪಂಡದು ವಿನಂತಿ. ಸರಕಾರಿ ಉದ್ಯೋಗಗಳು ಸಬ್ ಇನ್ಸ್ಪೆಕ್ಟರ್ ಆದ ರಿಟೈರ್ಡ್ ಆದ ನಮ್ಮ ಸಮಾಜದ ಸೋಮನಾಥ ಸೇವಾ ಸಮಿತಿದ ಅಧ್ಯಕ್ಷರಾದ ಪುನಃ ಜಯರಾಮ್ ಗಟ್ಟಿ ಪಿಲಾರ್ ಮೇರೆನ ಚಂದ್ರಶೇಖರ್ ಗಟ್ಟಿ ಅಂದಾಡಿ ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಪಣದು ವಿನಂತಿ ಮಂತ್ರ. ಅವೇ ರೀತಿ ಸಾವಿತ್ರಿ ರಘುವೀರ್ ಗಟ್ಟಿ ಮೇರೆನ ಅಧ್ಯಕ್ಷರ ಮಹಿಳಾ ವಿಭಾಗ ಅರೇನ ಶರ್ಮಿಳಾ ಗಟ್ಟಿ ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು. ಈ ಕಾರ್ಯಕ್ರಮ ಯಶಸ್ಸುಗೆ ಕಾರಣೀಭೂತರಾಯಿನ ಗಟ್ಟಿ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರನ್ನು ಪದ್ಮನಾಭ ಗಟ್ಟಿ ಬಜಿಲಿಕೇರಿ ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಪಣದು ವಿನಂತಿ ಮಲ್ಪು. ಒಟ್ಟಿಗೆ ಏನಿ ಬತ್ತಿನಂಚಿನ ಒರ್ಂಬ ಮಾಗಣೆ ಸೀಮೆದ ಗುರಿಕಾರರು ಬತ್ತಿನಂಚಿನ ಪ್ರತಿಭಾ ಪುರಸ್ಕಾರಗೂ ಭಾಜನರಾಯಿನ ವಿದ್ಯಾರ್ಥಿನಿಯರು ಪಠ್ಯೇತರ ಚಟುವಟಿಕೆಡು ಏನಿ ಸನ್ಮಾನ ಸ್ವೀಕಾರ ಮಲ್ಪರಿತನಂಚಿನ ಮಾತಾ ಯೋಕಲೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತದು. ಸಭೆತ ಉದ್ಘಾಟನಾ ಸಮಾರಂಭ ಉಳ್ಳಾಲ್ದಿ ಅಪ್ಪೆ ಬತ್ತದ ಈ ಸಮಾಜದ ಧರ್ಮಸಭೆಟ್ ಬತ್ತಿಲೆಕ ನಮಕ್ ತೋಜುಂಡು ಆರು ಸುಂದರ ಮುಖ ಶಿಫಾರಸು ಪನ್ಪುಂಡು ಸುಂದರ ಹೃದಯ ಇಂಚೊಂಡು ಪಂಡ ಕರು ಅಂಬ ಎಂದಾಗ ಹಸುವು ಅದರ ಬಳಿ ಓಡೋಡಿ ಬಂದೆಂತೆ ಬನ್ಲೆಕ ಅಪ್ಪೆನ ಕಂಜಿ ಬುಲ್ತುಂಡ ಇಡೆ ಬಲೆ ಬಂಡಂಡ ಅಂಚ ನಮ ಪೋದು ಎಂಕಲ್ನ ಸಮಾಜಗೂ ಬತ್ತದು ಈ ಎಂಕಲಿಗೆ ಆಶೀರ್ವಾದ ಕೊರಡು ಎಂಕಲ್ನ ಸಂಗೋಡು ದಾದಾಂಡಲ ದುಃಖ ದುರಿತ ದುಮ್ಮಾನ ಇತ್ತಂಡ ಅವು ದೂರಾವಡು ಒಂದು ಪನ್ಪುಣ ನೆಲೆಟ್ಟು ಆರ್ ಈ ಕಾರ್ಯಕ್ರಮಡು ಬತ್ತದು ಉಲ್ಲೆರು ದೀಪನು ಪುತ್ತವನ ಮುಖಾಂತರ ಅಜ್ಜಾನ ಪನ್ಪುಣ ಕತ್ತಲೆ ದೂರಾದು ಸುಜ್ಜಾನ ಬರಡು ಪಂಡದು ದಯಮಲ್ತದು ದೇವ್ ಮೂಲ್ಯನರು ದೀಪನು ಪೊತ್ತದು ಶುಭ ಹಾರೈಕೆ ಮಲ್ಪಡು ಪಂಡದು ವಿನಂತಿ ಮಲ್ ಅಜ್ಜ ನಡ್ದು ಸುಜ್ಜಾನಗೂ ನಮ್ಮ ಮಾತೆರ್ಲ ಬರ್ಕ ಒಗ್ಗಟ್ಟು ಮಾತೆರಳ ಬರಡು ಎಂದು ಪನ್ಪುಣ ನೆಲೆಟ್ಟು ದೀಪನು ಅರಳಿಸುವ ಮುಖಾಂತರ ಕಾರ್ಯಕ್ರಮಗೂ ಚಾಲನೆ ಕೊರುವುದಿಲ್ಲರು ಉಳ್ಳಾಲ್ತಿ ಧರ್ಮರ ಸಂರಕ್ಷಣಾ ಕ್ಷೇತ್ರ ಉಳ್ಳಾಲ ಉಳಿಯ ನೆತ್ತ ಧರ್ಮದರ್ಶಿ ದೇವಮೂಲ್ಯನರಿಗೆ ಗಟ್ಟಿ ಸಮಾಜ ಸೇವಾ ಸಂಘದ ಪರವಾದ ಧನ್ಯವಾದ. ಅವೇ ರೀತಿ ನಮ್ಮ ಸಮಾಜದ ನಾಯಕರಾಯಿನ ಹರಿಶ್ಚಂದ್ರ ಗಟ್ಟಿ, ಮೇಲ್ಡೆರಾಯಿನ ಯಾದವ ಗಟ್ಟಿ ಪಿಲಾರ್, ಅವೇ ರೀತಿ ಮೆಸ್ಕಾಂದ DGM ಆಯ್ನ ಉಮೇಶ್ ಗಟ್ಟಿ, ಅವೇ ರೀತಿ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾಯನ ಮಮತಾ DS ಗಟ್ಟಿ, ಅವೇ ರೀತಿ ಭಾಸ್ಕರ ಗಟ್ಟಿ ವ್ಯವಸ್ಥಾಪನಾ ಸಮಿತಿ ಸೋಮೇಶ್ವರ, ಅವೇ ರೀತಿ ಡಾಕ್ಟರ್ ಅಶ್ವಿತ್ ಗಟ್ಟಿ ಎದುರುಗು ಪೋಡು ಅರ್ಲ ದೀಪವು ಕೈಕೊಡ್ದು ಈ ಕಾರ್ಯಕ್ರಮವು ಅಶ್ವಿತ್ ಗಟ್ಟಿಲಬೋದು ದೀಪನು ಪೊತ್ತದು ಈ ಕಾರ್ಯಕ್ರಮವು ಶುಭ ಹಾರೈಕೆ ಮಲ್ಪಡು. ಕುಮಾರಿ ಭವಾನಿ ಕೌನ್ಸಿಲರ್ ಮೇರ್ಲ ಶುಭ ಹಾರೈಕೆ ಮಲ್ಪಡು ಪಂಡದು. ಹರಶಂಭೋ ಮಹಾದೇವ ವಿಶ್ವೇಶಾಮರ ವಲ್ಲಭ
ಶಿವಶಂಕರ ಸರ್ವಾತ್ಮ ನೀಲಕಂಠ ನಮೋಸ್ತುತೆ. ಸತ್ಯನೇತ್ರೇ ಮಹಾದೇವಿ ಸರ್ವಲೋಕ ಶುಭಂಕರಿ ಜ್ಯೋತಿರ್ಮಹಿ ಜಗದ್ವಂದೇ ಧರ್ಮರೂಪೇ ನಮೋಸ್ತುತೆ. ಈ ಪುರ್ಲಕಂಠದ ಸಮಾರಂಭ ದಯಪಂಡ ತೂಯರ ಸಂತೋಷ ಆಪುಂಡು. ಗಟ್ಟಿ ಸಮಾಜದಕ್ಕಲು ಗಟ್ಟಿ ಸಮಾಜ ವಾರ್ಷಿಕೋತ್ಸವದೊಟ್ಟಿಗೂ ಕ್ರೀಡೋತ್ಸವನ ಆಯೋಜನೆ ಮಲ್ತದು ಪುರ್ಲಕಂಠದ ಕಾರ್ಯಕ್ರಮನು ನಡಪ ಒಂದುಲ್ಲೇರು ಐಟಿ ಪಾಳುಪಡೆಪಿನ ಭಾಗ್ಯಲ ಎಂಕ ದಿಕ್ಕದಲ್ಲಿ ಇನಿ ಪೊರ್ಲಕಂಠಡು ಏನನ್ನು ಸ್ವಾಗತ ಮಲ್ತೊಂದು ಈ ವೇದಿಕೆಡು ಕಂತು ಕುಲ್ಲಾದೇರು ಇಂದು ಸೋಮನಾಥನ ನಿರ್ಣಯನ ದಾದನ ದಯಪಂಡಂದಾಂಡ ಸೋಮನಾಥಗ್ ಬಹಳ ನಿಕಟವಾದ ಉಪ್ಪುನಂಚಿನ ಸಮಾಜ ಪಂಡ ಗಟ್ಟಿ ಸಮಾಜ ವಾ ಹಿರಿಯಕಲ್ನ ಕಾಲೋಡು ಕೂಡ ಆ ಸೋಮನಾಥನ ಚಾಕಿರಿ ಮಲ್ತೊಂದು ಇಡಮುಟ್ಟ ನಡಪ ಒಂದು ಬೈದೇರು ಪಂಡ ಕೇನ್ನಾಗ ಸಂತೋಷ ಆಪುಂಡು. ಹುಲಿಯ ಕ್ಷೇತ್ರಗಳ ಸೋಮನಾಥ ಕ್ಷೇತ್ರಗಳ ಅವಿನಾಭಾವ ಸಂಬಂಧ ಹೆಚ್ಚಿನಕ್ಕೆ ಗೊತ್ತಿಜ್ಜಿ. ಸೋಮನಾಥ ನಿರೂಪ ಸಾವಿರಾಳ ಪಟ್ಟ ಸತ್ಯ ಎಂಕಲ ಅಧಿಕಾರ ಅಂದು ಪನ್ಪ ಒಂದು ಬೈದಿನಂಚಿನ ಕ್ಷೇತ್ರ ಉಳಿಯದ ಮಣ್ಣು ದಯಪಂಡಂದು ಒಂಜಿ ಕಾಲಘಟ್ಟಡು ಸೋಮನಾಥನ ಕ್ಷೇತ್ರಡು ಓಲ್ಲ ಇಂಚಿನಾಂಡಲ ನಿರ್ಣಯ ಮಲ್ಪೊಂದಿತ್ತಂದಾಂಡ ಉಳ್ಳಾಲ್ ತೆಪ್ಪನ ಅನುಗ್ರಹ ಬೋರ್ಡು ಆಜ್ಞೆ ಬೋರ್ಡು ಅಲ್ಪರ್ದು ಅರಿಕೆ ಮಲ್ತೊಂದು ಐತ ಪ್ರಕಾರನೇ ನಡತೊಂದು ಬರೋಡು ಪಂಪಿನಂಚಿನ ದಾಖಲೆ ಕೂಡ ನಂಗೆ ತಿಕ್ಕೊಂಡು ಅವು ಮಾತ್ರ ತಂದೆ ಎಕಡೆ ಪ್ರಸ್ತಾವನ ಭಾಷಣ ಪಂಡೇರು ಉಳ್ಳಿಯ ಕ್ಷೇತ್ರಡು ಕೂಡ ಗಟ್ಟಿ ಸಮಾಜದಕ್ಲೆಗೆ ಒಂಜಿ ಚಾಕ್ರಿ ಉಂಡು ಒಂದು ಸತ್ಯ ಎಂಕಲ ಹಿರಿಯಾಕಲು ಪಂತಿನ ನೆನೆಪುಲ ಉಂಡು ಎಂಕ ಅವಿತೆ ಅವು ಇಜ್ಜಿ ಇಂಚೋಗೋರ ಎನ್ನಡೆ ಈ ಸಮಾಜದಕ್ಕಲು ಬತ್ತಿತ್ತೇರು ಅಕ್ಲೆ ಓಲ ಪ್ರಶ್ನಾ ಚಿಂತನೆಡು ಎಂಕ ಆತನಡೆ ಖಂಡಿತ ಗೊತ್ತಿಜ್ಜಾಂಡು ಪ್ರಶ್ನಾ ಚಿಂತನೆ ತೇರಿದ ಬೈದನು ಇಂಕ್ಲೊಂಜಿ ಕ್ಷೇತ್ರದ ಚಾಕಿರಿನ ಬಿಡ್ತಾರೆ ಅಂದು ಓಲಂಕೆ ಎಣ್ಣಾಗ ಅಕ್ಲೆಗೆ ಒಂಜಿ ತೆರೆದು ಬತ್ತಿರ ಎಂಡದ್ದು ವಿಮರ್ಶೆ ಮಲ್ತೊಂಡೇರು ಯಾನು ವಿಮರ್ಶೆ ಮಲ್ಪನಾಗ ಯಾನು ಪಂಡೆ ಎಂಕ ಆತ ಅನುಭವ ಇಜ್ಜಿ ಎನ್ನ ಅಮ್ಮೇರು ಒಂಜಿ ಕಾಲೋಡು ಧರ್ಮದರ್ಶಿ ಆದಿತ್ತೇರು ಅಕ್ಲಿಗ ಅನುಭವ ಉಪ್ಪು ಪಣ್ಣದು ಕೆಲವು ವಿಮರ್ಶೆ ಮಲ್ಪನಾಗ ಒಂಜಿ ಕಾಲೋಡು ಎತ್ತಿನ ಪನ್ಪಿನಲ್ಲ ಏರು ಮಾಂಕು ಗಟ್ಟಿ ಪನ್ಪನಾರು ಆ ಕ್ಷೇತ್ರೋಡು ಉಳಿಯ ಕ್ಷೇತ್ರೋಡು ವಾಸವಾದಿ ಇತ್ತೇರಿಗೆ ಪನ್ಪಿನಲ್ಲ ಒಂಜಿ ವಿಷಯ ಎಲ್ಲ ತೆರಿದು ಬತ್ತಂದು ಆ ಪೊರ್ತುಡು ಹೆಚ್ಚಿನ ಅಂಶ ಗಟ್ಟಿ ಸಮಾಜದಕ್ಕಲೆ ಕೂಡ ಅವಳು ಚಾಕಿರಿ ಇತ್ತನು ಪನ್ಪಿನ ನಂಬಳಿಕೆ ಬತ್ತಂಡು ಐದು ಕೆಲವು ವಿಮರ್ಶನೆ ಮಲ್ತೆ ಇದೊಕ್ಕ 2-3 ಸತಿ ಬತ್ತೇರು ಐದೊಕ್ಕ ಎಂಕ್ಲೆಗ್ಲ ಮುಂದುವರಿಯೋಡು ಉಂದಾಂಡ ಕೆಲವು ಕ್ರಮಕ್ಕಲು ಪುರ ಉಂಡು ಸಮಾಜ ಒಟ್ಟಾವಡು ಎಂಗ್ಲೊಟ್ಟಿಗೆ ಬತ್ತದು ಆ ಚಾಕಿರಿ ಎಂಚಿನ ಪಂಡ ಎಂಕು ಮುರಣಿ ಅಧ್ಯಕ್ಷರೆಲ್ಲ ಪಂಡೇರು ಎಂಕ್ಲನ ಚಾಕಿರಿ ಎಂಕ್ಲೆ ಜಾಸ್ತಿ ಉಂಡು ಪಂಡ ಚಾಮರದ ಅಂದು ಎಂಕ್ಲಿ ತೆರಿದು ಬೈದಿಲ್ಲವು ಆ ಕ್ಷೇತ್ರಡು ಚಾಮರದ ಸೇವೆ ಇತ್ತುಂಡು ಅಂದು ಪಲ್ಲೆಂಕಿದ ಪೂರ ಸೇವೆ ಉಂಡು ಒಂದು ಅಂಚೆ ಅಂಟಾದ್ರೆ ಓಲು ಉಂಡಲ್ಲ ಗಟ್ಟಿ ಸಮಾಜದಕ್ಕಲಿ ಮಾತ ಕ್ಷೇತ್ರೊಡ್ಲ ಚಾಕಿರಿತ್ತಿನ ಪಲ್ಲಿಂಕಿ ಆವಡು ಚಾಮರ ಸೇವೆ ಆವಡು ಮಾತ ಕೆಲವು ಪೂರ ಸೇವೆಲು ಗಟ್ಟಿ ಸಮಾಜ ಎತ್ತಿನ ಬುಕ್ಕೊಂಜಿ ವಿಚಾರ ಯಾನ್ ವೇದಿಕೆಡು ಮನೆಯವರ ಸಂತೋಷ ಪಡಪೆ ಈ ಸಮಾಜದ ವಿಷಯೋಡು ಯಾನ್ ಕೆಲವು ಪೂರ ಲೇಸ್ಗೆ ನಿನ್ನ ಪೂರ್ವಾಶ್ರಮ ಟೈಮ್ಡು ಯಾನ್ ಪೋಂದಿತ್ತೆ ಎಂಕ ಮಸ್ತ್ ಜನ ಗಟ್ಟಿ ಸಮಾಜದಕ್ಕಲು ಆ ಪೊರ್ತುಡು ಒಟ್ಟಿಗೆ ಹೆಂಗನ್ನ ಸಂಪರ್ಕೊಡಿತ್ತಿನಕಲು ಪೂರ್ವಾಶ್ರಮದ ದುಂಬು ಮದ್ಮೆ ಮಸ್ಕಿರಿಗೆ ಆವಡು ಅದನ್ನ ತೊಟ್ಲ ಬಾಲೆ ಆವಡು ಇಂಚಿನೇಕ್ ಪೂರ ಯಾನ್ ಸಕ್ರಿಯವಾದ ಭಾಗ್ಯವಹಿಸೊಂದಿತ್ತೆ ಆ ಪೊರ್ತುಡು ಆ ಪೊರ್ತುಡು ತೂಯಿನ ವಿಚಾರ ಇಂಚಿನ ಪಂಡಂದಾಂಡ ಇತ್ತದ ಮಾತ ಜಾತಿ ಸಂಘಟನೆ ಮಾತ ದುಂಬುದ ನಮ್ಮ ಹಿರಿಯಾಕಲು ಮಲ್ತಿತ್ತಿನ ನೇನು ಪೂರ ಮರೆತು ಬಿಡ್ತೀರಿ ವೈಭವೀಕರಣ ಆತಲಿ ಇತ್ತೆ ಆಂಡ ಇಡೇ ಮುಟ್ಟ ಕೂಡ ಗಟ್ಟಿ ಸಮಾಜಡು ತನ್ನ ಗುರುಕಾರ ತನ್ನೊಂದು ತೀವೊಂದು ತೊಟ್ಲು ಪಾಡಿನ ಆವಡು ಅತ್ತ ಮದ್ಮೆದ ಮಸ್ಕಿರಿಂಚಿನ ಆವಡು ಮಲ್ಪುಂದಾಂಡ
ಅಕ್ಲಾಕ್ಲಿಗೆ ಸ್ಥಾನ ಮಾಡ ಏರು ಗೌರವ ಹಿರಿಯಾಕ್ಲಿನ ದೀದು ಮಲ್ಪನ ಸಮಾಜ ಒರಿದಿನ ಪಂಡ ಇನಿ ಗಟ್ಟಿ ಸಮಾಜ ಇಂದು ಇನಿ ವೈದಿಕ ವಿಧಾನಗೂ ಇತ್ತಂದಾಂಡಲ ಕೆಲವು ಆಚರಣೆ ಮಲ್ತೊಂದು ಇತ್ತಂದಾಂಡ ಐನು ನನ್ನ ಮುಟ್ಟಲ್ಲ ಬುಡ್ದು ಕೊಡ್ತಿಜೇರು ಒಂಜಿ ಹಿರಿಯಾಕ್ಲೆ ಕೊರ್ಪುನ ಗೌರವ ಸಂದಾಯ ತಾಪುನ ಎಂಚಿನ ಮಾತ ಸಂದಾಯ ತಾವಡ ಅವು ಪರಿಪೂರ್ಣವಾದ ಈ ಸಮಾಜದ್ದು ಸಂದಾಯ ತಾಪುಂಡು ನಮ್ಮ ಹಿರಿಯಕ್ಕಲು ಕೆಲವು ಕಟ್ಟುಪಾಡ್ಲೇನು ಪುರ ಮಲ್ತದೇರು ಒಂಜಿ ಕಾಲಘಟ್ಟೋಡು ನಮ್ಮ ಹಿರಿಯಾಕಲು ಕೂಡು ಕುಟುಂಬಡಿತ್ತಿನಕುಲು ಒಂಜಿ ಇಲ್ಲಡು 10-15 ಜನ ಆ ಮಾತಾ ಸಮಾಜ ಬಾಂಧವ್ಯರಲ್ಲಿತ್ತಿನ ಮಾತಾ ಸಮಾಜಕ್ಕಲಿತ್ತಿನ ಗಾಣಿಗೆ ಸಮಾಜ ಆವಡು ಗಟ್ಟಿ ಸಮಾಜ ಆವಡು ಕುಲಾಲ ಸಮಾಜ ಆವಡು ಮಾತಾ ಸಮಾಜ ಒಡ್ಲ ಒಂಜಿ ಕೂಡು ಕುಟುಂಬಡು ಬದುಕೊಂದಿತ್ತಿನಂಚಿನ ನಂಗೆ ಪೂರ ಗೊತ್ತಿತ್ತಿನೇ ಆ ಪೊರ್ತುಡು ದೈವ ದೇವರೇನು ಬಾರಿ ಪುರ್ಲ ಕಂಡು ಆರಾಧನೆ ಮೊಲ್ತೊಂದಿತ್ತನಮ್ಮ ನಮ್ಮ ಜೋಕ್ಲಿಗೆ ಪೂರ ನಮ್ಮ ಕುಟುಂಬ ಸಂಸಾರದ ಪೂರ ಪರಿಚಯಲು ಇತ್ತ ಇಂಚಿನಾತನ ಪಂಡ ಯಾನ್ ಈ ವೇದಿಕೆಡು ಈ ವಿಷಯ ಪನೋಡೊಂದು ಇಷ್ಟಪಡಪೆ ಆ ಕುಟುಂಬ ದೂರ ದೂರ ಆತನು ನಮ್ಮ ಅಪ್ಪೆಲ್ಲು ಕೂಡ ನೆಕ್ಕು ದುಂಬರೋಡು ದಾಯ ಪಂಡಂದಾಂಡ ನಮ್ಮ ಜೋಕುಲೇನು ನಮ್ಮ ವರ್ಷಂ ಪ್ರತಿ ಆಚರಣೆ ಮಲ್ಪನಂಚಿನ ದೈವ ದೇವರನ ಕಾರ್ಯಗೂ ನಮ್ಮ ಜೋಕುಲೆ ನಿರಂತರವಾದ ಲೆತೊಂದು ಪೋಡು ನಮ್ಮ ಹಿರಿಯಕ್ಕಳು ಪಾಡ್ದು ಕೊಡ್ತೀನಂಚಿನ ಹೆಜ್ಜೆಗೆ ಅಕಲು ಮುಂಚೂಣಿ ಆವಡು ಇನ್ನೋ ಯುವಜನಾಂಗ ದುಂಬು ಬರೋಡು ಅಂಚಾಯ್ತಂದಾಂಡ ಸಮಾಜ ಗಟ್ಟಿಯಾಯರ ಸಾಧ್ಯ ಉಂಡು ನಮ್ಮ ಕೂಡು ಕುಟುಂಬಡು ಅಕ್ಲೇಗ್ಲ ಏರೇರು ನಮ್ಮ ಸಂಬಂಧಿಕೇರು ಪಂಪಿನ ಪರಿಚಯ ಕೂಡ ಅಕ್ಲೇಗ ಆಯರ ಸಾಧ್ಯ ಉಂಡು ಇತ್ತೆ ಆಂಡಲ ಇತ್ತೆ ಆಧುನಿಕ ಯುಗಡು ಹೊಸತ್ ಒಂಜಿ ಕ್ರಮಲ್ಲ ಯೋಜನೆ ಮಲ್ದೇರು ದಾಯ ಪಂಡಂದಾಂಡ ಆಟಿದೊಂಜಿ ಕೂಟ ಅವತ್ತಂದೆ ಕೆಸರೊಡೊಂಜಿಗೆ ಹೋಟೆಲ್ ಐತೊಟ್ಟಿಗೆ ನಮ್ಮ ಮಾತೆರ್ಲು ಒಟ್ಟು ಸೇರು ನಂಚಿನ ಎಡ್ಡೆ ಒಲಿಚೀಲ ಆತಂಡವು ಭಾರಿ ಸಂತೋಷ ಆಪುಂಡು ದಾಯ ಪಂಡಂದಾಂಡ ಆ ಪೊರ್ತುಡು ನಮ್ಮ ಮಾತ ಸಮಾಜದ ಕುಲ್ಲ ಅಕಲಕುಲು ಆಯೋಜನೆ ಮಟ್ಟಿ ನೀಡಾತರ ಇತ್ತದ ಜೋಕುಲು ಐಕ್ ಮುಂಚೂಣಿ ಅದು ಮಾತೆಡ್ಲ ಭಾಗವಹಿಸುನಂಚಿನ ಆತಂಡು ಅವು ಖಂಡಿತ ಮುಂದುವರೆಯೋಡು ನಮ್ಮ ಈ ತುಳುನಾಡು ದೈವ ದೇವರನ್ನ ತುಳುನಾಡಿಗೆ ನಮ್ಮ ತರೆ ಬಗ್ಗದು ದೈವಲಿಡ ದೇವೇರಡ ನಟ್ವನ ಅವು ಈತನೇಟ ಪುಟ್ಟಾತಿಜಿಗೆ ಅಂಚಿನ ತುಳುನಾಡು ನಮ್ಮ ಇನಿ ಬದುಕದ ಬೈದಿನ ಅಂಚಿನ ನಮ್ಮ ಯೋಗ ಅಂದ್ಯ ಅನ್ಪನ್ಯರ ಈ ವೇದಿಕೆಡು ಇಷ್ಟಪಡಪ್ಪೆ ಇನಿ ಸೋಮನಾಥ ದೇವೇರ್ನ ಮುರನೇ ಅಧ್ಯಕ್ಷರು ಒಂಜಿ ವಿಷಯ ಪಂಡೇರು ಭಾರಿ ಸಂತೋಷ ಅಂಡೆಂಕ್ ಸೋಮನಾಥ ದೇವೇರ್ನ ವಾಕ ಲೇಸು ಮಾತ ಆನಗ ಸೋಮನಾಥ ದೇವೇರ್ನ ಪ್ರಸಾದ ಇಲ್ಲಡೆ ಬತ್ತನಂದಾಂಡ ಫ್ರಿಜ್ಜಿಡ್ ಆವಡು ವೈಟ್ ಆವಡು ಇಂಚಿನ ಮಧುಮಾಂಸಲಿತ್ತಂದ ಪಿದೈ ದಕ್ಕೋಡು ಬಹಳ ಖುಷಿ ಅಂಡೆಂಕ್ ಐನು ಇತ್ತೆ ಕೂಡ ಆಚರಣೆ ಮಲ್ತೊಂದು ಉಲ್ಲೇರತ್ತ ಪನ್ಪಿನ ವಿಚಾರ ತೇರಿದು ಬಹಳ ಖುಷಿ ಅಂಡು ನಿಜವಾದ ಐನು ನನ್ನಲ್ಲ ನಿಖಲು ಮುಂದುವರಿಸೋಡು ಅವು ಪರಂಪರೆ ಆದ ಪೋಡು ಪನ್ಪಿನ ಆಶೆ ನಿಖಲೆ ಮಾತ್ರ ಪನೊಂದಿಲ್ಲ ಅವೇ ಪ್ರಕಾರ ಮಧುಮಾಂಸದ ವಿಷಯ ಇತ್ತೆ ನಮ್ಮ ಮದ್ಮೇಲೆ ರೇಸಿರು ತೂಪ ಮದ್ಮೆ ಮೆಹಂದಿ ಆವಡು ನಾನೇ ಮಧುಮಾಂಸ ತಿಂದೇರು ಓಮಡುಕುಲನಾಗ ಅವು ಪೂರ ಅಪ್ಪುಂಡು ಏಕೆ ನಿಮ್ಮ ಮಗಲ್ನ ಮದ್ಮೆ ಅಂಡು ಮದುವೆ ಮುಟ್ಟಲ ಯಾನು ತರಕಾರಿ ಇಡೆ ಇತ್ತೀನಿ ಈ ಹಾಲಿಡೆ ಮದ್ಮೆ ಆಯ್ನಿ ಹಾಲುದು ಉಲೈ ಕೂಡ ಮಧುಮಾಂಸನ ಬರ್ರೆ ಬಿಡ್ತಿಜ್ಜಿ ದಯಪಂಡಂದಾಂಡ ರಡ್ಡು ಪಾರ್ಟಿಲ ಹೊಂದಾಣಿಕೆ ಬೋಡಾಯಿನೇಟ ಹತ್ರ ಮಧುಮಾಂಸ ಆವಡು ಬಣ್ಣಕ್ಕೆ ಹಾಲದ ಪಿದೈಡು ಮಲ್ತದೆ ಉಲೈಡು ಖಾಲಿ ಸಸ್ಯಾಹಾರಗೂ ಮಾತ್ರ ಏನು ಅವಕಾಶ ಕೊಡ್ತೆ ಅಂಚೆಂಡ ಹತ್ರ ದುಂಬುಗ್ಲ ಇನ್ನು ನಮ್ಮ ಮುಂದುವರಿ ಒಂದು ಪೋದು ನಮ್ಮ ಹಿರಿಯಾಕಲು ಪಾಡು ಕೊಡ್ತೀನಂಚಿನ ಕಟ್ಟು ಪಾಡಲೇನು ಪೊರ್ಲುಡೆ ಸಾಂಗವಾದ ನೆರವಂದು ಪೋಪುನಂಚಿನ ಯೋಗನ ಸೋಮನಾಥ ದೇವೇರನ ಕೊರಡು ಕುಲಸ್ವಾಮಿ ಆಯ್ನಂಚಿನ ಸೋಮನಾಥ ಅಂದು ನಿಖಲು ಅನಾದಿ ಕಾಲ ಹೊಡೆದಿಂಚ
ನಮ್ಮೊಂದು ಬೈದಿನಕಲು ಖಂಡಿತವಾದ ಸೋಮನಾಥನ ನಿಖಲ ಸಮಾಜಗೂ ಸಂಪೂರ್ಣವಾದ ಅನುಗ್ರಹ ಖಂಡಿತ ತಿಕ್ಕೊಂಡು ಪನ್ನೊಂದು ಈ ವೇದಿಕೆಡೆಯನ್ನು ಪನ್ನೊಂದುಲ್ಲೆ ಅಂಚನೆ ಆ ಉಳ್ಳಾಲ್ತಿ ಅಪ್ಪನೆಲ್ಲ ಪೂರ್ಣ ಅನುಗ್ರಹ ನಿಖಲಿಗೆ ತಿಕ್ಕೊಂಡು ನಲ್ಲಾತ್ ಈ ಸಮಾಜ ಉತ್ತರೋತ್ತರ ಅಭಿವೃದ್ಧಿ ಆವಡು ಅವು ಮಾತ್ರ ತಂದೆ ರಾಜ್ಯ ಕ್ಷೇತ್ರಡು ಆಲ್ರೆಡಿ ಇತ್ತೇನು ಉಲ್ಲೇರಿ ನಮ್ಮ ವೇದಿಕೆಡೆ ಉಲ್ಲೇರಿ ರಾಜ್ಯ ಕ್ಷೇತ್ರ ಇತ್ತಿನಾರೆ ಅಂಚನೆ ಶೈಕ್ಷಣಿಕ ಕ್ಷೇತ್ರ ಸಾಮಾಜಿಕ ಕ್ಷೇತ್ರ ಕ್ರೀಡಾ ಕ್ಷೇತ್ರಗಳು ವೈದ್ಯಕೀಯ ಕ್ಷೇತ್ರಡ್ಲ ಇನ್ನು ವೇದಿಕೆಡೆ ಉಲ್ಲೇರಿ ಖಂಡಿತವಾದ ಅಕ್ಲಿಗೆ ಸೊಲ್ಮೆಲೆ ಅನ್ ಸಂದ ಒಂದು ನಲ್ಲಾತ್ ಈ ಸಮಾಜ ಬುಲೆಚಿಗೆ ಬರಡು ಮಾತೆರೆಗ್ಲ ಒಂಜಿ ಪ್ರತಿಷ್ಠಿತವಾಯಿನಂಚಿನ ಸಮಾಜ ಬಂದು ಇಡೀ ರಾಜ್ಯಗತ್ ರಾಷ್ಟ್ರಗತ್ ದೇಶಗೆ ತಿರಿದು ಬರಡು ಅನ್ನೋದು ನಿಕ್ಲೆ ಮಾತಿರ್ಲ ಏನನ್ನು ಲೆತ್ತದು ಆದರಣೀಯವಾದ ನಿಕ್ ಕುಲ್ಲಾದ ಪೊರ್ಲ ಕಂಠದ ನಿರ್ಮಲ್ತು ಕೊರ್ನೆಕ್ ನಿಕ್ಲೆ ಕೂಡ ಸೊಲ್ಮೇಲೆ ಸಂದ ಒಂದು ಯಾನಡ್ಡ ಪಾತ್ರನು ಆ ಸೋಮನಾಥನ ಚರಣಾದರವಿಂದಗೂ ಸಮರ್ಪಣೆ ಮಲ್ತೊಂದು ಸರ್ವಜನ ಸುಖಿನೋ ಭವಂತು. ಒಂದಾಗಿ ಸೇರಿ ಬದುಕುವವರು ಸಾಮಾನ್ಯ, ಸಮಾಜವನ್ನೇ ತನ್ನ ಕಡೆ ತಿರುಗಿಸಿಕೊಳ್ಳುವುದು ಅಸಾಮಾನ್ಯ. ಅಂತಹ ವ್ಯಕ್ತಿಯೇ ಶ್ರೀ ಕ್ಷೇತ್ರ ಉಳಿಯದ ಧರ್ಮದರ್ಶಿ. ಅವರ ಮಾತು ನುಡಿಮುತ್ತಿನಂತೆ ಅನ್ನುವ ಕಲ್ಪನೆಯೊಂದಿಗೆ ಅವರು ಈ ಕಾರ್ಯಕ್ರಮಕ್ಕೆ ಬಂದು ನಮಗೆ ಎರಡು ಮಾತಾಡಿ ನಮಗೆ ಆಶೀರ್ವದಿಸಕ್ಕಾಗಿ ತುಂಬು ಹೃದಯದ ಧನ್ಯವಾದಗಳು. ನನ್ನದೊಂಬುಗು ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರು, ಮಹಿಳಾ ಕಾಂಗ್ರೆಸ್ ಮೆತ್ತ ಕ್ಷಮಿಸವಡು ಉಳ್ಳಾಲ್ತಿ ಕ್ಷೇತ್ರದ ಧರ್ಮದರ್ಶಿಲು ದೇವು ಮೂಲ್ಯನ್ಯರು ಕಾರ್ಯಕ್ರಮ ನಿಮಿತ್ತ ನಿರ್ಗಮನ ಒಂದುಲ್ಲೇರು ದಯಮಲ್ತದ ಅರೆನ ನಮ್ಮ ಮುಲ್ಪಾಡ್ದು ನಿರ್ಗಮನ ಮನ್ಪರೆ ಅವಕಾಶ ಕೊರಡು ಪಂಡದು ವಿನಂತಿ ಮಲ್ಪ ಮಿತ ಜೋಕುಲೆಗೆ ಒಂತ ಗೌರವಾರ್ಪಣೆ ಮಲ್ಪಣ ಒಂದು 5 ನಿಮಿಷದ ಕಾಲಾವಕಾಶನು ದೇವು ಮೂಲ್ಯನ ಕೇನೊಂದು ಸುರುಕಾದ ಮೆಟ್ರಿಕ್ಯುಲೇಷನ್ ನೆಟ್ 80% ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ದಯಮಲ್ತದ ಲೆತ್ತಿ ಕೂಡಲೇ ಜೋಕುಲು ಬರಡು ಸುರುಕಾದ 2023-24 ಸಾಲಿಡ್ 80% ಜಾಸ್ತಿ ದಿತ್ತನ ಜೋಕುಲೆಗೆ ಸಮಾಜ ಸೇವಾ ಸಂಘದ ಪರವಾದ ಗೌರವಾರ್ಪಣೆ ಮಲ್ಪ ಉಂಡು. ನಮ್ಮ ಸಂಘದ ಮೂಲ ಉದ್ದೇಶನೇ ಏರು ಪ್ರತಿಭಾನ್ವಿತರು ಉಲ್ಲೇರು, ಏರು ಪಾಪದ ಜೋಕುಲು ಉಲ್ಲೇರು, ಏರು ಹುಷಾರಿಜ್ಜಂದ ಉಲ್ಲೇರು, ಏರು ಆರೋಗ್ಯ ಸಮಸ್ಯೆಗಳು ಅಂಚಿನಕಲೆ ಸಹಕಾರ ಕೊರ್ಪಣ ಮೂಲ ಉದ್ದೇಶನೇ ನಮ್ಮ ಸೇವಾ ಸಂಘದ ಮೂಲ ಉದ್ದೇಶ. ಆ ನೆಲೆಟ್ 80% ಜಾಸ್ತಿ ಮಾರ್ಕ್ ದಿತ್ತನಂಚಿನ ಜೋಕುಲು ದಯಮಲ್ತದ ಎಂಕಲು ಪುದರ್ಲಿತ್ತಿರಕನೆ ಬರಡು ಸುರುಕು ಧ್ರುವಿಗಟ್ಟಿ 97.28% ಮಾತೆರ್ಲ ತಾಟಿ ಬೊಟ್ಟುನ ಮುಖಾಂತರ ಆ ಬಾಲೆಗ್ ಆಶೀರ್ವಾದ ಮಲ್ಪಡು. ಅಪ್ಪೆಮ್ಮನ ಪುದರ್ ಸಂತೋಷ್ ಗಟ್ಟಿ ಬೊಕ್ಕ ಸೌಮ್ಯ ಕೋಟಕಾರದಕಲು ದಯಮಲ್ತದ ವೇದಿಕೆಗೆ ಬರಡು. ಅವೇ ರೀತಿ ಮಹಿತ್ ಗಟ್ಟಿ 97.12%, ಭಾಸ್ಕರ್ ಗಟ್ಟಿ ಬೊಕ್ಕ ಸೌಮ್ಯಲತಾ. ಅವೇ ರೀತಿ ಚಿರಂತನ್ ಗಟ್ಟಿ 95%, ಸೀತಾರಾಮ ಗಟ್ಟಿ ಬೊಕ್ಕ ತಾರಾವತಿ ಗುಂಡ್ಯ. ನೀರಲ್ ನವೀನ್ ಗಟ್ಟಿ 94%, ನವೀನ್ ಪ್ರಭಾಕರ್ ಗಟ್ಟಿ ಬೊಕ್ಕ ರಶ್ಮಾ ನವೀನ್ ಮುಲ್ಕಿ. ದಯಮಲ್ತದ ಜೋಕುಲ್ನ ಅಪ್ಪಮ್ಮಲ ವೇದಿಕೆಗೆ ಬರಡು ಅಕಲ್ನ ಸಮ್ಮುಟ್ಕೊಡು ದೇವಮೂಲ ನೆರವೇರ್ದು ಗೌರವಾರ್ಪಣೆ ಕಾರ್ಯಕ್ರಮ ದಯಮಲ್ತದ ಧ್ರುವಿಗಟ್ಟಿನ ಪಪ್ಪಲಮ್ಮಲ ಸಂತೋಷ್ ಗಟ್ಟಿ ಬೊಕ್ಕ ಸೌಮ್ಯ ಕೋಟೆಕಾರು ವೇದಿಕೆಗೆ ಬರಡು. ಅವೇ ರೀತಿ ಮಹಿತ್ ಗಟ್ಟಿ ಭಾಸ್ಕರ ಗಟ್ಟಿ ಸೌಮ್ಯಲತಾ ವೇದಿಕೆಗೆ ಬರಡು. ಅವೇ ರೀತಿ ಚಿರಂತನ್ ಗಟ್ಟಿ 95% ದೇತದನ ಬಾಲ, ಸೀತಾರಾಮ್ ಗಟ್ಟಿ ಬೊಕ್ಕ ತಾರಾವತಿ ಗುಂಡ್ಯ. ಅವೇ ರೀತಿ ನೀರಲ್ ನವೀನ್ ಗಟ್ಟಿ 94%, ನವೀನ್ ಪ್ರಭಾಕರ್ ಗಟ್ಟಿ ಬೊಕ್ಕ ರಶ್ಮಾ ನವೀನ್ ಮುಲ್ಕಿ. ದಯಮಲ್ತ ವೇದಿಕೆಗೆ ಬರಡು.
ಪ್ರಪ್ರಥಮವಾದ ಒಂದು ಐನ್ ಜೋಕ್ಲೆನ್ ಎತ್ತದ ಮುಲ್ಪ ಇಂಕಲ ಗೌರವಾರ್ಪಣೆ ಮಲ್ಪ ಬಲ್ಲೆ ಜೋಕುಲು ಬಲ್ಲೆ. ಧ್ರುವಿಗಟ್ಟಿ 97%, 97.28% ಮಾರ್ಕ್. ಈ ಬಾಲೆಗೆ ನಮ್ಮ ಶ್ರೀ ಸೋಮನಾಥ ದೇವರು ದೀರ್ಘಾಯುಷ್ಯ ಕೊರ್ದು ಆಯುರಾರೋಗ್ಯ ಸಂಪತ್ತನ್ನು ಕರುಣಿಸವಡು ಪಂಡದು ಈ ವೇದಿಕೆಡು ಪ್ರಾರ್ಥನೆ ಮಲ್ತೊಂದು ಪುದರ್ಲೆತ್ತಿನ ಜೋಕುಲು ಇಜ್ಜಿಂದಾಂಡ ನನ್ನ ದುಂಬುದ 4 ಪುದರ್ ಬನ್ಪೆ ಐಟ್ ಇತ್ತಿನಕಲು ಇಮಿಡಿಯೇಟ್ ಬರೋಡು. ವೈಷ್ಣವ್ ಗಟ್ಟಿ 92%, ಪ್ರವೀಣ್ ಕುಮಾರ್ ಗಟ್ಟಿ ಬೊಕ್ಕ ಭಾರತಿ ಕಟ್ಟಪುನಿ ಉಲ್ಲೆರ ದಯಮಲ್ತದ ವೇದಿಕೆ ಬರಡು. ಶಿಫಾಲಿ ಗಟ್ಟಿ 90.5%, ರಾಕೇಶ್ ರೋಷನ್ ಗಟ್ಟಿ ಬೊಕ್ಕ ಶಿಲ್ಪ ದಾರಂದ ಬಾಗಿಲು ದಯಮಲ್ತ ಬಾಲ್ಯಲೆತ್ತೊಂದು ವೇದಿಕೆ ಬರಡು. ಧ್ರುವಿಗಟ್ಟಿಯರು ಒಂಚೂರು ಕೈದರ್ಪಲೆ ಬಂದರು. ಧ್ರುವಿಗಟ್ಟಿ, ಮಹಿತ್ ಗಟ್ಟಿ, ಎಸ್ ಮಹಿತ್ ಗಟ್ಟಿ, ಚಿರಂತನ್ ಗಟ್ಟಿ, ಚಿರಂತನ್ ಒಲ್ಲೆರ ಬೈದರ, ನೀರಲ್ ನವೀನ್ ಗಟ್ಟಿ, ವೈಷ್ಣವ್ ಗಟ್ಟಿ, ಶಿಫಾಲಿ ಗಟ್ಟಿ, ಎಸ್ ಜಾಂಡ. ಈ ಪ್ರತಿಭಾನ್ವಿತ ಜೋಕುಲು 97.28%, 97.12%, 95, 94, 92 ಈ ಜೋಕುಲು ಉಜ್ವಲವಾಗಿನ ಭವಿಷ್ಯ ಆ ಸೋಮನಾಥ ದೇವರನ ಅನುಗ್ರಹ ಬೊಕ್ಕ ಇನಿ ಮಹಾವಿಷ್ಣುನ ಅನುಗ್ರಹ ಉಪ್ಪಡಂದು ಪಂಡದು ಪ್ರಾರ್ಥನೆ ಮಲ್ತದು. ಉಳ್ಳಾಲ್ತಿ ಕ್ಷೇತ್ರದ ಧರ್ಮದರ್ಶಿ ದೇವು ಮೂಲ್ಯ ನೆರೆದು ಅಕ್ಲೆಗೆ ಗೌರವಾರ್ಪಣೆ ಅರ್ನ ಒಟ್ಟಿಗೆ ನಮ್ಮ ನಾಯಿಗ ಮೇಲ್ಡರು ಬೊಕ್ಕ ಅತಿಥಿನಕಲು ಸೇರು ನೋಡು ಪಂಡದು ವಿನಂತಿ ಮಲ್ಪ. ನಮ್ಮ ಸಮಾಜ ಸೇವಾ ಸಂಘದ ಮೂಲ ಉದ್ದೇಶನೇ ಕಲ್ಪನಾ ಜೋಕುಲೆಗೆ ಪ್ರೋತ್ಸಾಹ ಕೊರೋಡು, ಆರ್ಥಿಕತೆಡು ಪಿರವರಿದಿನ ಜೋಕುಲೆಗೆ ಸಹಾಯ ಹಸ್ತ ಕೊರೋಡು. ಅವೇ ರೀತಿ ಕೆಲವು ದಶಕಡ್ದು ಚಿಮ್ಮನ್ಪ ನಡತೊಂದು ಬರ್ಪನಂಚಿನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಗೂ ಇಂದಿನ ಮಕ್ಕಳೇ ಮುಂದಿನ ಜನಾಂಗ ಅಂದು ಪನ್ಪೇರು ಅಪ್ಪೆಮ್ಮನ ಎಂಚ ಗೌರವ ಕೊರ್ಪರ ಅಂಚನ ಸಮಾಜಲ್ಲ ನಿಖಲು ಗೌರವಿಸದು ನನ್ನ ದುಂಬುಗೂ ಈ ಸಮಾಜದ ಕೊಂಚಿ ನಡಪ ಒಂದು ಕೋಪನಂಚಿನ ಕಾರ್ಯಕ್ರಮಗಳ ನಿಖಲ ಭಾಜನೆ ರಾವೋಡು ಪಂಡದು ಗೌರವಾರ್ಪಣೆನ ಸ್ವೀಕಾರ ಮಲ್ತನ ಬೊಕ್ಕ ಗೌರವನು ಕೊರ್ನಂಚಿನ ಧರ್ಮದರ್ಶಿ ದೇವು ಮೂಲ್ಯ ನೆರೆಗೆ ಸಮಾಜ ಸೇವಾ ಸಂಘದ ಪರವಾದ ಧನ್ಯವಾದ. ದೇವರೆಲ್ಲ ಅಂಚನೆ ಕುಲಸ್ವಾಮಿ ಸೋಮನಾಥ ದೇವರೆಲ್ಲ ದುಂಬುದಿ ಒಂದು ಇನಿತ ಈ ನಮ್ಮ ಹೊಲದೇವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ವಾರ್ಷಿಕೋತ್ಸವ ಬೈದಿನ ವಾರ್ಷಿಕೋತ್ಸವ ಕ್ರೀಡೋತ್ಸವದ ಸಮಾರೋಪ ಸಮಾರಂಭ ಬೈದಿನ ಪೂರ ಅತಿಥಿ ಗಣ್ಯರಿಗೆಲ್ಲ ವಂದನೆ ಮಂತೊಂದು ಅಂಚನೆ ಸಭಾಂಗಣದ ದುಂಬು ಸೇರಿದಿನ ಗಟ್ಟಿ ಸಮಾಜ ಬಾಂಧವರಿಗೆ ಪೂರಕ್ಲೆಗಳ ವಂದನೆ ಮಂತೊಂದು ಇನಿತ ಈ ಕಾರ್ಯಕ್ರಮ ನಮ್ಮ ಪ್ರತಿ ವರ್ಷ ಮಂತೊಂದು ಇತ್ತಿಲಕನೆ ಈ ವರ್ಷ ನಮ್ಮ ಗಟ್ಟಿ ಸಮಾಜ ಸೇವಾ ಸಂಘದ ವಾರ್ಷಿಕೋತ್ಸವ ಕ್ರೀಡೋತ್ಸವ ಮಂತದ ಅವೇನು ಆಯ್ದುವಕ್ಕ ಆ ಕ್ರೀಡೋತ್ಸವದ ಪ್ರೈಸ್ ಬಹುಮಾನಗಳ ವಿತರಣೆ ಅಂಚನೆ ನಮ್ಮ ಸಮಾಜದ ಹೆಚ್ಚಿಗೆ ಮಾರ್ಕ್ಗೆ ತಂದು ಬೈದಿನ SSLZ ಅಂಚನೆ PUC ಮಾರ್ಕ್ಗೆ ತಂದು ಬೈದಿನ ಪ್ರತಿ
ಪ್ರತಿಭಾವಂತ ವಿದ್ಯಾರ್ಥಿಗಳನ್ನು ಗುರುತಿಸೋದು ಈ ವೇದಿಕೆಡು ಅಕ್ಲೇನ ಒಂಜಿ ಸನ್ಮಾನ ಮನ್ಪುನ ಕಾರ್ಯಕ್ರಮ ಅನೇಕ ವರ್ಷ ನಡತೊಂದು ಬೈದನು ಅಂಚನೆ ಈ ವರ್ಷಲ ಮಂತೊಂದು ಒಳ್ಳೆರು ನಮ್ಮ ಸಮಾಜ ಸೇವಾ ಸಂಘದ ಅಂಚನೆ ನಮ್ಮ ಕುಲಸ್ವಾಮಿನ ಕೆಲವು ವಿಷಯಗಳೇನು ನಮ್ಮ ಸೋಮನಾಥ ದೇವರನ್ನು ಅನಾದಿ ಕಾಲದಿಂಚಲ ನಮ್ಮ ಕುಲಸ್ವಾಮಿ ಬಂದು ನಮ್ಮೊಂದು ಬೈದ ನಮ್ಮ ಪ್ರತಿ ಒಂಜಿ ಶುಭ ಸಮಾರಂಭಕ್ಕೆ ಕುಲಸ್ವಾಮಿನ ಪ್ರಸಾದದ ತೊಂದೆ ಆರ್ನ ಅನುಗ್ರಹ ಪತ್ತೊಂದು ನಮ್ಮ ಪ್ರತಿ ಒಂಜಿ ಶುಭ ಮದುವೆ ಅಂಚನೆ ಓವೇ ಒಂಜಿ ಶುಭ ಸಮಾರಂಭಕ್ಕೆ ನಮ್ಮ ಸೋಮನಾಥನ ಪ್ರಸಾದನೆ ನಮಗೆ ಬಹು ಮುಖ್ಯವಾಯಿನ ಅವೇನು ಬಾರಿ ಶೋಕುಡೆ ನಮ್ಮ ಮಾಜಿ ಸೋಮನಾಥ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಂಚನೆ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾಯನ ವಿಶ್ವನಾಥ ಗಟ್ಟಿ ಆರು ನಮ್ಮ ಸಮಾಜಕ್ಕೆ ಇನ್ನಿತ ದಿನಟ್ಟು ಪೊರ್ಲುಡೆ ಆರ್ನ ಪ್ರಾಸ್ತಾವಿಕ ಭಾಷಣ ತೆರಿಪಾದ ಕೊರಿಯರು ಅಂಚನೆ ಇನ್ನಿತ ಧರ್ಮದರ್ಶಿಯಾದ ನಮ್ಮನ್ನು ಆಶೀರ್ವಚನ ಬತ್ತಿನ ಶ್ರೀಮಾನ್ ದೇವ್ ಮೌಲ್ಯನ್ನೆಲ್ಲ ಆರ್ಲ ಆ ಒಂಜಿ ಉಲ್ಲಾಲ್ತಿ ವೇದಿಕೆ ಉಲಿಯ ಉಲ್ಲಾಲ್ತಿ ಧರ್ಮರಸನ ಕ್ಷೇತ್ರ ಸೋಮನಾಥ ದೇವರಿಗೆ ವಾಣಮುನೆ ಸಂಬಂಧ ಉಂಡು ಗಟ್ಟಿ ಸಮಾಜದ ಮಕ್ಕಳನ್ನೆಲ್ಲ ವಾಣಮುನೆ ಸಂಬಂಧ ಸೋಮನಾಥನ ಬಂದ್ಲ ಇನ್ನಿತ ದಿನಟ್ಟು ನಮ್ಮ ಈ ಸಭೆಗೆ ತೆರಿಪಾದ ಕೊರಿಯರು ಅಂಚಾದಪ್ಪನಾಗ ನಮ್ಮ ಆ ಸೋಮನಾಥನ ದೇವರನ ಅನುಗ್ರಹಣೆ ಇನಿ ನಮ್ಮ ಪ್ರತಿ ಸಮಾಜ ಬಾಂಧವರಿಗೂ ತಿಕ್ಕಡು ಬಕ್ಕ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಎಡ್ಡ ರೀತಿಯ ನನ್ನ ದುಂಬಗಳ ಪ್ರತಿಭಾ ಪುರಸ್ಕಾರ ಕೊರೆಯರುಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯರುಂಡು ಈ ಪೂರ ಕಾರ್ಯಕ್ರಮ ಬಾರಿ ಪೊರ್ಲುಡೆ ನಡಪಡು ಅಂಚನೆ ಈ ಕಾರ್ಯಕ್ರಮ ನಮ್ಮ ಸಮಾಜಕ್ಕೆ ಪ್ರತಿ ವರ್ಷಲ ಒಂದು ನಿರ್ಲ ಎಡ್ಡ ವಿಜೃಂಭಣೆ ನಡತೊಂದು ಬರಡು ಪಂಡದು ನಮ್ಮ ಸೋಮನಾಥ ದೇವರೆಲ್ಲ ನಟ್ಟೊಂದು ಅಂಚನೆ ಸಮಾಜ ಬಾಂಧವರಿಗೆ ಆ ಸೋಮನಾಥ ದೇವರು ಸುಖ ಶಾಂತಿ ಆರೋಗ್ಯ ನೆಮ್ಮದಿ ಕೊರದು ಕಾಪಾಡಾಡು ಬಂದು ಈ ಪೊರ್ತೋಡು ನಮ್ಮ ಪ್ರಾರ್ಥನೆ ಮಂತಂದು ಎನ್ನ ಈ ರಡ್ಡು ಪಾತ್ರೆಯನ್ನು ಮುಗಿಪು ಗುರುಸ್ಥಾನೋಡು ಪುನಂಚಿನ ನಾಯಿಗೇರು ಪರಂಪರಾಗತವಾದ ದೇವಸ್ಥಾನೋಡು ನಾಯಿಗೇರು ಬೊಕ್ಕ ಮೇಲ್ಡೇರು ಪನ್ಪುಣ ರೆಡ್ ಒಂಜಿ ಮುಕುಟದ ಮಣಿಕುಲು ನಮ್ಮ ಗಟ್ಟಿ ಸಮಾಜದ ಅಕಲು ಒಂಜಿ ಕಾಲುಡು ಅಕಲ್ನ ನಿರ್ದೇಶನ ಇಜ್ಜಂದೆ ಒವ್ವೇ ಕಾರ್ಯಕ್ರಮ ಆವೇರ ಇಜ್ಜಂಡು ಅವೆಡ್ದು ಬೊಕ್ಕ ಅಕಲ್ನ ನೇತೃತ್ವಡೆ ಸಮಾಜ ಸೇವಾ ಸಂಘ ಸ್ಥಾಪನೆ ಆಂಡು ನನ್ನ ದುಂಬುಗುಲ ನಮ್ಮ ನಾಯಿಗ ಮೇಲ್ಡೇರಿನ ಸಮ್ಮುಕೊಡೆ ಈ ಮಾತ ಕಾರ್ಯಕ್ರಮಗಳು ದುಂಬು ಮೂಡ್ದು ಬರೋಡು ಐಕ್ ಶಕ್ತಿ ಆದ ಇಡೀ ಗಟ್ಟಿ ಸಮಾಜ ಸೇವಾ ಸಂಘದ ಬಾಂಧವ್ಯರು ನಮ್ಮ ಮಾತೆರ್ಲ ಸಪೋರ್ಟ್ ಮಲ್ಪಡು ಒಂದು ಪಂಡದು ಕೆಲಸದ ನಿಮಿತ್ತ ನಮ್ಮ ನಾಯಿಗರು ನಿರ್ಗಮನ ಒಂದುಲ್ಲೇರು ಅರೇನು ಈ ಸಂದರ್ಭಡು ನಮಸ್ಕಾರ ಕೊರೊಂದು ಅರೇನು ನಿರ್ಗಮಿಸರ ಅವಕಾಶ ಕೊರ್ಪ ಪ್ರತಿಭಾ ಪುರಸ್ಕಾರದ ಕೆಲವು ಜೋಕುಲು ಬೈಜೇರು ಅಕಲ್ನ ಒಟ್ಟಿಗೆ ಒಂತೆ ಅತಿಥಿ ನಕಲು ಭಾಷಣ ಮಲ್ತಿ ಬಕ್ಕ ನನವಂತೆ ಸಭೆ ಮಾತ ಬರೊಂದುಲ್ಲೇರು ಅಕಲ್ನ ಸಮ್ಮುಖಡು ವಿಜೃಂಭಣೆಡು ನನ್ನ ಸನ್ಮಾನ ಕಾರ್ಯಕ್ರಮ ಆಯರಂಡು ಆತನೆಟ ತಾಳ್ಮೇಡು ಶ್ರದ್ಧೆಡು ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಆಯರ ಮಾತೆರ್ಲ ಚಪ್ಪಾಲೆ ತಟ್ಟುನ ಮುಖಾಂತರ ನಿಕಲು ಸಹಕಾರ ಕೊಡು ಪಂಡದು ವಿನಂತಿ ಮಲ್ಪುವ ನನದುಂಬುಗು ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರು ಮಹಿಳೆ ಒಲಿದರೆ ನಾರಿ ಶಕ್ತಿಯಿಂದ ಬಲ್ಲೆಕನೆ ನಾರಿ ಬಣ್ಣ ನಮಕ ಮಾತೆರೆಗಳು ಗೊತ್ತುಂಡು ಅಕಲು ಆ ಒಂಜಿ ಸಂಘಟನೆಯಲ್ಲಿ ಇತ್ತುಂಡಲ ಆ ಒಂಜಿ ವಾಕ್ ಚಾತುರ್ಯದ ಮುಖಾಂತರ ಒಂಜಿ ಬಲಿಷ್ಠವಾಯಿನ ಒಂಜಿ ಸಮಾಜನು ಒಂಜಿ ಕಟ್ಟುನಂಚಿನ ಒಂಜಿ ದೇಯನು ದಿವೊಂದು ಆರು ಮಮತಾ DS ಗಟ್ಟಿ ಅರ್ನ ಪೊಪ್ಪ ಸಂಜೀವ ಗಟ್ಟಿ ಧರ್ಮಕ್ಕಿಂದು ಪಂಡ ಒಂಜಿ ಟೈಮುಡು ಬಾರಿ ಪುದರ್ಮಂತನಾರು ಸಂಜೀವ ಗಟ್ಟಿ ವಾ ಕೂಟೋಡು ಇತ್ತೇರ್ನಲ ಅಲ್ಪ ಒಂಜಿ ಬೊಲ್ಪು ತಿಲಕೆತ್ತನು ಅರ್ನ ಒಂಜಿ ಬಲಿಷ್ಠವಾಯಿನ ಒಂಜಿ ದೇಹದಾರ್ಢ್ಯ ಆರೊಂಜಿ ಪಾತೆರ ಆ ಗತ್ತು ತಂದೆಯಂತೆ ಮಗಳು ನೂಲಿನಂತೆ ಸೀರ ಬನ್ಲೆಕನೆ ಮಮತಾ ಗಟ್ಟಿಗೆ ಅರ್ನೊಂಜಿ ಅನುಗ್ರಹ ಬೈದಂಡು ಇತ್ತ ಮಾತೆರನೆಲ್ಲ ಉದ್ದೇಶಿಸದು ಮಮತಾ ಗಟ್ಟಿ ನಡೆದು ರಡ್ಡು ಪಾತೆರ ನಮ್ಮ ಸಮಾಜದ ವರ್ಷಂಪ್ರತಿ ನಡಪುನಂಚಿನ ಈ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದ ಕಾಂಡೆ ಸತ್ಯನಾರಾಯಣ ಪೂಜೆ ದೇವತಾ ಕಾರ್ಯಾಲಯನ ಮಂತೊಂದು ಪೊರ್ಲುದ ಕಾರ್ಯಕ್ರಮ ಈ ನಮ್ಮ ಸಮಾಜದ್ದು ಮಂತೊಂದು ನಡಪವನ್ ಬತ್ತಿನ ಅಧ್ಯಕ್ಷರಿಗೂ ಅರ್ನ ಸಮಿತಿಗೂ ಮಾತೆರೆಗಲ ಯಾನು ಒಂದಿಸ ಒಂದು ನಮ್ಮ ವಿಶ್ವನಾಥ್ ಗಟ್ಟಿಯರು ಪಂಡಿರು ನಮ್ಮ ಸಮಾಜನ ದುಂಬುಕೊನ ಒಂದು ಕಟ್ಟೊಂದು ಪೋಡೊಂದು ಅವು ಸತ್ಯ ಸೋಮನಾಥ ದೇವರನ ಆಶೀರ್ವಾದ ಇನಿ ಗಟ್ಟಿ ಸಮಾಜ ಪಂಡ ಇನಿ ಮಾತೆರ್ಲ ತೆರಿನಾಕಲು ನಿಕ್ಲೆ ಗೊತ್ತುಂಡು ನಮ್ಮ ಮಾತೆರ್ಲ ಇನಿ ಬೇತೆ ಬೇತೆ ಕ್ಷೇತ್ರಲೆಡು ಇನ್ನು ನಮ್ಮ ಸಮಾಜೋಡು ಜನಸಂಖ್ಯೆ ಕಮ್ಮಿ ಇತ್ತುಂಡಲ
ಮಾತೆರ್ಲ ಪನ್ಪೆರಿ ಯಾನ್ ಪಿದಯಡಿಂಚ ಪೋನಗ ನಿಖಲ ಗಟ್ಟಿ ಸಮಾಜಡು ಖಂಡಿತವಾದ್ಲ ಎಲ್ಲಿಯ ಸಮಾಜ ಆಂಡಲ ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ಅಂಚೆನೆ ಮಾತ ಕ್ಷೇತ್ರಡ್ಲ ನಮ್ಮ ಮಕ್ಕಳು ಎಲ್ಲಿಯ ಮಠಡಿತ್ತಂಡಲ ತನ್ನನೇ ತಾನು ಒಂಜಿ ಚಾಪಡ ಉಲ್ಲೇರನ್ ಪನ್ಪುನ ಒಂಜಿ ಅಭಿಮಾನ ನಮಕ ಮಾತಿರೆಗ್ಲ ಉಂಡು ಅಂಚಾದು ನಮ್ಮ ಸಮಾಜದ್ದು ಏರ್ ಮಾತ ಮಿತ್ತು ಪೋಂದುಲ್ಲೆರ ನಮ್ಮ ಜೋಕುಲು ಏರ್ ಮಾತ ಪ್ರತಿಭಾವಂತರಾದಿಪ್ಪೇರು ಅಕ್ಲೆಗೆ ಪೂರೇಗ್ಲ ನಮ್ಮ ಸಹಕಾರನ ಕೊರೊಂದು ಈ ಸಮಾಜಲ್ನ ದುಂಬುಕೊನೊಪ್ಪುನಂಚಿನ ಕೆಲಸಗೂ ನಮ್ಮ ಮಾತೆರ್ಲ ಒಟ್ಟಾಕ ಅಂಚಿನಿ ಇನಿ ಯಾನ ಬತ್ತಿನ ಕ್ಷೇತ್ರ ರಾಜಕೀಯ ನಿಕ್ಲೆಗೆ ಪೂರೇಗ್ಲ ಗೊತ್ತುಂಡು ರಾಜಕೀಯ ಕ್ಷೇತ್ರ ಪಂಡ ಅವರವರ ಟೀಕೆಲ ಬರ್ಪುಂಡು ಅವರವರ ಮಾತಲ ಬರ್ಪುಂಡು ಮಾತ ಇತ್ತಿನ ಕ್ಷೇತ್ರ ರಾಜಕೀಯ ಕ್ಷೇತ್ರ ದುಂಬು ಪೋಯರ್ಲ ಬಾರ್ಯಾತ್ ಬಂಗ ಇಪ್ಪುನಂಚಿನ ಕ್ಷೇತ್ರಲು ಅಂಚಾದಿಪ್ಪನಾಗ ಇನ್ನು ನಮ್ಮ ಸಮಾಜನ ದುಂಬುದಿ ಒಂದು ದುಂಬು ಇನ್ನು ಗಟ್ಟೀನ್ ಪನ್ಪುನ ಒಂಜಿ ಪುದರ್ ಸೋಮನಾಥ ದೇವರನ ಆಶೀರ್ವಾದ ಎನ್ನ ಅಪ್ಪಮ್ಮನ ಆಶೀರ್ವಾದಡು ಎನ್ನ ಸಮಾಜದ ಆಶೀರ್ವಾದಡು ಇನಿ ದೇವರು ನಮ್ಮನ್ನು ಈ ಸ್ಥಾನಗೂ ಕನತಿರು ಖಂಡಿತವಾದ್ಲ ನಮಕ್ ಕನತಿನಂಚಿನ ಸ್ಥಾನಗೂ ನಮ್ಮ ಸಮಾಜಗೂ ಒವೇ ಒಂಜಿ ಧಕ್ಕೆ ಬರಂದಿಲೆಕ ನಮ್ಮರ್ದು ಆಪುನಂಚಿನ ಸಹಕಾರ ಖಂಡಿತವಾದ್ಲ ನಮ್ಮ ಸಮಾಜಗೆ ಯಾನ ಕೊರ್ಪೆ ನನಲಾ ಪನ್ಪುನಿ ಸರಕಾರದ ಮಟ್ಟೊಡ್ಲ ಇನ್ನು ಯಾನ ವೇದಿಕೆಡು ಪನೊಂದುಲ್ಲೆ ಅಧ್ಯಕ್ಷಡಲ್ಲ ನಿಕಲ್ಡಲ ಇನಿ ಸರಕಾರದ್ದು ಬರ್ಪುನಂಚಿನ ಎಂಚಿನ ನಮ್ಮರ್ದ ಆಪುನ ಕಿಂಚಿತ್ ಸೇವೆಗಳ ಯಾನ ಖಂಡಿತವಾದ್ಲ ಸಮಾಜಗೂ ಸೇವೆ ಮನ್ಪೆರೆ ಸಹೋದರಿಯಾದ ನಿಕಲ ಒಟ್ಟಿಗೆ ಉಲ್ಲೇನ್ ಪನೊಂದು ಇನಿ ಜೋಕುಲೆಗ್ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ಬಾರ್ಯಾತ್ ಖುಷಿ ಆಪುಂಡು ನಮ್ಮ ಜೋಕುಲು ಇನಿ ಪ್ರತಿಭಾವಂತರುಲ್ಲೇರು ಅಂಚಾದು ಇನಿ ಐನ್ ಜೋಕ್ಲೆಗಿತ್ತೆ ಪ್ರತಿಭಾ ಪುರಸ್ಕಾರ ದೇವ ಮೂಲ್ಯಣ್ಣೆ ಮಂತಿರು ನನ್ನಲ ಮಸ್ತ್ ಜೋಕ್ಲೆಗಿನೆ ಬಂದ್ಪೆರುಂಡಿರು ಈ ಜೋಕ್ಲೆಗಿಪ್ಪುನ ಪ್ರತಿಭೆ ಐಕ್ ನಮಕ್ ಏಪಲ ಒಂಜಿ ಭೇದ ಭಾವಜಿ ಒಂಜಿ ಬಾಲೆಡ ಆ ಪ್ರತಿಭೆ ಇತ್ತಿರಂದಾಂಡ ಅವೇನು ಅಪ್ಪೆಂಬೆ ಶಾಲೆಡು ಗುರುತಿಸವಿರು ಆ ಶಾಲೆಡು ಗುರುತಿಸಾದಾನಾಗ ಐಕ್ ನಮ್ಮ ಅಪ್ಪ ಅಮ್ಮ ಆ ಬಾಲೆಗೆ ಪ್ರೋತ್ಸಾಹ ಕೊಡ್ನು ನಾಡ ಅವು ಖಂಡಿತವಾದ್ಲ ದುಂಬು ಬರ್ರೆ ಸಾಧ್ಯ ಉಂಡು ಅಂಚಾದ ಇನಿತ ನಮ್ಮ ಸಮಾಜಡು ಕೊರ್ಪುನಂಚಿನ ಪ್ರತಿಭಾ ಪುರಸ್ಕಾರ ದಾದ ಉಂಡು ಅವು ಖಂಡಿತವಾದ್ಲ ಆ ಬಾಲ್ಯದ ಮಿತ್ತು ಮಸ್ತ್ ಪ್ರಭಾವ ಬೀರುಂಡು ಅಕಲ್ಲ ಒಂಜತ್ತೊಂಜಿನ ಮಿತ್ತ ಸ್ಥಾನಗೂ ಬತ್ತದು ನಮ್ಮ ಸಮಾಜಗೂ ದಾದಾಣ್ಲ ಕೊಡುಗೆ ಕೊರ್ಪುಲೆಕ ಆ ದೇವರೇ ಎತ್ತಾದು ಕೊರಡು ಪನೊಂದು ಶುಭ ಹಾರೈಕೆ ಪನೊಂದು ಮಾತೆರ್ಲ ಒಟ್ಟಾದ ಸಮಾಜನ ಒಂಜೇ ರೀತಿಡು ಪ್ರೀತಿಡು ಒಗ್ಗಟ್ಟಾದು ಪೋಯಿ ಅಂಚಾದು ಎಲ್ಲೆ ಸಮಾಜ ನಮ್ಮ ಆದಿತ್ತನಲ ದುಂಬಾಗ ಒಟ್ಟಾದ ಪನ್ಪುರಂಚಿನ ಒಟ್ಟಿಗೆ నేను ಕಟ್ಟೊಂದು ಪೋಯಿನ್ ಪನ್ಪನ ಪನೊಂದು ಇನಿ ಎನ್ನಲ್ಲ ಅಲೆತ್ತದು ರಡ್ಡು ಪಾತೆರ್ರೆ ಅವಕಾಶ ಮಂತು ಕೊರಿಯರು ಇನಿ ಎನ್ನ ಒಂಜೇ ನಿಕಲ್ಡ ಪಾತೆರ ಇನ್ನು ಸರಕಾರದ ಒವೇ ಯೋಜನೆಲು ಬತ್ತಿಪ್ಪು ಅವೇನು ಸರಿಯಾದ ಪಡೆಯೊಲ್ನೆ ಎರೆಗಾಂಡಲ ಅಂಚಿನ ಸಮಸ್ಯೆ ಇತ್ತಂಡ ನಮ್ಮ ಗಮನಗೂ ಕನಲೆ ಖಂಡಿತವಾದ್ಲ ಪ್ರತಿ ಊರಿಲ ಇನ್ನು ಪಡೆಯರೆ ಅವಕಾಶ ಆದುಪ್ಪುಂಡು ಆ ಯೋಜನೆಯನ್ನು ಪೂರ ಪಡೆಪಲೆಕ ನಿಕ್ಲೆಗೆ ನಮ್ಮರ್ದಾಪನ ಸಹಕಾರ ಖಂಡಿತವಾದ್ಲ ಯಾನು ಮನ್ಪುಯನ್ ಪನೊಂದು ಇನಿ ಇಂಕ್ಲೆನೆತ್ತಿದ ರಡ್ಡ ಪಾತೆರೆ ಅವಕಾಶ ಮಂತು ಕೊರಂಚಿನ ಅಧ್ಯಕ್ಷರಿಗೆ ಸಮಿತಿ ದಕ್ಲೆಗೆ ಮಾತೆರೆಗಲ ಯಾನು ವಂದಿಸ ಒಂದು ಎನ್ನ ರಡ್ಡ ಪಾತೆರನ್ನು ಮುಕ್ತಾಯ ಮನ್ಪೋಯೆ ಜೈ ಭಾರತ್ ಜೈ ಸೋಮನಾಥ್. ನಿಂತು ನಡೆಯಿರಿ ಬಹುಭಾಗ್ಯ ಪಡೆಯಿರಿ ಮಮತಕ್ಕ ಎನ್ನ ರಾಜಕೀಯ ಭವಿಷ್ಯ ಉಜ್ವಲವಾಡೊಂದು ಪಂದು ಹಾರೈಕೆ ಮಲ್ತೊಂದು ಸಾಧಕನೊಬ್ಬ ಹೆಜ್ಜೆ ಹೆಜ್ಜೆಗೂ ತನ್ನ ಕೆಲಸವನ್ನು ಅವಲೋಕನ ಮಾಡುತ್ತಾನಂತೆ. ಅದೇ ರೀತಿ ಕುಮಾರಿ ಭವಾನಿ ಕಾಪಿಕಾಡ್ ಮುಲ್ಪದ ಸದಸ್ಯರು ನಗರ ಉಳ್ಳಾಲ ನಗರಸಭೆ ಅವ್ರ ಪಾತೇರ್ಜಿಯಿಂದ ಪಣದ ಅವ್ರಿಗೆ ಉಮೇಶ್ ಗಟ್ಟಿ ಕೆಲಸವನ್ನು ಮಾಡದವ ತತ್ವಗಳ ಬೋಧಿಪಣು ಕೆಲಸದಲ್ಲಿ ಮಗ್ನ ತತ್ವದಲ್ಲಿ ಬಾಳುವನು ಪಲ್ಲೆಕ ಅವ್ರ ಕೆಲಸ ಮಲ್ಪುನಿ ಮಾತ್ರ ಪಾತೇರ್ಜಿಯರು ಅಂಚಾಡ್ದು ಕುಮಾರಿ ಭವಾನಿ ಮೇರೆಗೆ ನಮ್ಮ ಗಟ್ಟಿ ಸಮಾಜ ಸೇವಾ ಸಂಘದ ಪರವಾದ ಧನ್ಯವಾದ. ಅವೇ ರೀತಿ ಉಮೇಶ್ ಗಟ್ಟಿ ಅಂತ ಪಂಡ ನಮ್ಮ ಅವ್ರನ್ನ ಪರಿಚಯ ಪನ್ನೊಡೊಂದಿಜ್ಜಿ ಮಾತೆರೆ ಎಲ್ಲ ಗೊತ್ತುಂಡು ಏರ್ನ ಪುದರ್ ಪಂಡೆಲ್ಲ ಉಮೇಶ್ ಗಟ್ಟಿ ಒಲ್ಪ ವಾ ಕೂಟೋಡು ಪಂಡ್ಲ ಉಮೇಶ್ ಗಟ್ಟಿ ಯಾಕಡೆ ಮಣ್ಣ ಮೇರೆ ರತ್ನಾಕರ್ ಪನ್ಲೆಕ್ಕನೆ ಅವ್ರನ್ನ ಪನ್ನೊಂದು ಅರ್ಧ ಗಂಟೆ ಹೋದರೆಂಡು ಅಂಚೆ ಮಾತೆರೆ ಎಲ್ಲ ಗೊತ್ತಿತ್ತಿ ನಡೆದ ಹತ್ರ ದಾಲ ಪನ್ನೊಡೊಂದಿಜ್ಜಿ ಒಂಜಿ ವ್ಯಕ್ತಿ ತನ್ನ ಬದುಕಡು ಆ ರೀತಿ ಸಾಧನೆ ಮಲ್ಪೊಲಿ ಒಂಜಿ ಮೆಸ್ಕಾಮಿಡು ನಮ್ಮ ಸಮಾಜೊಡೆ ಆ ಪೋಸ್ಟನು ಏರ್ಲ ಪೋತಿಜರು ಆ ಪೋಸ್ಟ್ಗಳು ಜನರಲ್ ಮ್ಯಾನೇಜರ್ ಪೋಸ್ಟ್ಗೆ ಪೋತನ ವ್ಯಕ್ತಿ ಏರ್ಲಜ್ಜರು ಉಮೇಶ್ ಗಟ್ಟೇರು ಆ ಒಂಜಿ ಹುದ್ದೆಗೆ ಭಾಜನರಾತೇರು ಮೆಸ್ಕಾಂ ಇತ್ತೆ ಅರ್ನೇಡದ್ದು ರಡ್ಡ ಸಮಾಜಗೂ ಹಿತ ನುಡಿ ಕುಲದೇವರಾಯನ ಸೋಮನಾಥ ದೇವರಿಗಳ
ನಮ್ಮ ಸಾನ್ನಿಧ್ಯದ ದೈವದೇವರಿಗೆಲ್ಲ ನಮಸ್ಕಾರ ಅಂತೊಂದು ನಮ್ಮ ಹೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಗೌರವಾನ್ವಿತ ಅಧ್ಯಕ್ಷರೇ, ಪದಾಧಿಕಾರಿಗಳೇ, ಅವು ಸ್ಟೇಜಿಡುಪ್ಪುನ ಪೂರ ಗಣ್ಯರೇ, ಅವು ದುಂಬುಡುಪ್ಪುನ ಪೂರ ಆಹ್ವಾನಿತರೇ, ಇತ್ತೀಶಿಗಳೇ, ಇವತ್ತು ಪ್ರತಿಭಾ ಪುರಸ್ಕಾರಕ್ಕೆ ಅರ್ಹರಾದ ನಮ್ಮ ಸಮಾಜ ಬಾಂಧವರ ಮಕ್ಕಳೇ, ಈ ದಿನ ನಾವು ವರ್ಷಂಪ್ರತಿ 75 ವರ್ಷಗಳನ್ನು ನಾವು ಸಂಭ್ರಮಿತವಾಗಿ ವಿಜೃಂಭಣೆಯಿಂದ ಆಚರಿಸಿದ ನಂತರ ಮುಂದಿನ ದಿನಗಳಲ್ಲಿ ಮುಂದುವರಿಸ್ತಿದ್ದೇವೆ. ನಮ್ಮಲ್ಲಿ ಈಗ ಮಮತಕ್ಕ ಹೇಳಿದಾಗೆ ನಮ್ಮ ಸಂಖ್ಯೆಯಲ್ಲಿ ನಾವು ಸಂಖ್ಯೆ ಕಡಿಮೆ ಇರ್ಬೋದು, ಅಂದರೆ ಕ್ವಾಂಟಿಟಿ, ಆದರೆ ನಾವು ಕ್ವಾಲಿಟಿಯಲ್ಲಿ ಯಾವತ್ತೂ ಕಡಿಮೆ ಇಲ್ಲ. ಯಾಕೆಂದರೆ ನಮ್ಮ ಈ ಪ್ರಪಂಚದ ಒಂದು ಜನಸಂಖ್ಯೆಯಲ್ಲಿ ಈ ಪಾರ್ಸಿಗಳು ಮತ್ತು ಜ್ಯೂಸ್ ಇದ್ದಾರೆ, ಅವರು ತುಂಬ ಕಡಿಮೆ ಸಂಖ್ಯೆಯರು, ಅಲ್ಪಸಂಖ್ಯಾತರು. ಆದರೆ ಇಡೀ ಪ್ರಪಂಚದಲ್ಲಿ ಅವರು ವಿಸ್ತರಿಸಿದ ಸಾಮ್ರಾಜ್ಯ, ಅವರು ಪಡೆದ ಸಾಧನೆ ಅದು ಅದ್ವಿತೀಯವಾದದ್ದು. ಇದೇ ನಿಟ್ಟಿನಲ್ಲಿ ನಾವು ಸಹ ಇದೇ ಒಂದು ಪಥದಲ್ಲಿ ನಾವು ಸಾಗಬೇಕು. ಈ ದಿನ ಹಲವು ಮಕ್ಕಳನ್ನು ಅವರ ಸೂಕ್ತವಾದ ಪ್ರತಿಭೆಗಳನ್ನೆಲ್ಲ ಗುರುತಿಸಿ ನಾವು ನಮ್ಮ ಸಂಘ ಅವರನ್ನು ಗುರುತಿಸಿದೆ. ಇದು ಪುಸ್ತಕ ವಿತರಣೆ ಇರಲಿ, ಅದು ಹಲವು ವರ್ಷಗಳಿಂದ ನಡೀತಾ ಬಂದಿದೆ. ವಿದ್ಯಾದಾನ ಒಂದೇ ಒಂದು ವಿಷಯ ಅಂತ ಹೇಳಿದರೆ, ಆಗಿನ ಕಾಲದಲ್ಲಿ ಆ ಪುಸ್ತಕ ಪಡೆದ ಮಕ್ಕಳು ಇವತ್ತು ದೊಡ್ಡವರಾಗಿ ಅದನ್ನು ಸಮಾಜಕ್ಕೆ ಹಿಂತಿರುಗಿಸುವಂಥ ಕೆಲಸ ಮಾಡ್ತಾ ಇದ್ದಾರೆ. ಇವತ್ತು ಪಡೆಯುವವರು ಮುಂದಿನ ಜನಾಂಗಕ್ಕೆ ನಿಮ್ಮ ಕೊಡುಗೆಯನ್ನು ಸಲ್ಲಿಸಲಿಕ್ಕೆ ಹಿಂಜರಿಯಲೇಬಾರದು. ನಿಮ್ಮಿಂದಾಗಿ ಮುಂದೆ ಸಂಘ ನಡಿಬೇಕು. ಸಂಖ್ಯೆಯಲ್ಲಿ ಕಡಿಮೆ ಇದ್ದರೂ ನಾವು ಉತ್ತಮ ಮುಂದಿನ ದಿನಗಳಲ್ಲಿ ನಮ್ಮ ಸಂಘದ ಹಿರಿಯರು ನಿರ್ಣಯಿಸಿದಂತೆ ಮುಂದಕ್ಕೆ ಸಹಕಾರಿ ಸಂಘ ಇರಲಿ, ನಮ್ಮ ವಿದ್ಯಾಸಂಸ್ಥೆಗಳಿರಲಿ, ವೊಕೇಶನಲ್ ಟ್ರೈನಿಂಗ್ಸ್ ಕೋರ್ಸ್ ಇರಲಿ, ಇಂಥದ್ದನ್ನೆಲ್ಲ ಮಾಡಲೇಬೇಕು. ಹಾಗೆಯೇ ನಾನು ಕೆಲವೊಂದು ಸಲ ಈ ಸುದ್ದಿಗಳನ್ನು ನೋಡಿದಾಗ ನಮ್ಮ ಮಾಗಣೆಯವರು ಕೆಲವೊಂದು ನಮ್ಮ ಪೋಸ್ಟ್ ಆಫೀಸ್ ಇನ್ಶೂರೆನ್ಸ್, ಜನರಲ್ ಇನ್ಶೂರೆನ್ಸ್, ಇದು ಅಂತೂ ನಮ್ಮ ಏನು ಸಮಾಜ ಬಂದವರಿದ್ದಾರೆ ಇದು 100% ನಾವಂತೂ ಇದನ್ನು ಕಡ್ಡಾಯವಾಗಿ ಮಾಡಲೇಬೇಕು. ಯಾಕೆಂತ ಹೇಳಿದರೆ, ಒಬ್ಬ ದುಡಿಯುವ ವ್ಯಕ್ತಿ ಏನಾದರೂ ಅಕಾಲಿಕವಾಗಿ ಮರಣ ಆದರೆ ಮುಂದಕ್ಕೆ ಅವನ ಕುಟುಂಬ ನಡೆಯುವುದು ತುಂಬ ಕಷ್ಟ ಅಂತ ಪರಿಸ್ಥಿತಿ ಬರುವಾಗ ಇಂಥ ಒಂದು ನಮ್ಮ ಜನರಲ್ ಇನ್ಶೂರೆನ್ಸ್ ಅಂತ ಹೇಳ್ತೇವೆ ನಾವು, ಸಾಮೂಹಿಕ ವಿಮೆ, ಇದನ್ನು ಮಾಡಲೇಬೇಕಾದ ಅಗತ್ಯ ಇದೆ. ನಮಗೆ ಹಿಂದಿನಿಂದಲೂ ನಮ್ಮ ತಂದೆಯವರ ಕಾಲದಿಂದಲೂ ನಾನು ಈ ಸ್ಪೋರ್ಟ್ಸಲ್ಲೆಲ್ಲ ಭಾಗವಹಿಸ್ತಾ ಬಂದವ. ಸೋಮೇಶ್ವರ ದೇವಸ್ಥಾನದ ಜಾತ್ರೆಗಳಲ್ಲಿ ನೋಡಿಕೊಂಡು ನಮ್ಮ ಕಟ್ಟುಕಟ್ಟಳೆ ಇದೆ, ಆಚರಣೆ ಇದೆ, ವಿಚಾರ ಇದೆ. ನಾವು ಬೇರೆ ಒಂದು ಜಾತಿಗೆ ಇದು ಸ್ವಲ್ಪ ನಾವು ತಾಳೆ ಮಾಡಿದಾಗ ಸ್ವಲ್ಪ ನಮ್ಮ ಕಟ್ಟುಕಟ್ಟಳೆಯನ್ನು ಒಂದು ಹಿಡಿದಿಟ್ಟಿದ್ದೇವೆ ಅಂತ ನಮ್ಮ ಹಿರಿಯರು ಹೇಳಿದ್ದಾರೆ. ಇದೇ ನಮ್ಮ ಸತ್ವ. ನಾವು ಮುಂದಕ್ಕೆ ಬೇಕಾದರೆ ನಮ್ಮ ಮೂಲವನ್ನು ಮರಿಬಾರದು, ಹಾಗೂ ಎಲ್ಲ ಆಚಾರ ವಿಚಾರಣೆಗಳನ್ನು ಜೀವಂತ ಇಡಬೇಕಂತ ಹೇಳುವ ನಿಟ್ಟಿನಲ್ಲಿ ನಾವು ಮುಂದುವರಿಬೇಕು. ಈ ನಿಟ್ಟಿನಲ್ಲಿ ನಮ್ಮನ್ನು ಗುರುತಿಸಿ ಈ ದಿನ ಗುರುತಿಸಿ ಸನ್ಮಾನಿಸಿ ನಮಗೆ ಅವಕಾಶ ಮಾಡಿಕೊಟ್ಟ ಸಮಾಜದ ಎಲ್ಲ ಗಣ್ಯರಿಗೂ ವಂದಿಸ್ತೇನೆ, ಹಾಗೂ ಅವಕಾಶಕ್ಕಾಗಿ ವಂದಿಸ್ತೇನೆ. ಧನ್ಯವಾದಗಳು. ಅದು ರಡ್ಡ ಪಾತೆರ್ದು ನಮಕ್ ಸಂದೇಶ ಕೊರನಂಚಿನ ಉಮೇಶ್ ಗಟ್ಟಿರಿಗೆ ಧನ್ಯವಾದ. ನಮ್ಮ ಈ ಕಾರ್ಯಕ್ರಮಡು ಧನಲಕ್ಷ್ಮಿ ಗಟ್ಟಿಲ ಉಲ್ಲೇರು ಅರೆಲ್ಲ ಉಪಸ್ಥಿತಿನ ಎಂಕಲು ಗೌರವಿಸುವುದಿಲ್ಲ. ನನ್ನ ದುಂಬುಗು ಅಧಿಕಾರವೆಂಬುದು ಸೇವೆಗೆ ದೊರಕುವ ಅಪೂರ್ವವಾದ ಅವಕಾಶ ಪನ್ಲೆಕನೆ ಸೋಮೇಶ್ವರ ಸೋಮನಾಥ ದೇವಸ್ಥಾನದ ಆಡಳಿತ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾದ ಸಕ್ರಿಯವಾದ ಅಲ್ಪ ಮಾತ ಭಾಗವಹಿಸದು ಸಮಾಜದ ಬೊಕ್ಕ ದೇವಸ್ಥಾನದ ಒಂಜಿ ಕೊಂಡಿಯಾದ ಸೇವೆ ಸಲ್ಲಿಸುವ ಪುನಃ ಭಾಸ್ಕರಗಟ್ಟಿ ಸೋಮೇಶ್ವರ ಮೆರೆಡ್ದು ರಡ್ಡು ಪಾತ್ರ ಯಾನೊಂಜಿ ರಡ್ಡು ಎಲ್ಲಿಯ ಪಾತ್ರ ನಿಕಲ್ಡ ಪಂಡ್ರೆ ಆಸೆ ಪಡೆಯೊಂದಿಲ್ಲ ಪಂಡ ಈ ವರ್ಷ ನಂಗೆ ದೇವಸ್ಥಾನಡು ಒಂಜಿ ಎನ್ನ ಪಪ್ಪನ ಆಶೀರ್ವಾದನ ದಾನ ಅಂಡ ಒಂಜಿ ವ್ಯವಸ್ಥಾಪನಾ ಸಮಿತಿಗೆ ಈ ಸರ್ತಿ ನಾನು ಸಿಲೆಕ್ಟ್ ಮಾಡ್ತೀರಿ. ಅಂಚಾದಪ್ಪನಾಗ ದೇವಸ್ಥಾನಡು ಎಂಚಿನ ಬೇಲೆ ಹಾಕೊಂಡು ಅವಳು ಏನು ಸಕ್ರಿಯವಾದ ಬೇಲೆ ಮಂತೊಂದುಲ್ಲೆ ಅಂಚನೆ ಎನ್ನ ಬಾಂಧವ್ಯರು ಗಟ್ಟಿ ಸಮಾಜದ ಪ್ರತಿ ವರಿಲ ದೇವಸ್ಥಾನಡು ಬರ್ತದೆ. ದಿನ 2 ದಿನಕ್ಕೂ ಮಾತ್ರ ಬರ್ತದೆ. ಅವಳು ಎದುರುಂತದ್ದು ಪಾಲ್ಗೊಳ್ಳೋಡು ಬಂದು ಎನ್ನ ಒಂಜಿ ಆಸೆ. ಅಂಚನೆ ನಮ್ಮೊಂಜಿ ಸಮಾಜ, ನಮ್ಮ ಸಮಾಜ ಓಲ್ ಪೋಂಡಲ ಪನ್ಪೇರೆ ಗಟ್ಟಿ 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 ಭಾರಿ ಗಟ್ಟಿ ಮರ ಎಣಿಕಲೊಂದು ದಯಪಂಡ ಪ್ರತಿ ಜಾಗೆಡಲ ಗಟ್ಟಿ ಪನ್ಪುನ ಒಂಜಿ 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 ಕಲ್ಲು ಲಕ್ಕನೆ ಅದರ ಕರ್ಬ ಲಕ್ಕನೆ
ಅವನು ಜನಕ್ಕಳು ಒಂದು ಮಂತೊಂದಿಲ್ಲ ಬಕ್ಕ ಒಂಜಿ ಸಂಸ್ಕೃತಿ ಒರಿದಿನ ಮಂಡ ಮದಿಮೆ ಮತ್ ಮತ ನಮ್ಮ ಒಂಜಿ ವೆಜಿಟೇರಿಯನ್ ಮನಸ್ಸುಡು ನಂಗೆ ಏತ್ತು ಪೊರ್ಲದ ಒಂಜಿ ಜನಕ್ಕಲು ಆಶೀರ್ವಾದ ಕೊರ್ಪೇರು ಬಂಡ ನಮ್ಮ ಓಲ್ಲ ಈಡ ಮೊಟ್ಟಗೆ ಒಂಜಿ ದಾರ ಐಸಾತಗೆ ನಮ್ಮ ವೆಜಿಟೇರಿಯನ್ ಮನಸ್ಸು ಪೊರ್ಲದ ಮನಸ್ಸು ನಿಖಿಲನೆ ಪಣ್ಣ ಬ್ರಾಹ್ಮಣರು ಬಿಡದ ಬತ್ತೇನ ಪ್ರತಿಯವರಿಲ್ಲ ನಮ್ಮನ್ನು ಪುಗಾರ್ಲಕ ಏರಿಲ್ಲ ಪುಗಾರ್ಜೇರಿ ಅಂಚಾದ ಪುನಗ ಈ ಸಮಾಜೋಡು ನಮ್ಮ ಜವಣಿಯರು ನನ್ನ ಸಕ್ರಿಯವಾದ ಪಾಲ್ಗೊಳ್ಳೋಡು ದಯಪಂಡ ನಮ್ಮ ವಿಭಾಗ ಆಯರ ಬಲ್ಲಿ ಇತ್ತ ಮಾತಾರು ಒಂಚೂರು ದೂರ ಅಂತ ಕೊಲ್ಲ ನಮ್ಮ ಸಮಾಜದ ಒಟ್ಟಿಗೆ ಕೈ ಜೋಡಿಸೋದು ನಮ್ಮ ಆಪುನ ಪೋಪನ ಮಾತಾ ಬೇಲೆಡ್ಲ ನಿಖಲು ಸೇರುಡು ಬಂದು ಅನ್ನೋ ಒಂಜಿ ವಿಜ್ಞಾಪನೆ ಅಂಚಾದ ಪುನಾಗ ಇಕ್ಕ ಮಮತಕ್ಕ ಬಂಡೇರು ಪ್ರತಿ ವಂಜಿಲ ಅರ್ಬಂಡೇರು ಸರ್ಕಾರದ ಹೆಂಚಿನ ಬೋರ್ಡು ಹೆಚ್ಚಿನ ಅನುದಾನ ಉಂಟು ಐನು ಮಾರ ಮನ್ಪೇರು ಬಂದು ಹಿಂಗೆ ಧೈರ್ಯ ಉಂಟು ದಯಬಂಡಾರು ನಮ್ಮೊಟ್ಟಿಗೆ ಸಕ್ರಿಯವಾದ ಉಳ್ಳೇರು ಒಂಜಿ ಪಾತ್ರ ಅರೆಗೆ ಒಂಜಿ ಫೋನ್ ಅಂತಾನೆ ಆರು ಬತ್ತದ ಮೂಲು ಸೋಮೇಶ್ವರ ಉಳ್ಳೇರು ಅಂಚನೆ ಪ್ರತಿ ಒಂಜಿ ಜನಕಲೆಗಳ ಯಾಪನ ಪಡಿಬಂಡ ದೇವಸ್ಥಾನಡು ಮಾತೆಲ್ಲ ಬರೋಡು ಬತ್ತದು ಹೆಚ್ಚಿನ ನಮ್ಮದು ಕೊರ್ರೆ ಜನ ದೇವರಿಗೆ ಒಂಜಿ ಕೈ ಮುಗಿದು ನಮ್ಮ ಪ್ರತಿ ಒಂಜಿ ದೇಕಲ ಎದುರುಡು ಉಂಟುದು ಗಟ್ಟಿ ಸಮಾಜ ಎದುರುಡು ಉಂಡುಗೆ ಅಂತ ಬಂದ್ಬಿಟ್ಟು ನಮ್ಮ ತೂಪದ ಕೊರಡು ಅಂಚದ ಪುನಾಗ ಈ ಸರ್ತಿ ಸೋಮೇಶ್ವರ ದೇವಸ್ಥಾನ ಎಂಕುಲು ಬಾರಿ ಮಲ್ಲ ಒಂಜಿ ಕೆಲಸ ಕೈಬಾರ್ದ ದೇವಸ್ಥಾನದ ಸುತ್ತ ಪಾವಳಿಡು ಒಂಜಿ ಟ್ರಸ್ದ ಬೇಲೆಗೆ ಇದು ಮಾತೊಂದಿಲ್ಲ ಅಂಚದ ಪುನಾಗ ಪ್ರತಿ ಒಂಜಿ ನಮ್ಮ ಸಮಾಜ ಹೊಡೆದು ಸಹಾಯ ಮಲ್ಪೊಡು ಬಂದು ಕೇಳೋದಿಲ್ಲ ಮೊರಣಿ ಒಂಜಿ ದೇವಸ್ಥಾನದ ಕಾರ್ಯಕ್ರಮ ಮಾಡಿ ಅಪ್ಪಾಗ ಸಮಾಜದ ಕುಲ್ಲ ಆತ್ಮಲ್ಲ ಅಮೌಂಟನ್ನು ಕೊಡ್ತಿಜೇರು ಎಂಕ್ಲೆ ಯಾನ್ ಪೋಯ್ಸದು ಹೊಡೆ ಗಟ್ಟಿ ಸಮಾಜ ಬಂಡ ಗಟ್ಟಿ ಅದು ಉಂಡು ಮರೆಯ ಲಕ್ಷದ ಮಿತ್ತು ಒಂಜಿ ಸಹಾಯ ಮಂದಿರ ಬಂಡ ನಿಖಲೆ ಸಮಾಜ ಬಂದನ ಎಂಕ್ಲೆ ಬಾರಿ ಖುಷಿಯಾಡು ದಯಪಂಡ ದೇವರ ನನ್ನಲ್ಲ ಅಕ್ಲೆ ಮಾತೆಗಳ ನಮ್ಮ ಸಹಾಯ ಮನಪರ ಒಂಜಿ ಅನುಕೂಲ ದೇವರ ಕೊರಡು ಬಂದು ನಿಖಲ ಮೃತಿಯೊಡಗ ನಟ್ಟೊಂದು ಎನ್ನ ಎರಡು ಪಾತೆರನು ಮುಗಿಪು ದೇವರನ್ನು ಬುಡ್ದು ಗಟ್ಟಿ ಸಮಾಜ ಇಜ್ಜಿ ಗಟ್ಟಿ ಸಮಾಜದ ಪರಂಪರೆನೇ ನಮ್ಮ ಅನಾದಿ ಕಾಲುಡ್ದು ಬತ್ತನಂಚಿನ ಅವು ಒಂಜಿ ಹಿರಿಯ ಕಲ್ನ ಒಂಜಿ ಸೇವೆ ಆ ಸೇವೆನ ನನ್ನ ದುಂಬುಗು ಮಾತೆರ್ಲ ಒಗ್ಗಟ್ಟಾದ ಸೋಮೇಶ್ವರುಡು ಆಪುನಂಚಿನ ಪಂಚಪರ್ವ ಉತ್ಸವಡು ಸಕ್ರಿಯವಾದ ಭಾಗವಹಿಸದು ಶ್ರೀ ಸೋಮನಾಥನ ಅನುಗ್ರಹ ನಮ್ಮ ಮಾತೆರ್ಲ ಪ್ರತಿ ವರ್ಷಲ ದೆತ್ತೊನಗ ಪನ್ಪುನ ಒಂಜಿ ಲೆಪ್ಪುನು ಕೊರನಂಚಿನ ಬಾಸರಗಟ್ಟಿ ಸೋಮೇಶ್ವರ ಮೇರೆಗೆ ಧನ್ಯವಾದ. ತ್ಯಾಗ ಬೊಕ್ಕ ಸೇವೆ ಮನುಷ್ಯತ್ವಗೂ ದೈವತ್ವದ ಕಿರೀಟ ಕೊರಪುನ ಪನ್ಲೆಕ್ಕನೆ ಡಾಕ್ಟರ್ ಅಶ್ವಿತ್ ಗಟ್ಟಿ BIMS ಆಯುರ್ವೇದ ವಿದ್ಯಾಲಯಡು BIMS ಡಿಗ್ರಿನ ಪಡೆದು ಇತ್ತ ಉನ್ನತ ಶಿಕ್ಷಣ ಅಲ್ಪನೆ ಮಲ್ತೊಂದುಲ್ಲೆರು ಐತ ಒಟ್ಟಿಗೆ ವಾಮದ ಪದವಡು ಗಜಾನನ ಕ್ಲಿನಿಕ್ ಸ್ಥಾಪನೆ ಮಲ್ತದು ಅಲ್ಪ ರಕ್ತ ಪರೀಕ್ಷೆ ಬೊಕ್ಕ ECG ಮಾತ ಒಂಜೆ ಸೂರುಡು ತಿಕ್ಕುಲೆಕ್ಕ ಆರ್ನೊಂಜಿ ಸೇವೆ ಮಲ್ತೊಂದುಲ್ಲೆರು ಆರು ಈ ನಮ್ಮ ಸಮಾಜದ ಬತ್ತದ ಬರೋಡು ಒಂದು ಪಂಡದ ಕೇನ್ನೆಕ್ ಆರ್ನ ಬೇತ ಕೆಲಸ ಇತ್ತಲ್ಲ ಈ ಕಾರ್ಯಕ್ರಮ ಬತ್ತದಿರು ಅರಿಡ್ದು ರಡ್ಡು ಪಾತೆರ ನಮ್ಮ ಸಮಾಜದ ಬಂಧುಳಿಗೆ ವೇದಿಕೆಡಿತನ ಮಾತ ಗಣ್ಯ ವ್ಯಕ್ತಿಗಳಿಗೆ ಬೊಕ್ಕ ಮೂಲ ಬೈದನ ಮಾತ ಜನಕಲಿಗೆ ನಮಸ್ತೆ ಪನೊಂದು ಇನಿ ನಾನೊಂಜಿ ನಾಲ್ ಪಾತೆರ ಜೋಕಲ್ನ ಬಗ್ಗೆ ಪನೋಡೊಂದುಲ್ಲೆ ಇತ್ತೆ ಮಾತ ಪೇರೆಂಟ್ಸ್ನ ಕಂಪ್ಲೇಂಟ್ ದಾದ ಪಂಡ ಜೋಕುಲು ಸರಿ ತಿನ್ಪುಜ ಬೆಳವಣಿಗೆ ಆಪುಜ ಜೋಕುಲು ಸರಿ ಮೋಷನ್ ಮಲ್ಪುಜ ಸೊ ನೆಕ್ ಕಾರಣದಾದ ಒಂಜಿ ಆಯುರ್ವೇದೊಡಂಜಿ ಪಾತೆರ ಉಂಡು ಹಿತಾಹಿತಂ ಸುಖಂ ದುಃಖಂ ಮಾಯಿಸ್ತಸ್ಯ ಹಿತಾಹಿತಂ ಮಾನಂ ಚ ತತ್ರ ಇತ್ತೋಕಂ ಆಯುರ್ವೇದ ಉಚ್ಯತೆ ಪಂಡ ನಮ್ಮ ದಾದ ಪಂಡ ಪ್ರಾಬ್ಲಮ್ ಬತ್ತಂಡ ಸೊಲ್ಯೂಷನ್ ಆಡು ಪ್ರಾಬ್ಲಮ್ ದಾಯ ಬತ್ತಂಡು ನಮ್ಮ ತೂಪುಜ ಸೊ ಇತ್ತೊಂಜಿ ರೋಗ ಬತ್ತ ನಮ್ಮ ಡೈರೆಕ್ಟ್ ಚಿಕಿತ್ಸೆಗೆ ಪೋಪ ಆ ರೋಗ ದಾಯ ಬರೋದುಂಡು ನಮ್ಮ ತೂಪುಜ ರೋಗ ಬರ್ರೆ ಕಾರಣ ಇತ್ತದ ಜನಸ್ಥಿತಿಡು ಆಹಾರ ಬೊಕ್ಕ ವಿಹಾರದ ಬೊಕ್ಕ ಬೊಕ್ಕ ಪನ್ಪೆ ಆಹಾರ ಪಂಡ ನೆತ್ತ ಸುರು ಅಪ್ಪನಿ ಸುರು ಬಾಲೆ ಪುಟ್ಟನ ಹಿಡ್ದು ಇತ್ತದ ಕಾಲಡು ದುಂಬಾಂಡ ಇಲ್ಲಲೆ ಪೆದ್ದೊಂದಿತ್ತೇರು ಇತ್ತು ಯಾನ್ ತುಪ್ಪನ ಬಂಡ ಹಾಸ್ಪಿಟಲ್ಡ್ ದಿನಕ್ಕೆ 4 ಸಿಸೇರಿಯನೇ ಹಾಕೊಂಡು ನಾರ್ಮಲ್ ಮಸ್ತ್ ಕಮ್ಮಿ
ಒಂದು ದಾಯ ಪಂಡ ಅಮ್ಮನಕ್ಲು ಅಥವಾ ಅಕ್ಲನ ದುಂಬು ಅಕ್ಲನ ಆಹಾರಡ್ ಮಸ್ತ್ ವಿಷಕಾರಿ ಆಹಾರ ಅಥವಾ ಮಸ್ತ್ ಸ್ಟ್ರೆಸ್ ತೊಂಡ ಜೋಕುಲು ಟರ್ಮ್ ಅವು ಪಂಡ 37 ತಿಂಗಳು ಪುಟ್ಟನ ಬಾಲ್ ಅಥವಾ 9 ತಿಂಗಳು ಪುಟ್ಟನ ಬಾಲ್ 37 ವಾರ 7 ವಾರಡೆ ಪುಟ್ಟು ಅಥವಾ ಆ ಬಾಲೆ ಒಂಜ 4 kg ಆದಪ್ಪುಂಡು 5 kg ಆದಪ್ಪುಂಡು ನೆಕ್ ದಾದ ಕಾರಣ ಇಜಿಂಡ ಅಮ್ಮ ನಕ್ಲ ರೀಸೆಂಟ್ ತೂಪನೆ ಅಂಡ ಅಮ್ಮ ನಕ್ಲೆಗೆ ಒಂಜ ಡಯಾಬಿಟಿಕ್ ಉಪ್ಪುಂಡು ಪ್ರೆಗ್ನೆನ್ಸಿ ಇಂಡ್ಯೂಸ್ಡ್ ಡಯಾಬಿಟಿಸ್ ಪಂಡ ಶುಗರ್ ಬರ್ಪುಂಡು ಇಜಿಂಡ ಅಕ್ಲೆಗೆ BP ಉಪ್ಪುಂಡು ನೆತ್ತ ಕಾರಣ ಬಾಲ್ಯದ ಮಿತ್ತು ಮಸ್ತ್ ಪರಿಣಾಮ ಬರು ಬಾಲೆ ಒಂಜ ಲೋ ಬರ್ತ್ ವೆಯ್ಟ್ ಪಂಡ 2 3 kg ನಾರ್ಮಲ್ ಪಂಡ 5 ಕಮ್ಮಿದ ಬಾಲ ಒಂಜ 2 kg ಉಪ್ಪು ನೆಕ್ ದಾದಾಪುಂಡು ಪಂಡ ಅಂದು ಇತ್ತ ಬೇಸ್ ಬಾಲ ಪುಟ್ಟನಗನೆ ಐತ ಅಮ್ಮನ ಪೇರು 5 ಒಂದ ದೂರ ಆಪುಂಡು ಪಂಡ ಪುಟ್ಟನಗನೆ ಅಮ್ಮಗ 4 ದಿನ ಅಂಡಲ ಪೇರು ಆಪುಚ್ಚಿ ಸೊ ಜೋಕ್ಲೆಗೆ ಫಸ್ಟ್ ವ್ಯಾಕ್ಸಿನ್ ಪಂಡ ಅವು ಬ್ರೆಸ್ಟ್ ಮಿಲ್ಕ್ ಯಾನ್ ದಾದ ಪನ್ಪನಿ ಪಂಡ ಸುರುವೆ 6 ತಿಂಗಳು ಮುಟ್ಟ ಕಂಟಿನ್ಯೂಸ್ ಬ್ರೆಸ್ಟ್ ಫೀಡ್ ಮನ್ಪಲೆ ತನ್ನಾತಿಗೆ ಬಾಲೆ ರೋಗ ರಹಿತ ಮುಕ್ತ ಆಪುಂಡು ದಾಪಂಡ ಅಮ್ಮನ ಪೇರ್ದಾತ್ ಅಮ್ಮ ತಿಕ್ಕುನಾತ್ ಅಮ್ಮನ ಹಿಡಿದು ತಿಕ್ಕುನಾತ್ ಪೇರುಡುಪ್ಪುನ ಇಮ್ಯುನಿಟಿ ಅವು ಒವೇ ಬೆತ್ತೆ ಮರ್ದಡಿಚ್ಚಿ ನಾನೊಂಜಿ ದಾದ ಪಂಡ ಇತ್ತೆ ಲೀಡಿಂಗ್ ಕಾಸ್ ದಾದ ಪಂಡ ಅವು ಡಯಾಬಿಟಿಸ್ ಶುಗರ್ ಇತ್ತೆ ಎಲ್ಲೇ ಪ್ರಾಯಡೆ ಶುಗರ್ ಬರೋದುಂಡು ಕಾರಣ ಒಂಜಿ ಪನ್ಪೆ ಒಂಜಿ ಕಾರಣ ನಿಕ್ಲೆ ಜೋಕ್ಲೆ ಡೈರಿ ಮಿಲ್ಕ್ ಕೊರ್ಪಾರು ಖಾಲಿ ಒಂಜಿ ಐತ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಓದ್ಲೆ ಐಟ್ ಏತ್ ಕ್ಯಾಲ್ರಿ ಉಂಡು 542 ಕ್ಯಾಲ್ರಿ ಉಂಡು ಒಂಜಿ ಮನುಷ್ಯಗೆ ಏತ್ ದಿನಟ್ಟು ಕ್ಯಾಲ್ರಿ ಜೀರ್ಣ ಪಂಡ ಒಂಜಿ ಅಂಶ ನಮ್ಮ ತಿಂದಂಡ ಏತ್ ಬೇಗ ಜೀರ್ಣ ಆಪುಂಡು ಈ ನಮ್ಮ ಡೈರಿ ಮಿಲ್ಕ್ ತಿಂದಂಡ ಆ ತಿಂದಿನ ಅಂಶ ಗ್ಲೂಕೋಸ್ ಮಾತಲ ಜೀರ್ಣ ಆಪುಚ್ಚಿ ಪಂಡ ಒಂಜಿ ಟೈಮ್ ಮುಟ್ಟ ಜೀರ್ಣ ಮಂತಂದು ಪೋಪುಂಡು ಒಂಜಿ ಟೈಮ್ ಮಾನಗ ಐಕ್ಲ ಅಂತ ಬಚ್ಚುಂಡು ಪಂಡ ಜೀರ್ಣ ಮನ್ಪರ ಶಕ್ತಿ ಉಪ್ಪುಜಿ ಅಪ್ಪಗೆ ದಾದ ಆಪುಂಡು ಇನ್ಸುಲಿನ್ ರೆಸಿಸ್ಟೆನ್ಸ್ ಆಪು ಪಂಡ ಶುಗರ್ ಬರು ಸೊ ದುಂಬುದ ಕಾಲೆಲ್ಲ ಚೀಪೆ ಇತ್ತೇನೆ ಅಕ್ಲೆಗ್ಲ ಪಂಡ ಅಪ್ಪಗೆ ರೇಟ್ ಶುಗರ್ದ ಕಮ್ಮಿ ಇತ್ತು ಇತ್ತೆ ಜಾಸ್ತಿ ಉಂಡು ಸೊ ನಮ್ಮ ಮೇನ್ ಆಹಾರ ವಿಹಾರಡು ಅಂತ ಜಾಸ್ತಿ ಒತ್ತು ಕೊರಡು ಬೊಕ್ಕ ದಾದ ಪಂಡ ಜೋಕ್ಲೆ ಪನ್ಪುಣಿ ಪಂಡ ಮೇನ್ ಮುಲ್ಪಂಕ ದಾದ ಇಷ್ಟ ಆಯ್ನ ಪಂಡ ಮೆಕ್ಲ ಕ್ರೀಡೋತ್ಸವ ಇತ್ತದ ಜೋಕ್ಲೆಗೆ ಆಯ್ನಾತ್ ನಿಕ್ಲು ಪಿದೆ ಗೊಬ್ಬರ ಬುಡ್ಲೆ ಮೊಬೈಲ್ದ ಸ್ಕ್ರೀನಿಂಗ್ ಟೈಮ್ ಆಯ್ನಾತ್ ಮೊಬೈಲ್ ಒತ್ತು ಕಮ್ಮಿ ಮನ್ಪ್ಲೆ ಪಿದೆ ಗೊಬ್ಬರ ಬುಡ್ಲೆ ಅಂಚನೆ ಇಂಚ ತಿಂಗಳು ಸ್ವರ್ಣಪ್ರಾಶನ ಪಡ್ಪಾಲೆ ಜೋಕ್ಲೆಗೆ ಎಲ್ಲಿ ಎಳ್ದೆ ಆಯ್ನಾತ್ ತುಪ್ಪ ಸೇವನೆ ಮತ್ತು ಮಲ್ಪಾಲೆ ಬಂದು ಇನಿ ಈ ವಾರ್ಷಿಕೋತ್ಸವ ಸಮಾರಂಭಡ್ ಎಂಕ್ ಎಂಜಿ ರಡ್ಡ ಪಾತೆರ ಒಂದು ಅವಕಾಶ ಕೊರ್ನ ಮಾತ ವ್ಯಕ್ತಿನಕ್ಲೆಗ್ ಅಂಜಿ ಸೊಲ್ಮೇಲು ಪಾನಂದು ಬೊಕ್ಕ ಎನ್ನನೆ ಇಡೆಗೆ ಉಂತಾದಿನ ಎನ್ನ ಪಪ್ಪ ಅಮ್ಮ ಸುವಾರ ರಾಜೀವ್ ಗಟ್ಟಿ ಇಂದಿರಾ ಗಟ್ಟಿ ಸ್ವಾರೆಗ್ಲೆ ಅಂಜಿ ಸೊಲ್ಮೇನು ಪಾನಂದು ಕೆನ್ನ ದೊಡ್ಡಪ್ಪ ಶ್ರೀ ವಿಶ್ವನಾಥ್ ಗಟ್ಟಿ ಅರೆಗಿಲ ಒಂಜಿ ಸೊಲ್ಮೇನು ಪಾನಂದು ಎನ್ನ ರಡ್ಡು ಪಾತೆರನ್ನು ಹೋಗ್ತಾನೆ. ಧನ್ಯವಾದ ಅಶ್ವಿತ್ ಗಟ್ಟಿ. ನನದುಂಬುಗು ಗಟ್ಟಿ ಸಮಾಜ ಕುಂಬಳೆ ನೆತ್ತ ಅಧ್ಯಕ್ಷರು ಬಾಬು ಗಟ್ಟಿ ಅರ ಅಲ್ಪಡ್ದೆ ಆಶೀರ್ವಾದ ನಮಕ್ ಮಾತ ಕೊರ್ತೇರು. ಈ ಸಂಘ ಎಡ್ಡೆಡು ದುಂಬುಪಾಡು ಅಂಚೊಂಜಿ ಆಶೀರ್ವಾದ ಮಾತೆರ್ಲ ಎಡ್ಡ ರೀತಿಡು ದುಂಬು ಕೊನ್ನೊಲೆ ಎಂದು ಪನ್ಪುಣ ಒಂಜಿ ಆಶೀರ್ವಾದ ಕೊರಿಯರು. ಅವೇ ರೀತಿ ಗಣೇಶ್ ಗಟ್ಟಿ ಮಧೂರು ಗಣೇಶ್ ಗಟ್ಟಿ ಮಧುರು ಪಂಡನ ನಮ್ಮ ಗಣಪತಿ ಇತ್ತನಂಚಿನ ಕೇರಳ ರಾಜ್ಯಾಂಡಲ ಗಣಪತಿನ ಅಲ್ಪ ಪ್ರಭಾವ ಜಾಸ್ತಿ ಅಂಚಾಡ್ದು ಗಣೇಶ್ ಗಟ್ಟಿ ಮಧೂರು ಮೆರೆಡ್ದು ನಮ್ಮ ಸಮಾಜಗೂ ರಡ್ಡು ಪಾತೆರ. ನಮ್ಮ ಒಂಜಿ ವಾರ್ಷಿಕೋತ್ಸವದ ಸಮಾರಂಭಡು ಒಟ್ಟಿಗೆ ಸೇರೊಂದುಲ್ಲ. ಈ ವಾರ್ಷಿಕೋತ್ಸವ ಅತನಿಂಚಿನ ನಮ್ಮ ಒಂದು ಕಾರ್ಯಕ್ರಮ ಮಲ್ಪುನಂಚಿನ ಉದ್ದೇಶ ದಾನೆ. ಆ ಉದ್ದೇಶಡು ನಮ್ಮ ದುಂಬದ ಯುವ ಪೀಳಿಗೆಗೆ ತಿಕ್ಕುಣಂಚಿನ ನಿರ್ದೇಶದಾನೆ ಅವು ಮಾತ ತೆರೆಯೊಂದು ನಮ್ಮ ಈ ಆಚರಣೆ ಮಲ್ತಂಡ ಐಕೊಂಜಿ ಮಹತ್ವ ಜಾಸ್ತಿ ಬರ್ಕೊಂಡು ಗಟ್ಟಿ ಸಮಾಜದ ಆಚಾರ ವಿಚಾರಗಳನ್ನು ನಮ್ಮ ಎಂಚ ಒರಿಪೊಂದು ಬತ್ತದನ ಐನು ನನಲ ಚೂರು ಗಟ್ಟಿ ಮಲ್ತದ್ದು ಒರಿಪೋಡು ಮುಂದುವರಿಸೋಡು ಬಂತು ನಮ್ಮ ಉದ್ಘಾಟಕರು ನಮಕ್ ಆಶೀರ್ವಚನ ಮಲ್ತೇರು.
ವಾ ಒಂಜಿ ಬಾಕಿ ಸಮಾಜದ ಲೆಕ್ಕಗೂ ನಮ್ಮ ಮಲ್ತಂಟ ಹೋಲಿಕೆ ಮಲ್ತಂಟ ಗಟ್ಟಿ ಸಮಾಜದ ಸಂಖ್ಯೆ ಭಾರಿ ಕಡಿಮೆ ಉಂಡು. ಅಂಟ ಕಡಿಮೆ ಉಂಡು ಬಂಡದು ನಮ್ಮ ಒಯ್ಟ್ಲ ಪಿರ ಉಂತೀಜ ನಮ್ಮ ದುಂಬು ಪೋವಂದುಲ್ಲ, ಅಭಿವೃದ್ಧಿ ಆವಂತುಲ್ಲ. ನಮ್ಮ ಸಮಾಜ ಅಭಿವೃದ್ಧಿ ಆವಡೊಂದಿತ್ತಂಟ ಈ ಸೇವಾ ಸಂಘದ ಚಟುವಟಿಕೆಗಳು ಅತಿ ಮುಖ್ಯ. ಇತ್ತೊಲೆ ನಮ್ಮ ಐಕೊಂಜಿ ಸಾಕ್ಷಿ ನಮ್ಮ ಪ್ರತಿಭಾವಂತ ವಿದ್ಯಾರ್ಥಿನಿಯರನ್ನು ನಮ್ಮ ಇನಿ ಪುರಸ್ಕಾರ ಮಾಡ್ತಾ 97% ಇಡ್ದಲ್ಲ ಜಾಸ್ತಿ ಮಾರ್ಕ್ ಎತ್ತಿನ ಜೊಕ್ಕಲು ನಮ್ಮ ಗಟ್ಟಿ ಸಮಾಜ ನೀವು ಉಳ್ಳೇರು. ಅವೇ ರೀತಿ ನಮ್ಮ ಮಾತಾ ವಲಯಟೆಲ್ಲ ವಿದ್ಯಾಭ್ಯಾಸ ಆವಡು, ಆರೋಗ್ಯ ಆವಡು, ಆಟೋಟ ಸ್ಪರ್ಧೆ ಆವಡು, ಕಲಾಕ್ಷೇತ್ರ ಆವಡು, ವಾ ಒಂಜಿ ವಿಷಯ ಇಟ್ಲ ನಮ್ಮ ಪಿರಾ ಬೂರಿಯರ ಬಲ್ಲಿ ಐನು ನಮ್ಮ ದುಂಬು ಕೊಡೋದು ಬೋಡು ಐಕ್ಯ ಬಡುತ್ತಿನಂಚಿನ ಮಾರ್ಗದರ್ಶನ ನಿರ್ದೇಶನ ನಮ್ಮ ಸಮಾಜ ಹಿಡಿದು ನಮಗೆ ತಿಕ್ಕೋಡು ಐನು ನಮ್ಮ ಯುವ ಜನತೆ ಐನ ತಂದು ನಮ್ಮ ಗಟ್ಟಿ ಸಮಾಜನ ನನಲ ಪನಿ ಗಟ್ಟಿ ಮಾಡ್ತದ್ದು ಮುಂದುವರಿಸೋದು ಬಂತು. ಈ ಸಮಾರಂಭಗೂ ಮಧೂರ್ ಗಟ್ಟಿ ಸಮಾಜದ ಶುಭಾಶಂಸನೆ ಕೋರ್ದು ಕುಂತವೆ ಮುಂದೆ ಮಾತಾಡ ಒಂಜಿ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾದ ಅಲ್ಪ ನಿಸ್ವಾರ್ಥ ಸೇವೆದ ಮುಖಾಂತರ ತನ್ನ ಅನುಭವವನ್ನು ನಮ್ಮ ಮಾಗಣೆದ ಸಮಾಜ ಸೇವಾ ಸಂಘಗೂ ನಿರ್ದೇಶನ ಕೊರ್ನಂಚಿನ ಸಂಘದ ಅಧ್ಯಕ್ಷರಾಯನ ಗಣೇಶ್ ಗಟ್ಟಿ ಮೇರೆಗೆ ಧನ್ಯವಾದ. ಇತ್ತೆ ನಮಕ್ ಮಾತೆರೆಗಳ ಗೊತ್ತಿತ್ತಿಲಕನೆ ಸೋಮೇಶ್ವರ ದೇವಸ್ಥಾನದ ಪಂಚಪರ್ವ ಉತ್ಸವಡು ಭಾಗವಹಿಸಿನಾಗ ಐಕಾತ್ರನೇ ನಮ್ಮ ಸಮಾಜ ಸೇವಾ ಸಂಘಡೆ ಅಂಗಸಂಸ್ಥೆನ ಒಂಜಿ ಸ್ಥಾಪನೆ ಮಾಡ್ತದ್ದು. ಆ ಮೂಲಕ ಸೋಮೇಶ್ವರ ದೇವಸ್ಥಾನದ ಪಂಚಪರ್ವ ನಮ್ಮ ಮಾತೆರ್ಲ ವರ್ಮ ಮಾಗನೆ ಸೀಮೆದ ಗುರಿಕಾರಣಕಲ್ನ ಮುಖಾಂತರ ಐನ ಸೇವೆನ ಮಲ್ತಂದು ಪುನಃ ಒಂಜಿ ನೇತೃತ್ವನ ವಹಿಸುನಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ಜಯರಾಮ ಗಟ್ಟಿ ಪಿಲಾರ್ ಪೊಲೀಸ್ ಅಧಿಕಾರಿಯಾದ ಸೇವೆಯನ್ನು ಸಲ್ಲಿಸದು ಇತ್ತ ನಿವೃತ್ತಿ ಜೀವನೋಡು ನಮ್ಮ ಸಮಾಜದೊಟ್ಟಿಗೆ ಎಡ್ಡ ಮಿಂಗಲಾದ ಒಳ್ಳೆರು ಅರೆಗಲ ಈ ಸಂದರ್ಭಡು ಅರಿನ ಈ ನುಡಿ ಪೀಠಗೂ ಅರಿನ ಆಮಂತ್ರಣ ಮನ್ಪು ನಗರಸಭಾದ ಸದಸ್ಯರಿಗೆಲ್ಲ ನಮಸ್ತೆ ಬಂತೊಂದು ಅಂಚನೆ ಸೇರ್ದಿನ ಜನಕಲೆಗೆಲ್ಲ ಮಾತ ಎನ್ನ ಬಂಧು ಬಾಂಧವ್ಯರ್ನಕಲೆಗೆಲ್ಲ ಪೂರ ವಂದನೆ ಮಂತೊಂದು ಯಾನ್ ಸಾಧಾರಣ 78ನೇ ಇಸವಿಡಿದಿಂಚ ಈ ಸಮಿತಿ ಯಾನ್ ಬೇಲೆ ಮಂತ ಇಂತಿನ ಆ ನಡುಟು ಯಾನು ಉದ್ಯೋಗದ ನಿಮಿತ್ತ ಪೊಲೀಸ್ ಇಲಾಖೆಗೆ ಹೋದು 31 ವರ್ಷ ಸರ್ವಿಸ್ ಮುಗಿತದು. ಇತ್ತೆ ಒಂಜಿ ರಿಟೈರ್ಡ್ ಆದ ಒಂಜಿ 5 ವರ್ಷೋಡು ಯಾನ್ ಇಂಚನೆ ಸಮಾಜ ಸೇವೆ ಮಂತೊಂದಿಲ್ಲೆ. ಅಂಚನೆ ಯಾನ್ ಧರ್ಮಸ್ಥಳ ಒಕ್ಕೂಟದ ನೆಟ್ ಅಧ್ಯಕ್ಷ ಅದು ಸೋಮೇಶ್ವರ ವಲಯಡು ಕೆಲಸ ಮಂತೊಂದಿಲ್ಲೆ. ಅಂಚನೆ ನಮ್ಮ ಗಟ್ಟಿ ಸಮಾಜ ಸಂಘದ ಪೊಲದರ ಗಟ್ಟಿ ಸಮಾಜ ಸೇವಾ ಎಂಕ್ಲೆನ ಅಂಗಸಂಸ್ಥೆಯ ಸೇವಾ ಸಮಿತಿದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೊಂದು ಯಾನಿತ್ತೆ ಒಂಜಿ 2 ವರ್ಷೋಡು ಪ್ರತಿ ಒಂಜಿ ದೇವಸ್ಥಾನದ ನಮ್ಮ ಕಾರ್ಯಕ್ರಮಲ್ಲಿ ಭಾಗವಹಿಸೋದು ನಮ್ಮ ಸಮಾಜ ಹೊಡೆದು ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟದ್ದು ಒವೇ ಒಂಜಿ ವಿಚಾರ ಇತ್ತನಲ್ಲ ಈಗ ಸಂಬಂಧಪಟ್ಟದ್ದು ಏನು ಸ್ಪಂದನೆ ಮಂತೊಂದು ದೇವಸ್ಥಾನಗೂ ಪ್ರತಿ ವರ್ಷ ಲಕ್ಷ ದೀಪದ ಇಂಚ ಸ್ಟಾರ್ಟ್ ಅಪ್ಪಿನ ಪ್ರತಿ ಒಂಜಿ ಕಾರ್ಯಕ್ರಮಗುಲ್ಲ ನಮ್ಮ ಸಮಾಜ ಹೊಡೆದು ಎಂಚಿನ ದೇಣಿಗೆ ಕೊರೋಡ ಆ ದೇಣಿಗೆದ ಬಗ್ಗೆ ಎಲ್ಲ 5 ಬೊಕ್ಕ ದೇವಸ್ಥಾನಗೂ ಬಡಿತಿನ ಪಾತ್ರೆ ಪಗಡಿಲ್ಲ ಅಂಜನೆ ಮುರಣಿ ನಡತಿನ ಕೋಟಿ ಪಂಚಾಕ್ಷರಿ ಜಪಯಜ್ಞದ ಟೈಮುಡು ಮಾತೃ ಸಂಘಲ ನಮ್ಮ ಸೇವಾ ಸಮಿತಿ ಬಕ್ಕ ಸಮಾಜದಾಗ ಮಾತೆಲ್ಲ ಸೇರ್ದು ಒಂಜಿ ಒಗ್ಗಟ್ಟು ಆ ಪಂಚಾಕ್ಷರಿ ಮತ ಜಪಯತ್ತ ಯಜ್ಞದ ಪಗ ಮಾತೆರ್ಲ ಸಹಕಾರ ಮಂತದ್ದು ಆ ಕಾರ್ಯಕ್ರಮ ನಮ್ಮ ಎಡ್ಡೆ ಮಂತ್ ನಡಬಾದು ಕೊಡ್ತಾ ಅಂಚ ಅದು ಪುನಃ ನಮ್ಮ ಸಮಾಜ ಬಾಂಧವ್ಯರು ಇಂಚನೆ ಪ್ರತಿ ಒಂಜಿ ಕಾರ್ಯಕ್ರಮಗುಲ್ಲ ಆಯ್ನಾತ್ ಪ್ರೋತ್ಸಾಹ ಕೊರ್ದು ಸೋಮೇಶ್ವರ ದೇವಸ್ಥಾನ ನಮ್ಮ ಹಿರಿಯ ಕುಲ ಇಂಚ ನಡಪೊಂದು ಬೈದೇರ ಐನು ನನಲ ಇದು ಇನ್ನಿತ ಮಟ್ಟ ದೇವಸ್ಥಾನದ ಆಡಳಿತ ಸರ್ಕಾರದ ಕೈಟಿ ಇತ್ತಂಡಲ್ಲ ನಂಗೆ ಒಂಜಿ ಅಲ್ಪ ಒಂಜಿ ಎಲ್ಲಿ ಒಂಜಿ ಸೇವೆ ಮನ್ಪೇರ ಒಂಜಿ ಆಸ್ಪತ್ರೆ ಇತ್ತಿ ನಡೆದವರ ನಮ್ಮ ಐನು ನನಲಾತ್ ಒಗ್ಗಟ್ಟಿಡ ಐನು ಮುಂದುವರಿಸೊಂದು ಪೋಡು ಅಂಚನೆ ಇನಿ ಪ್ರತಿ ವರ್ಷದ ನಡಪನಂಚಿನ ನಮ್ಮ ವಾರ್ಷಿಕೋತ್ಸವ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಡು ಖಾಲಿ ಜೋಕ್ಲೆನ ಡ್ಯಾನ್ಸ್ ಆವಡೊಂದು ಒಂದತ್ತು ಕಲ್ತಿನ ಜೋಕಲೆಗೆಲ್ಲ ಒಂಜಿ ಪ್ರೋತ್ಸಾಹ ಕೊರೋಡು ಪನ್ಪನ ಇಟ್ಟು ಒಂಜಿ ವಿದ್ಯಾ ಸಂಘ ಇತ್ತು ನಮ್ಮ ಆಡ ಇಟ್ಟು ಆ ಕಾರ್ಯಕ್ರಮದ ಅಲ್ಲಿ ನಡಪಂದಿ ನಡೆದವ ರೈತ್ಯ ಮಾತ್ರ ಸಂಘನೇ ಜೋಕಲೆಗೆ ಒಂಜಿ ಪ್ರೋತ್ಸಾಹ ಧನದ ಮುಖಾಂತರ ಅಕ್ಲೆನ ವಿದ್ಯೆಗೆ ನಲ್ಲಾತ್ ಉತ್ತುಂಗಗೂ ಪೋಡು ಪನ್ಪನ ಒಂಜಿ ನೆಟ್ಟು
ಆಕಲೆ ಮಾತೆರಲ್ಲ ಎತ್ತದು 80% ಇರ್ತದೆ ಮಿತ್ತದ ಹೆಚ್ಚಿನ ಕಾಲತಿನ ಜೋಕಲಿಗೆ ಪೂರಲ್ಲಿ ಎತ್ತದು ಒಂದು ಸನ್ಮಾನ ಮನ್ಪನ ಕಾರ್ಯಕ್ರಮವನ್ನು ನಮ್ಮ ಮಾತೃ ಸಂಘ ಬಕ್ಕ ಸೇವಾ ಸಮಿತಿ ಮಾತು ಒಗ್ಗಟ್ಟು ಮಹಿಳಾ ವಿಭಾಗ ಮತ್ತು ಸೇರಿದ ಒಟ್ಟಿಗೆ ನಿರ್ಣಯ ಅಂತದ್ದು ಅಕ್ಲೆನಲ್ಲಿ ಎತ್ತದು ವೇದಿಕೆ ಒಂಜಿ ಸನ್ಮಾನ ಮನ್ಪನ ಒಂಜಿ ಕಾರ್ಯಕ್ರಮ ಭಾರಿ ಒಂಜಿ ಖುಷಿತ ವಿಚಾರ. ಇಂಚನೆ ನಮ್ಮ ಸಮಾಜದ ಪ್ರತಿಯೊಂದು ವ್ಯಕ್ತಿ ಇಲ್ಲ ಕಲ್ತಿನಕಲು ಆಯ್ನಾತ್ ನಲ್ಲಾತ್ ಹೆಚ್ಚಿಗೆ ಮತ್ತು ಕಲ್ತದು ಹೆಚ್ಚಿನಕಲು ಪೂರ ಅಲ್ಪ ಒಂಜಿ ಉದ್ಯೋಗದ ಆಸ್ಪದ ಉಂಟು ಅಲ್ಪ ಸೇರೊಂದು ಈ ಗಟ್ಟಿ ಸಮಾಜದ ಪುದರ್ನ ಆಯ್ನಾತ್ ನಲ್ಲಾತ್ ಒಂಜಿ ಬೆಳಗ ಒಂದು ಬರೋಡು ಅಂಚನೆ ಖಾಲಿ ನಮ್ಮ ಸೌತ್ ಕೇಂದ್ರಡು ಮಾತ ಗಟ್ಟಿಲು ಬಂಡ ಮಾತೆಲ್ಲ ಗೊತ್ತು ಪುಂಡತ್ತಂದೆ ಸೌತ್ ಕೇಂದ್ರದ ಮೀರ್ದು ಗಟ್ಟಿ ದಾಟದ ಅಂಚಿಪೈ ಪೆಟ್ಟಿಗೆ ಉಡುಪಿ ಡಾವಡು ಇಂಚಿಡ್ದು ಕಾಸರಗೋಡು ಕಡತಿ ಅಂಚಿಗವಾಡು ಗಟ್ಟಿಲಿನ ಬಗ್ಗೆ ಆತ ವಿಚಾರ ಗೊತ್ತಿಜ್ಜಿ ಆಂಡ ಇತ್ತೆ ಉದ್ಯೋಗದ ನಿಮಿತ್ತ ಅಂತಂತೆ ಪಿದೈಪೋನಾಗ ಗಟ್ಟಿ ಸಮಾಜ ಪಂಡ ಇಂಚಿನ ಅಂದಕ್ಕೆ ಅನ್ನಾಗ ನಂಗೆ ಮೂಲ ಆಧಾರದ ಇಂಚಿ ಕೊರ್ರೆ ಪುನ್ ಖಾಲಿ ಒಂಜಿ ಸೋಮನಾಥನ ಎಂಕ್ಲ ಕುಲಸ್ವಾಮಿ ಎಂಕ್ಲಿಗೆ ಪಂಡದ ಒಂಜಿ ತೂಪವನ್ನ ಒಂಜಿದ್ದ ಅಂದು ಮಾತ್ರ ಎತ್ತಿ ನಡೆದವರ ಅಂಚ ಬಕ್ಕ ಮೂಲ ಒಂಜಿ ಇತ್ತ ಗಟ್ಟಿ ಸಮಾಜ ಭವನ ಪಂಡದ ನಮ್ಮ ಹಿರಿಯಕಲು ಒಂಜಿ ಸ್ಥಾಪನೆ ಮಂದಿವಕ ದೇನೋ ಒಂಜಿ ತೂಪ ಒಂದುಲ್ಲ ನಮ್ಮ ಅಂಚದಪ್ಪನಕ ಖಾಲಿ ಒಂಜಿ ಗಟ್ಟಿ ಸಮಾಜ ಭವನನ್ನು ಮಾತ್ರ ತೂಪಂಡೆ ಯಾವಜ್ಜಿ ನನ್ನ ದುಂಬಗೆ ನಮ್ಮ ಈ ಸಮಾಜ ಒಟ್ಟು ಸೇರಿದು ಕುಡಂಜಿ ಕಡೆ ಟುವಲಾಂಡ ನೆತ್ತ ಅಂಗ ಸಂಸ್ಥೆಯನ್ನು ಒಂಜಿದೆ ಮನ್ಪೊಡು ಮನ್ಪನ ಒಂಜಿ ಪ್ಲ್ಯಾನ್ಲ ಪಾಡೊಂದುಲ್ಲೇರಿತ್ತು ಮಾತೃ ಸಂಘದಕಲು ಅಂಚ ಆ ಪ್ಲ್ಯಾನ್ ಆಯ್ನಾತ್ ಬೇಗ ಒಂಜಿ ಮುಂದುವರಿದು ಮಾತ ಸಂಘದಕಲ್ಲ ಅವಡು ನಮ್ಮ ಸಮಾಜದ ವ್ಯಕ್ತಿನ ಪ್ರತಿಯೊರಿ ವ್ಯಕ್ತಿ ಇಲ್ಲ ನೇಕು ಒಂಜಿ ಸಪೋರ್ಟ್ ಮಂತದ್ದು ಒಂಜಿ ಎಡ್ಡೆ ರೀತಿಡು ಒಂಜಿ ಕುಡೊಂಜಿ ಇಂಚಿನ ಅಂಗ ಸಂಸ್ಥೆಯಲ್ಲಿ ಒಂಜಿ ರಡುಮುಜಿ ಕಡೆ ಟಾಪಿಲಕ ಮನ್ಪಡು ಅಂಚನೆ ಎನ್ನೊಂಜಿ ಕೇಳಿಕೆ ಬಂಡ ಅಧ್ಯಕ್ಷ ಎರಡ ನಮ್ಮ ಒಂಜಿ ಆಯ್ನತ್ತು ಬೇಗ ಮೂಲ ಒಂಜಿ ಸಹಕಾರಿ ಸಂಘಗಳ ಉದ್ಘಾಟನೆ ಮನ್ಪಡುವ ಬೇಗ ಅಂತದ್ದು ಪಂಡದು ಯಾನು ಪಣೊಂದು ಎಂಕ ಈ ವೇದಿಕೆ ಪಾತ್ಯಾರ ಅವಕಾಶ ಕೊರನೇಕ ರಡ್ಡು ಪಾತ್ಯಾರದು ಸಭೆ ಮುಕ್ತ ಜಯರಾಮನ್ನೇ ಪಲ್ನೆಕನೆ ಲೋಕಡು ಲಯ ತಪ್ಪೆರಬಲ್ಲಿ ಲಯ ಪಂಡ ಕೆರ್ಪುನೆತ್ತು ರುದ್ರೆ ಇಡೀ ಒಂಜಿ ಲಯ ಪಂಡ ಒಂಜಿ ಜೋಕುಲು ಭಜನೆ ಪಣ್ಣಾಗ ಅವು ಕರೆಕ್ಟ್ ತಾಲೋಡು ಇಜ್ಜಿಂದ ಲಯ ತತ್ತನ ಪನ್ಪ ಅವು ಭಜನೆ ಲಯೋಟ್ ಇಜ್ಜಿ ಅಂಚಡ್ದು ನಮಕೊಂಜಿ ಸಾಂಬಾರು ಮಲ್ತಂಡ ಐಟು ಉಪ್ಪು ಅತ್ತೊಂಚು ಹೆಚ್ಚು ಕಮ್ಮಿ ಆಂಡ ಅವು ಲಯ ತತ್ತಂಡ ಅವು ಸಾಂಬಾರು ಸರಿ ಇಜ್ಜಿ ಅಂಚನೆ ಒಂಜಿ ಕೂಟೋಡು ಆವಡು ಒಂಜಿ ಸಂಗಡ ಆವಡು ಸಂಸೆಡ್ ಆವಡು ಲಯ ತಪ್ಪೆರಬಲ್ಲಿ ಆ ಲಯನು ಸರಿ ಮಲ್ಪುನ ಶಕ್ತಿ ಪುನಿ ಅವು ರುದ್ರಗ್ ಆ ಏಕಶಿಲಾ ಬಂಡೆಡು ಕುಲ್ದುನಂಚಿನ ಶ್ರೀ ಸೋಮನಾಥಗ್ ಆ ಸೋಮನಾಥ ಸೇವಾ ಸಮಿತಿದ ಅಧ್ಯಕ್ಷರು ಎಡ್ಡ ಪಾತ್ರ ಪಂಡದು ನಮ್ಮ ಲಯ ತಪ್ಪಂದೆ ಪೊರ್ಲುಡು ನಮ್ಮ ದುಂಬು ಪೋಯಿನ ಪನ್ಪುಣ ಎಡ್ಡ ಮದಿಪುನು ಕೊರಿಯರು ಅರೆಗ ನನ್ನ ದುಂಬುಗಳ ಸಂಪೂರ್ಣವಾಯಿನ ಸಹಕಾರ ನಮ್ಮ ಸಮಾಜ ಸೇವಾ ಸಂಘದ ಬಂಧುಲೇನ ಉಂಡು ಪಂಡದು ಆರು ಎಡ್ಡ ಮದಿಪು ಕೊರನೆಕ್ ಧನ್ಯವಾದ ಜಯರಾಮಣ್ಣ. ನನ್ನ ದುಂಬುಗೂ ನಮ್ಮ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಸಾವಿತ್ರಿ ರಘುವೀರ್ ಗಟ್ಟಿ ಅಲ್ಪಡ್ದೆ ಆಶೀರ್ವಾದ ಕೊರಿಯರು ಮಂಡ ಆರ್ಲ ಒಂಜಿ ಸರಕಾರಿ ಹುದ್ದೆಡಿತ್ತನಾರು ಅರೆಗೊಂಜಿ ಅನುಭವ ಉಂಡು ಅರ್ನ ಅನುಭವ ನಮ್ಮ ದುಂಬುದ ನನದ ಪೀಳಿಗೆಗೆ ಉಪ್ಪಾಡೊಂದು ಪನೊಂದು ಮೇಲ್ಡೇರು ನಮ್ಮ ಅಲ್ಪಡ್ದೆ ಆರು ಮಾತೆರೆಗಳ ಕೈ ಮುಗಿಯರು ಇಡೆಗೆ ನನ್ನ ದುಂಬುಗು ಅಧ್ಯಕ್ಷರನ ಭಾಷಣ ಲಾಸ್ಟ್ಗೆ ಇತ್ತ ಬಿಡ್ಚಿ ನನ್ನ ಇತ್ತೆ ನಮ್ಮ ಏರ್ಪೋರ್ಟ್ದಿಂಚಿ ಕಾತೊಂದು ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ ದಿನೇಶಣ್ಣ ಈ ಇಡಬರೋಡು ಬೊಕ್ಕ ಪದ್ಮನಾಭರ ಬೊಕ್ಕ ಮೋನನ್ನೆ ಇಡಬಲನ್ನ ಇದಕ್ಕೆ ಬರೋಡು ನಿಖಿಲೆಗೆ ಈ ಧರ್ಮ ಸಭೆಟ್ ನಮ್ಮ ಮಹಿಳಾ ವಿಭಾಗದ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರುಲ್ಲೇರು ಐತಡೆಟ್ ಮೆಸ್ಕಾಮದ ಜನರಲ್ ಮ್ಯಾನೇಜರ್ ಉಲ್ಲೇರು ಡಾಕ್ಟರ್ ಉಲ್ಲೇರು ನಗರಸಭೆತ ಕೌನ್ಸಿಲರ್ ಉಲ್ಲೇರು ಅಕ್ಕಲ್ನ ಸಮ್ಮುಕೊಡು ಆ ಸೋಮನಾಥ ದೇವರನ ಅನುಗ್ರಹವನ್ನು ದೆತೊಂದು ನಿಖಿಲೆಗಿತ್ತ ಸನ್ಮಾನ ಮನ್ಪೆರಂಡು ಆ ಸನ್ಮಾನ ನಿಖಿಲ್ನ ದುಂಬುದ ಭವಿಷ್ಯಗೂ ನಾಂದಿ ಅವಾರ್ಡ್ ಸಾಧಕನೊಬ್ಬ ಹೆಜ್ಜೆ ಹೆಜ್ಜೆಗೂ ತನ್ನ ಕೆಲಸವನ್ನು ಅವಲೋಕನ ಮಾಡುತ್ತಾನೆ. ಕನಸು ಸಾಧಕನ ಸೊತ್ತೇ ಹೊರತು ಸೋಮಾರಿಯ ಸೊತ್ತಲ್ಲ. ನಿದ್ದೆಯಲ್ಲಿ ಕಾಣುವ ಕನಸು ಕನಸಲ್ಲ, ನಿದ್ದೆ ಬರದಂತೆ ಕಾಣುವ ಕನಸೇ ನಿಜವಾದ ಕನಸು ಪಂಡಿಲಕ ಇತ್ತೆ SSLC ಚಿರಂತನ್ ಗಟ್ಟಿ ಕಯರ್ಗೋಳಿ ಗುಂಡಿಯ 95% ಮಾರ್ಕ್ ದೆತ್ತದು ಆ ಬಾಲ ಎಡ್ಡೆ ಒಂಜಿ ನಮ್ಮ ಸಮಾಜಗೂ ಉದರಕಣತನ ಐತರಿಟ್ಟು ಅಕಲ್ನ ಪೊಪ್ಪಲಮ್ಮಲ ಸೀತಾರಾಮ್ ಗಟ್ಟಿ ಬೊಕ್ಕ ತಾರಾವತಿ ದಯಮಲ್ತು ವೇದಿಕೆಗೆ ಬರೋಡಮ್ಮ ಬಲ್ಲೆ ಚಿರಂತನ್ ಗಟ್ಟಿ ಮಿಕ್ಕಲು ವೇದಿಕೆಗೆ ಬರೋಡು. ಯತಿನ್ ಕುಮಾರ್ ಗಟ್ಟಿ ಬೊಕ್ಕ ಚಂದ್ರಕಲಾ ವರ್ಷ ಗಟ್ಟಿ 88.64%,
ಪುಷ್ಪರಾಜ್ ಗಟ್ಟಿ ಬೊಕ್ಕ ಸುನೀತಾ ಮೆರ್ನ ಮಧೂರು ಮೆರ್ನ ಬಾಲೆ. ಅವೇ ರೀತಿ ಅಂಶಿಕಾ 86%, ವಾಸುಗಟ್ಟಿ ಬೊಕ್ಕ ವನಿತಾ ಮಧೂರ್ ದಯಮಲ್ತು ವೇದಿಕೆ ಬರೋಡು ಅಪ್ಪಮ್ಮನೊಟ್ಟಿಗೆ ಬಾಲೆ. ಅವೇ ರೀತಿ ಜ್ಞಾನಶ್ರೀ ಬಿ ಗಟ್ಟಿ 85%, 85.44%. ಪುಂಡಲೀಕ್ಷ ಗಟ್ಟಿ ಬೊಕ್ಕ ಜಯಶ್ರೀ ಗಟ್ಟಿನ ಮಗಲು ಸಂಕೋಲಿಗೆ ದಯಮಲ್ತು ವೇದಿಕೆಗೆ ಬರೋಡು. ಅವೇ ರೀತಿ ನಿಶಾಂತ್ ಗಟ್ಟಿ ಜೋಕುಲು ಎಡ್ಡೆ ಮಾರ್ಕ್ ದೆತ್ತದ ಸಮಾಜದ ಇಜ್ಜಿಜ್ಜು ಪಾಡೋಡು. ಇಂದಿನ ಮಕ್ಕಳೇ ಮುಂದಿನ ಜನಾಂಗ. ದುಂಬುಗು ಸಮಾಜಗೂ ಉದರ ಕನ್ಪುಣ ಕಾರ್ಯಕ್ರಮ ಆವಡು. ಹೊಸ ವರ್ಷ ಹೊಸ ಕನನು ಕಟ್ಟೊಂದು ಎಡ್ಡೆಡ್ಡೆ ಉನ್ನತ ಅಭಿವೃದ್ಧಿ ಗೊತ್ತ ದುಂಬು ಪವಾಡನ್ನು ಪನ್ನೊಂದು ಜೋಕ್ಲೆಗ್ ಅಭಿನಂದನೆ. ಮನ್ವಿತಾ ಎನ್ ಗಟ್ಟಿ ಬೈಜೆರಾರೆ ಹೌದು ಧನ್ಯವಾದ. ನನ್ನ ದುಂಬುಗು ನಿಶಾಂತ್ ಗಟ್ಟಿ 85.28%, ಸತೀಶ್ ಚಂದ್ರಗಟ್ಟಿ ಜಪ್ಪು ಮಂಗಳದೇವಿ. ಅವೇ ರೀತಿ ಚಿನ್ಮಯ್ ಗಟ್ಟಿ 83.2%, ಹರೀಶ್ ಗಟ್ಟಿ ಬೊಕ್ಕ ಸರಿತಾ ಮೆರ್ನ ಬಾಲೆ ಶರವ್. ಅವೇ ರೀತಿ ಪ್ರಣವ್ ಗಟ್ಟಿ 83%, ಪದ್ಮನಾಭ ಗಟ್ಟಿ ಬೊಕ್ಕ ಜಯಶ್ರೀ ಗಟ್ಟಿ ಮಡ್ಯಾರ್. ಪ್ರಣವ್ ಗಟ್ಟಿ 83%, ಪದ್ಮನಾಭ ಗಟ್ಟಿ ಬೊಕ್ಕ ಜಯಶ್ರೀ ಗಟ್ಟಿನ ಮಗೆ ಮಡ್ಯಾರು ವೇದಿಕೆಗೆ ಬರಡು. ಅವೇ ರೀತಿ ಜೀವಿತ ರಾಮಚಂದ್ರ ಗಟ್ಟಿ ಬೊಕ್ಕ ವೀನರ್ನ ಮಗಲು 82.88%, ಚಿಕ್ಕಾಯಮಠ ದಯಮಲ್ತು ವೇದಿಕೆ ಬರಡು. ಜೀವಿತ. ಅವೇ ರೀತಿ ಪೃಥ್ವಿಜ್ 82.72%, ಹರೀಶ್ ಗಟ್ಟಿ ಬೊಕ್ಕ ಬೇಬಿ ಕೋಟಕಾರ್ ದಯಮಲ್ತು ವೇದಿಕೆ ಬರಡು. ಅವೇ ರೀತಿ ಭೂಮಿಕಾ ಸಿ ಗಟ್ಟಿ 80.264%, ಚಂದ್ರಾಸ್ ಗಟ್ಟಿ ಬೊಕ್ಕ ಸುಧಾ ಕಟ್ಟಪುನಿ ದಯಮಲ್ತು ವೇದಿಕೆ ಬರಡು. ಭೂಮಿಕನ ಪಪ್ಪಲಮ್ಮಲ ಚಂದ್ರಾಸ್ ಗಟ್ಟಿ ಬೊಕ್ಕ ಸುಧಾ ವೇದಿಕೆಗೆ ಬರಡು. ಪೃಥ್ವಿಜ್ನ ಹರೀಶ್ ಗಟ್ಟಿ ಬೊಕ್ಕ ಬೇಬಿ ವೇದಿಕೆಗೆ ಬರಡು. ಜೀವಿತನ ರಾಮಚಂದ್ರ ಗಟ್ಟಿ ಬೊಕ್ಕ ಬೀನಾ ಚಿಕ್ಕಾಯಮಠ ವೇದಿಕೆಗೆ ಬರಡು. ಅವೇ ರೀತಿ ಪ್ರಣವ್ ಗಟ್ಟಿನ ಅಮ್ಮ ಜಯಶ್ರೀ ಗಟ್ಟಿ ಮಡ್ಯಾರ್ ಬೊಕ್ಕ ಬಾಲದ ಪೊಪ್ಪ ಪದ್ಮನಾಭ ಗಟ್ಟಿ ವೇದಿಕೆಗೆ ಬರಡು. ಚಿನ್ಮಯ್ ಎಸ್ ಗಟ್ಟಿ, ಹರೀಶ್ ಗಟ್ಟಿ ಬೊಕ್ಕ ಸರಿತಾ ಶರವ್. ಉಮೇಶ್ ಗಟ್ಟಿ ಮೆಸ್ಕಾಂದ DGM. ಅವೇ ರೀತಿ ಭಾಸ್ಕರ್ ಗಟ್ಟಿ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾಯನ ಭಾಸ್ಕರ್ ಗಟ್ಟಿ ಸೋಮೇಶ್ವರ ಮೇಕಲ್ ಗೌರವಿಸುವುದು ಪಂಡದು ಕೇನೊಂದು ಜೋಕ್ಲೆಗ್ ಉಜ್ವಲವಾವಿನ ಭವಿಷ್ಯ ಬರ್ತದ. ಅಕಲು ಸಮಾಜಡು ಒಂಜಿ ವ್ಯಕ್ತಿದ ಒಟ್ಟಿಗೆ ನಮ್ಮ ಸಮಾಜಗಡ್ಡ ಪುದರಕ ನೋಡುವುದು ಪಂಡದು ದೇವರಡ ಅನುಗ್ರಹಕ್ಕೇನೊಂದು ಅಕಲಿಗೆ ಈ ಸಂದರ್ಭಗಳು ಗೌರವಿಸುವುದು. ನಮ್ಮ ಚಪ್ಪಾಲ ತಟ್ಟುನ ಮುಖಾಂತರ ಅಕಲ್ನ ದುಂಬುದ ಭವಿಷ್ಯಗೂ ತಾಟಿಕೊಟ್ಟಡ ಮೊಂತಂಡಲ.
ಪರ್ಸೆಂಟ್ ಜಾಸ್ತಿ ಇತ್ತು ನಮ್ಮ ಜೋಕುಲೆನ್ ಲೆಪ್ಪುವ. ಚಾಂದಿನಿ ಗಟ್ಟಿ 94.5%, ಉಮೇಶ್ ಗಟ್ಟಿ ಬೊಕ್ಕ ಶೋಭಾ ತೊಕ್ಕೊಟ್ಟು. ಚಾಂದಿನಿ ಗಟ್ಟಿ ದಯಮಲ್ತದ ವೇದಿಕೆ ಬರಡು. ಅವೇ ರೀತಿ ಅದಿತಿ 93.8%, ದಿನೇಶ್ ಗಟ್ಟಿ ಬೊಕ್ಕ ಅಶ್ವಿನಿ ಪಿಲಾರ್, ಅನಿರುದ್ಧ್ ಎಂ ಸೋಮೇಶ್ವರ, ಮನಮೋಹನ್ ಗಟ್ಟಿ ಬೊಕ್ಕ ಸುನೀತಾ 5%, ನಿಧಿ 91%, ಯಾದವ ಗಟ್ಟಿ ಬೊಕ್ಕ ಧನಲಕ್ಷ್ಮಿ ಕುಂಪಲ ಸೈಟ್. ಅವೇ ರೀತಿ ಸಾಯಿ ಪ್ರಜ್ವಲ್ 90.66%, ಪದ್ಮನಾಭ ಗಟ್ಟಿ ಬೊಕ್ಕ ಅಮಿತಾ ಬೀರಿ ದಯಮಲ್ತ ವೇದಿಕೆಗೆ ಬರಡು. ಅಪ್ಪಲ್ ನಮ್ಮಲ್ಲಿ ತಂಬರಡು ಜೋಕುಲು. ಅವೇ ರೀತಿ ತ್ರಿಷಾ 88.6%, ಪ್ರಕಾಶ್ ಗಟ್ಟಿ ಬೊಕ್ಕ ಹೇಮಲತಾ ಪಟ್ಟೋರಿ ದಯಮಲ್ತದ. ಚಾಂದಿನಿ ಗಟ್ಟಿ ಅದಿತಿ, ಅನಿರುದ್ಧ್ ಎಂ ಸೋಮೇಶ್ವರ, ನಿಧಿ, ಸಾಯಿ ಪ್ರಜ್ವಲ್, ತ್ರಿಷಾ. ಚಾಂದಿನಿ ಗಟ್ಟಿ 94.5%, ಅದಿತಿ 93.8%, ಅನಿರುದ್ಧ್ ಎಂ ಸೋಮೇಶ್ವರ 91%, ಅನಿರುದ್ಧ್ ಎಂ ಸೋಮೇಶ್ವರ 91.5%, ನಿಧಿ 91%. ಡಾಕ್ಟರ್ ಅಶ್ವಿತ್ ಗಟ್ಟಿ ಅಗ್ಲಿಗೆ ಗೌರವ ಕೊರಂಗಲ್ಲೇರು. ಅದೇ ರೀತಿ ಜಯರಾಮ್ ಗಟ್ಟಿ ಪಿಲಾರ್ ಅಕ್ಲೆಗೆ ದಿನೇಶ್ ಗಟ್ಟಿ ಬೊಕ್ಕ ಪ್ರಧಾನ ಕಾರ್ಯದರ್ಶಿ ಜೋಕುಲ್ನ ತುಂಬುದ ಭವಿಷ್ಯ ಎಡ್ಡೆ ಮುರಿದು ಬರಡೆಂದು ಪಡೆದು ಶ್ರೀ ಸೋಮನಾಥ ಸ್ವಾಮಿಡ ಅನುಗ್ರಹ ದೇತೊಂದು .33%, ದಯಾನಂದ ಗಟ್ಟಿ ಬೊಕ್ಕ ಚಂಚಲಾಕ್ಷಿನ ಮಗಲು ಪಿಲಾರ್. ಯಶಿಕಾ 86.0%, ಪ್ರಕಾಶ್ ಗಟ್ಟಿ ಬೊಕ್ಕ ವೀಣಾ ಕಣಂತೂರು. ಲಿಶಿತಾ 86.0%, ಚಂದ್ರಾಸ್ ಗಟ್ಟಿ ಬೊಕ್ಕ ಸುಧಾ ಕಟ್ಟಪುನಿ. ತ್ರಿಷಾ 85.5%, ಜಯರಾಮ್ ಗಟ್ಟಿ ಲಕ್ಷ್ಮಿ ಮಗಲು ನನ್ನವರ. ಶ್ರೀಶಾ ಭವ್ಯಶ್ರೀ ಯಶಿಕಾ ಲಿಶಿತಾ, ತ್ರಿಷಾ ಒಲ್ಲೆರಾ ತ್ರಿಷಾ ಒಲ್ಲೆರತ್ತೆ. ಮನೀಶ್ ಈ ಜೋಕ್ಲು 85% ಹಿಡ್ದು ಜಾಸ್ತಿ ಮಾರ್ಕ್ ದೆತ್ತದ ಎಡ್ಡೆ ಒಂಜಿ ಸಾಧನೆ ಮಲ್ತದೇರು. ಒಂಜಿ ಅಪ್ಪೆ ಮಾಡ ವಿಜ್ಞಾಪನೆ
ಜೋಕುಲೇನು ಮೂಲ ಬತ್ತದ ಕುಲ್ಲದ ಅಕಲೆ ಗೌರವ ದಿತೊಂಡ ಬಾರಿ ಎಡ್ಡೆ ಜೋಕುಲು ಏತು ಬಿಸಿ ಇತ್ತಂಡಲ್ಲ ನನ್ನ ದುಂಬುಗು ಬಾಲದ ಅಪ್ಪಮ್ಮ ನಕಲು ಜೋಕುಲೆಲ್ಲ ತಂದು ಬತ್ತದ ಆ ಒಂಜಿ ಗೌರವನು ಸ್ವೀಕಾರ ಮಲ್ಪೊಡು ಪಣದ ನಿಕಲ್ಡ ವಿನಂತಿ ಮಲ್ತದ ನೆತ್ತ ಈ ಗೌರವ ಕಾರ್ಯಕ್ರಮನು ಮೇಲ್ಡರಾಯಿನ ಯಾದವ ಗಟ್ಟಿ ಬಾಬು ಗಟ್ಟಿ ನೆಕ್ರಾಜೆ ಗಣೇಶ್ ಗಟ್ಟಿಯರು ಬಲ್ಲೆನ ಅವೇ ರೀತಿ ಮಮತಕ್ಕ ಎದುರು ಬಲ್ಲೆ ಅಧ್ಯಕ್ಷರು ಭಾಸ್ಕರಣ್ಣ ಜೋಕಲೆಗೆ ಸೋಮನಾಥನ ಅನುಗ್ರಹ ಉಪ್ಪಡು ಆ ಜೋಕುಲು ಸೋಮನಾಥನ ಅನುಗ್ರಹ ಪ್ರಸಾದ ಅಂದು ಎನ್ನೊಂದು ಉಜ್ವಲವಾಯಿನ ಭವಿಷ್ಯ ತಿಕ್ಕಡನ್ನು ಪಂಡದು ಎರಡ ಪ್ರಾರ್ಥನೆ ಮಲ್ತದು ಈ ಸನ್ಮಾನ ಕಾರ್ಯಕ್ರಮವನ್ನು ನೆರವೇರಿಸೊಂದಿಲ್ಲ. ಮನೀಶ್ 85.33%, ಸಾನ್ವಿ ಎ ಗಟ್ಟಿ 85.3%, ಅಶೋಕ್ ಗಟ್ಟಿ ಬೊಕ್ಕ ವಿನೋದಿನಿ ನಂದಾವರ, ಅವೇ ರೀತಿ ದೀಪಾಲಿ 85%, ಸೀತಾರಾಮ್ ಗಟ್ಟಿ ಬೊಕ್ಕ ಗುಣವತಿ ಕಣಂತೂರು, ಅವೇ ರೀತಿ ದ್ವಿತಿ ಉಮೇಶ್ 84.83%, ಉಮೇಶ್ ಕುಮಾರ್ ಗಟ್ಟಿ ಬೊಕ್ಕ ಆಶಾ ಬೋಂದೇಲ್, ಪ್ರಥಮ್ 84. ದಯಮಲ್ತದ ವೇದಿಕೆಗೆ ಬರಡು ಮನೀಶ್ ಬರಡು ಮನೀಶ್ ಅವ ರೀತಿ ಸಾನ್ವಿ ಎ ಗಟ್ಟಿ ಅಪ್ಪಮ್ಮನೊಟ್ಟಿಗೆ ಬರೋಡಮ್ಮ ಬಲೆ ದೀಪಾಲಿ ದ್ವಿತಿ ಉಮೇಶ್ ಅಲ್ಪ ಒಂತಲೆ ಅಲ್ಪ ರೆಡಿ ಯಾವ್ದು ಬೊಕ್ಕ ಪ್ರಥಮ್ ಯಾರು ಮಾರ್ಕೆಟ್ಲ ಪ್ರಥಮ್ ಉಳ್ಳೇರು ಬುಧರ್ಲ ಪ್ರಥಮ್ ಉಂಡು ಬಲೆ ಕೈ ಜರಪಲ್ಲ ಫುಲ್ಲೆ ಸಾನ್ವಿ ಎ ಗಟ್ಟಿ ಸಾನ್ವಿ ಎಸ್ ಅಡಗ ದೀಪಾಲಿ ದ್ವಿತಿ ಉಮೇಶ್ ಪ್ರಥಮ್ ಮಾತಾಪಿತರು ಬರ್ತದ ಜೋಕುಲ್ನ ಪಿರವಡಂತೋಡು ಈ ಗೌರವವನ್ನು ನಮ್ಮ ಕುಲಸ್ವಾಮಿ ಶ್ರೀ ಸೋಮನಾಥ ಸ್ವಾಮಿಡ ಅನುಗ್ರಹ ದೇತೊಂದು ಅನುಗ್ರಹ ಪ್ರಸಾದ ಅದು ಅಕಲಿಗೆ ಸನ್ಮಾನ ಕಾರ್ಯಕ್ರಮ ಉಮೇಶ್ ಗಟ್ಟಿ ಭಾಸ್ಕರ್ ಗಟ್ಟಿ ಬೊಕ್ಕ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಮಧೂರದ ಅಧ್ಯಕ್ಷರು ಅಕಲಿಗೆ ಕ್ಯಾಶ್ ನಗದು ಪುರಸ್ಕಾರ ಬೊಕ್ಕ ಕೂತ ಬುಕ್ಕೆ ಬೊಕ್ಕ ಶಾಲನ ಪಾಡದ ಗೌರವಿಸೊಂದುಲ್ಲೇರು ಈ ಜೋಕಲೆಗೆ ದುಂಬು ಗೆಡ್ಡ ಭವಿಷ್ಯ ತಿಕ್ಕಡದ ಪಂಡದ ದೇವರಡ ಪ್ರಾರ್ಥನೆ ಅಕಲ್ನ ಹೆಂಚಿನ ಏಮು ದಾದ ಅಂತ ಪಂಡದ ಒಂಜಿ ಅನಿಸಿಕ ಪನೋಡದು ಪಂಡ ನಿಕ್ಲ ಮಾತೇರ್ನಲ್ಲ ಪರವಾದ ಒಂಜಿ ಬಾಲ ಪ್ರಥಮು ಅರ್ನ ಪುದರ್ಲ ಬಾಲದ ಪುದರ್ ಪ್ರಥಮು ಎಡ್ಡ ಮಾರ್ಕದ ಪಲ್ಲೆ ಬಂಗಾರ ಪಲ್ಲೆ ಪೂರಕ್ಲೆಗ್ಲ ಸೊಲ್ಮೆಲು ಯಾನ್ ಪ್ರಥಮ್ ಪಂಡದು ಯಾನ್ ಸದಾಶಿವರ ನಮಗೆ ಸೊ ಯಾನ್ ಕರೆಂಟ್ಲಿ ಯಾನ್ ಒಂಜಿ BBA ಸ್ಟಡಿ ಮಲ್ತಂದುಲ್ಲ ಸೊ ಯಾನ ಒಂಜಿ ಇನ್ಸ್ಟಾಗ್ರಾಮ್ ಚಾನಲ್ ಉಂಡು ಉದ್ಯಮಿ ಕುಡ್ಲ ಅಂತ ಏನ ಪಂಡ ಯಂಗ್ಸ್ಟರ್ಸ್ ಎಂಕುಲು ಇನ್ಸ್ಟಾಗ್ರಾಮ್ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಲ್ತಂದು ಉಪ್ಪಾರು ಸೊ ಯಾನೈಟ್ ಬಿಸ್ನೆಸ್ ರಿಲೇಟೆಡ್ ಬೊಕ್ಕ ಕುಡ್ಲಾಡಾಪುನ ಎಲ್ಲೆಲ್ಲ ಬಿಸ್ನೆಸ್ ರಿಲೇಟೆಡ್ ಆ್ಯಕ್ಟಿವಿಟೀಸ್ದ ಬಗ್ಗೆ ಎಂಕಲ್ನ ಮುಕ್ಕಲ್ನ ಬಿಸ್ನೆಸ್ ಪೀಪಲ್ ಆಂಟ್ರಪ್ರನರ್ಸ್ನ ಅಕಲ್ನ ಪೂರ ಇಂಟರ್ವ್ಯೂಸ್ ಪೂರ ಶಾರ್ಟ್ ಫಾರ್ಮ್ ಪಾಡೊಂದಿಲ್ಲ ಸೊ ಪೂರ ಕುಲು ಒಂದಕ್ಕೆ ಸಪೋರ್ಟ್ ಮಲ್ಪೋಡು ಒಂದು ಅನಿಸ್ಕೇನೊಂದಿಲ್ಲ ಆತೆ ನನಗೆ ಎನ್ನಿ ಬೊಕ್ಕ ಆತೆ ಥ್ಯಾಂಕ್ ಯು ಮಾತೆರ್ಲ ಒಂಜಿ ಚಪ್ಪಾಳ ತಟ್ಟಲೆ ಆ ಬಾಲದ ಒಂಜಿ ಉದ್ದೇಶ ಬುಡ್ದು ಪೋತುಂಡು
83% ಶಿವಾನಂದ ಗಟ್ಟಿ ಕೋಟೆಕಾರ್ ಸರಸ್ವತಿ ಮೇರ್ನ ಮಗಲು ಕೋಟೆಕಾರ್ ದಯಮಲ್ತದ ವೇದಿಕೆಗೆ ಬರೋಡು. ವೈಷ್ಣವಿ ಗಟ್ಟಿ 83% ಮನ್ಪಾಡನ್ನು ಪಂಡದು ನಮ್ಮ ಪ್ರಾರ್ಥನೆ ಮಾಡ್ಕೊಂಡು प्रथम गणेश गट्टी बೊಕ್ಕ ಶಾಲೀರ್ನ ಮಗಲ ಬೊಕ್ಕ ನಿರೀಕ್ಷಾ ಪ್ರವೀಣ್ ಕುಮಾರ್ ಗಟ್ಟಿ ಮಾಲಿನಿ ಬೊಕ್ಕ ಅನುಶ್ರೀ ತನುಶ್ರೀ 83.66%. ಗಣೇಶ್ ಗಟ್ಟಿ ಬೊಕ್ಕ ಶಾಲಿನಿ ಕುಡೇಲು ಮೇರ್ನ ಮಗಲು. ಅದೇ ರೀತಿ ನಿರೀಕ್ಷಾ 83.5%. ಪ್ರವೀಣ್ ಕುಮಾರ್ ಗಟ್ಟಿ ಬೊಕ್ಕ ಮಾಲಿನಿ ಕಮಲಪದವ್ ಮೇರ್ನ ಮಗಲು. ಅದೇ ರೀತಿ ಅನುಶ್ರೀ 81.5%. ಸದಾನಂದ ಗಟ್ಟಿ ಬೊಕ್ಕ ಉಷಾ ಮೇರ್ನ ಮಗಲು. ಗಣೇಶ್ ಗಟ್ಟಿ ಶಾಲೀರ್ನ ಮಗಲು ತನುಶ್ರೀ 83.66%. ಈ ಜೋಕ್ಲೆಗೆ ನಮ್ಮ ಕುಲಸ್ವಾಮಿ ಶ್ರೀ ಸೋಮನಾಥ ಸ್ವಾಮಿನ ಅನುಗ್ರಹ ದೆತ್ತೊಂಡು ಅಕಲೆಗೆ ಗೌರವ ಮಲ್ತೊಂದುಲ್ಲೇರು ದಯಮಲ್ತದ್ದು ಈ ಜೋಕಲ್ನ ಸರ್ಟಿಫಿಕೇಟ್ನ ಕಲೆಕ್ಟ್ ಮಂತದ್ದು ಎಡ್ಡೆ ಒಂಜಿ ರೂಪರೇಷ ಕೊರ್ನಾಂಚನ್ನ ನಮ್ಮ ಚಂದ್ರಶೇಖರ ಗಟ್ಟಿ ಅಂದಾಡಿ ರಿಟೈರ್ಡ್ ಹೆಲ್ತ್ ಇನ್ಸ್ಪೆಕ್ಟರ್ ದಯಮಲ್ತು ವೇದಿಕೆಗೆ ಬರ್ತದ್ದು ಜೋಕಲ್ನೊಟ್ಟಿಗೆ ಒಂದು ಒಂಥದ್ದು ಈರೊಂದು ಆಶೀರ್ವಾದ ಕೊರಡು ಪಂಡದು ಯಾನ ವಿನಂತಿ ಮಲ್ಪುವೆ ಬಲ್ಲೆನ ಬಲ್ಲೆ ಜೋಕಲೆಗೆ ಉಜ್ವಲವಾಯಿನ ಭವಿಷ್ಯದ ಕಡು. ಪವಿತ್ರ ಕುಮಾರ್ ಗಟ್ಟಿ ಮಾಜಿ ಅಧ್ಯಕ್ಷರು ದಯಮಲ್ತು ವೇದಿಕೆಗೆ ಬರೋಡು. ಪವಿತ್ರಣ್ಣ ಬಲೆ. ಧನಲಕ್ಷ್ಮಿ ಗಟ್ಟಿಲ ಒಂಜಿಗಳಿಗೆ ಬರೋಡು ಬಲೆಕ್ಕ ಬಲೆ ಬಲೆ. ಉಪಾಧ್ಯಕ್ಷರು ಪಣ್ಣಗ ನಮ್ಮ ಲೆಪ್ಪೋಡ ಅನ್ಪುಣತ್ತಾ ಬಲೆ. ಕೃಷ್ಣ ಬಣ್ಣ ಬಲೆನ್ನ ಅವ್ರ ಗುರಿಕಾರಿ ಶಿವಶಂಕರನ್ನೇ ಬಲೆ ಒಂಜಿಗಳಿಗೆ. ಶ್ರೀಧರನ್ನೆಲ್ಲ ಬಲೆ ಬಲೆ ಬೊಕ್ಕ ಬೋದು ರಪ್ಪ ಬೋದು ಕುಲ್ಲೆ ಬಲೆ ಬಲೆ ಬಲೆ. ಜೋಕಲ್ನ ದುಂಬುದ ಭವಿಷ್ಯ ಎಡ್ಡೆವಾಡು ಸೋಮನಾಥ ಸ್ವಾಮಿನ ಅನುಗ್ರಹ ಪಡೆದು ಪಂಡದು ಧನಲಕ್ಷ್ಮಿ ಅಕ್ಕ ಈ ಗೌರವ ಅರ್ಪಣೆ ಮಂತ ಮೆಲ್ಲೇರು ಮಾಜಿ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರು ಧನ್ಯವಾದಗಳು. ಜೋಕಲೆಗೆ ಕೊಟ್ಟದ ಪರಂಗ ರಾಮಚಂದ್ರ ಗಟ್ಟಿ ಮಲ್ಲಿಕಾ ಪೆರ್ವಾಡ್ ಸುಪ್ರೀತಾ ಶಿವಗಟ್ಟಿ ಬೊಕ್ಕ ಜಯಂತಿ ಸೂರಂಬೈಲ್ ಜಿತೇಶ್ ಬಲನ್ಮ ಫುಲ್ಲು ಜಿತೇಶ್ ಕಮಲಾಕ್ಷ ಗಟ್ಟಿ ಬೊಕ್ಕ ಧನಲಕ್ಷ್ಮಿ ಗಟ್ಟಿ ಕಾವ್ಯ ರಾಮಚಂದ್ರ ಗಟ್ಟಿ ಬೊಕ್ಕ ಮಲ್ಲಿಕಾ ಪೆರ್ವಾಡ್. ಅದೇ ರೀತಿ ಸುಪ್ರೀತಾ ವಿಚಾರ ಸುಪ್ರೀತಾ ಬಲಮ್ಮ ಸುಪ್ರೀತಾ ಸೂರಂಬೈಲ್ ಕಾವ್ಯ ಮುಜ್ಜನಲ್ಲಾರ ಮುಜು ಒಪ್ಪನೆ ಡಿಗ್ರಿ ಅದಕ್ಕೆ ಬಿ ಕಾಮ್ ಒಪ್ಪನೆ ಬೊಕ್ಕ ಬಿ ಕಾಮ್ಡು ಚೇತನ ಶಿವರಾಮ್ ಗಟ್ಟಿ ರೋಹಿಣಿ ಬಾಳೆಪುನಿ ಚೇತನ ಶಿವರಾಮ್ ಗಟ್ಟಿ ಬೊಕ್ಕ ರೋಹಿಣಿ
ಭೂಮಿಕಾ ದಯಾನಂದ ಗಟ್ಟಿ ಪಿಲಾರ್ ಮೇರನ ಮಗಲು ಭೂಮಿಕಾ ವೇದಿಕೆಗೆ ಬರಡು. ಭೂಮಿಕಾ MB.Ed ಸೆಕೆಂಡ್ ರ್ಯಾಂಕ್ ಬೈದರು. ಭೂಮಿಕಾ ದಯಮಲ್ತು ವೇದಿಕೆಗೆ ಬರಡು. ಮಾರ್ಕ್ ದೆತ್ತದ ಎಡ್ಡೆ ಪ್ರತಿಭಾ ಪುರಸ್ಕಾರಗೂ ಅರ್ವೇರಾತೇರು. ಅರೆಗಲ ಈ ಸಂದರ್ಭಡು ಸೋಮನಾಥ ಸ್ವಾಮಿಡ ಅನುಗ್ರಹ ದೆತ್ತೊಂದು ಈ ಗೌರವವನ್ನು ಕೊರೊಂದುಲ್ಲ. ಹಿರಿಯಾಕಲು ಎಡೇನ ಬಂಗ ಬೈದೇರು. ನಮ್ಮ ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೊಬಗು ಪನ್ಲೆಕನೆ ನಮ್ಮ ಜವನೇರು ಬೊಕ್ಕ ಹಿರಿಯಾಕಲು ಸೇರ್ನ ಮಾತ್ರ ಆ ಒಂಜಿ ಸಂಘ ಎಡ್ಡೆ ದುಂಬು ಡ್ಯಾನ್ಸ್ ಉಂಡು. ಜೋಕಲ್ನ 15 ಡ್ಯಾನ್ಸ್ ಉಂಡು. ನನ್ನ ದುಂಬುಗು ನಮ್ಮ ಅನೇಕ ವರ್ಷ ಹೊಡೆದು ನಮ್ಮ ಯೋಜನಕಲ್ಡ ಉದುಗುರ್ನ ಉಪ್ಪುನಂಚಿನ ಸುಪ್ತ ಪ್ರತಿಭೆಗೆ ಅವಕಾಶ ಕೊರಡು ಪಂಪುನ ನೆಲೆಟ್ಟು ಕ್ರೀಡಾಕೂಟನು ಮಂತೊಂದುಲ್ಲ. ಆ ಕ್ರೀಡಾಕೂಟದ ವಿಜೇತರನ ಪುದರ್ನ ಇತ್ತ ನಮ್ಮ ಪದ್ಮನಾಭ ಗಟ್ಟಿ ಬಜಲಕೇರು ಓದುದು ಪಣಿಯರೊಲ್ಲೇರು ಅಂಚಾಡ್ದು ದಯಮಲ್ತದ ಜೋಕಲು ಬತ್ತದ ಆ ಬಹುಮಾನವನ್ನು ಸ್ವೀಕಾರ ಮಲ್ಪಡ್ಬಂದು ವಿನಂತಿ ಮಲ್ಪ. ಅದೇ ರೀತಿ ಭಾವನ ಸತೀಶ್ ಗಟ್ಟಿ ಮತ್ತು ಸುವಾಸಿನಿ ಕೈನಗಳ ಜೋಕಲಿಗೆ ಉಜ್ವಲವಾದ ಭವಿಷ್ಯ ಪಡೆದು ಆ ಸೋಮನಾಥ ಸ್ವಾಮಿಗಳ ಅನುಗ್ರಹ ಕ್ರಿಕೆಟ್ ಪಂದ್ಯಾಟಡು ಪ್ರಥಮ ಭವನ ಕ್ಯಾಪ್ಟನ್ ವೇದಿಕೆಗೆ ಬರಡು. ಕ್ರಿಕೆಟ್ ಯಂಗ್ ಬಾಯ್ಸ್ BC ರೋಡ್ ದಯಮಲ್ತದ ಕ್ಯಾಪ್ಟನ್ ಅಧ್ಯಕ್ಷರು
ಅಂಜನೆ ಅಂಜನೆ ಹುರ್ ಜನ್ ಹಾಂ ಹಾಂ ಅಂಜನೆ ಕಬಡ್ಡಿ ಜೆಂಟ್ಸ್ ಅಟ್ ಡಿ ಎನ್ ಬಾಯ್ಸ್ ಕುಂಬ್ಳೆ ಫಸ್ಟ್ ಕಬಡ್ಡಿ ಜೆಂಟ್ಸ್ ಡಿ ಎನ್ ಬಾಯ್ಸ್ ಕುಂಬ್ಳೆ ಸೆಕೆಂಡ್ ಜೆ ಬಿ ಪಿ ಕೋಮಕ್ಕ ಜೆ ಬಿ ಪಿ ಒಕ್ಕ ಸೆಕೆಂಡ್ ಕಬಡ್ಡಿ ಕಪ್ಪಳ ಮುಖಾಂತರ ಪ್ರೋತ್ಸಾಹ ಕೊಡಬೇಕು ವಿನಂತಿ ತಪ್ಪಲ್ಲ ಮಾತಾಡೋಣ ಅಂಜನೆ ಕಬಡ್ಡಿ ಟೀಮ್ ಲೇಡೀಸ್ ಬೇಬಿ ಗಟ್ಟಿ ಆ್ಯಂಡ್ ಟೀಮ್ ಬೇಬಿ ಗಟ್ಟಿ ಆ್ಯಂಡ್ ಟೀಮ್ ಬಲೆ ಅಂಜನೆ ಗಟ್ಟಿ ಗರ್ಲ್ ಸೆಕೆಂಡ್ ಕಪ್ಪಳ ಮುಖಾಂತರ ಪ್ರೋತ್ಸಾಹ ಕೊಡಲೆ ನೆಕ್ಸ್ಟ್ ಮಾತಾಡಿಲ್ಲ ನಮ್ಮ ಜಾಸ್ತಿ ಪ್ರತಿಭೆಗಳು ಅಲ್ಲ ಗಟ್ಟಿ ಗರ್ಲ್ ಒನ್ನಕ್ಕೆ ಕಬಡ್ಡಿ ಲೇಡೀಸ್ ಸೆಕೆಂಡ್ ಗಟ್ಟಿ ಗರ್ಲ್ ಒನ್ನಕ್ಕೆ Minuartelu Tirikikedaravaatini Iidenneelenageni Tiina Yamavidaya Ammandaaruna liinon Ikerakkeen fideel Irian vielniir Inevain Orlando team first, ladies program. About ladies Orlando team first, Orlando team. Let's apply. Yapalo like. Second, Nisa team. Nisa team second. Orlando team. Second, Nisa second. Yeah, that's been good. Let's take out and take out and Thank you.
ಪುರುಷರ ವಿಭಾಗ ಹಗ್ಗ ಜಗ್ಗಾಟ ಯಂಗ್ ಬಾಯ್ಸ್ ಬಿಸಿ ರೋಡ್ ಬಾಸ್ ಹಗ್ಗ ಜಗ್ಗಾಟ ಪುರುಷರ ವಿಭಾಗ ಯಂಗ್ ಬಾಯ್ಸ್ ಬಿಸಿ ರೋಡ್ ಸೆಕೆಂಡ್ JBP ವಗ್ಗ ರೆಡಿ ಅದು ಪ್ಲೇ ಫಸ್ಟ್ ಯಂಗ್ ಬಾಯ್ಸ್ ಬಿಸಿ ರೋಡ್ ಹಗ್ಗ ಜಗ್ಗಾಟ ಆರು ವರ್ಷದ ಕೆಳಗಿನ ಕಿರಿಯ ಬಾಲಕರ ವಿಭಾಗದಲ್ಲಿ ಪ್ರಥಮ ಬಹುಮಾನ ಕನಿಷ್ಕ ನಾಗರಾಜ್, ಸೆಕೆಂಡ್ ಕನಿಷ್ಕ ನಾಗರಾಜ್, ಥರ್ಡ್ ಭೂವಿ ಮಡ್ಯಾರ್. ಕನಿಷ್ಕ ನಾಗರಾಜ್ ಚಪ್ಪಾಳೆಲ್ಲ ಒಂಜಿ ತಟ್ಟಿಜಿಂಡ ಆ ಜೋಕ್ಲೆಗೆ ಎಂಚ ಇಂಪ್ರೆಷನ್ ಬರ್ಪುನು ದೇಮಂತದ ಒಂಜಿ ಚಪ್ಪಾಳೆ ಫ್ರೀ ಅವು ಕೊರ್ರೆ ಅವು ಏರ್ಲ ಕಾಸು ಕೊರೋಡೊಂದಿಜ್ಜಿ. ಸೆಕೆಂಡ್ ವಿರಾಜ್ ಆರ್ಗಟ್ಟಿ ಕುಂಬ್ಳೆ, ಥರ್ಡ್ ವಿಶಾಖ್ ಗಟ್ಟಿ ನಡಾರ್, ಫಸ್ಟ್ ಅಭಿನವ್ ವೇದವತಿ, ಸೆಕೆಂಡ್ ವಿರಾಜ್ ಆರ್ ಕುಂಬ್ಳೆ, ಥರ್ಡ್ ವಿಕಾಸ್ ಗಟ್ಟಿ. ಓ ಬಾಲಿ ಫಸ್ಟ್ ಅಭಿನವ್ ಆಂಡ, ಸೆಕೆಂಡ್ ವಿರಾಜ್ ಆನ್, ಥರ್ಡ್ ವಿಶಾಖ್ ಗಟ್ಟಿ. ಮೂರರಿಂದ ಥರ್ಡ್ ಉಂಡು ವಿಶಾಖ್ ಗಟ್ ನಡರ್, ಥರ್ಡ್ ವಿಶಾಖ್ ಗಟ್ಟಿ ನಡರ್. 3 ರಿಂದ 10 ವರ್ಷದ ಒಳಗಿನ ಬಾಲಕರ ವಿಭಾಗದಲ್ಲಿ ಬಾಂಬೆ ಇನ್ಸಿಟಿ, ಅದರಲ್ಲಿ ದೀಕ್ಷಿತ್ ನಾಗರಾಜ್ ಗಟ್ಟಿ ಭಟ್ನಗರ, ದೀಕ್ಷಿತ್ ನಾಗರಾಜ್ ಗಟ್ಟಿ ಪ್ರಥಮ ಬಹುಮಾನ, ದ್ವಿತೀಯ ಬಹುಮಾನ ಕೌಶಿಕ್ ಎನ್ ಗಟ್ಟಿ ನಾಗರಾಜ್, ಥರ್ಡ್ ಪ್ರಣವ್ ಬೋಂದೇಲ್, ಪ್ರಥಮ ಪ್ರಣವ್ ಬೋಂದೇಲ್ ಮತ್ತು ಶಾಯಿದೀಪ್ ಐಕುಂಡ್ ಸೆಕೆಂಡ್ ರೆಡ್ ಥರ್ಡ್ ಸೆಕೆಂಡ್ ರೆಡ್ ಕೊರ್ಲಿ ಥರ್ಡ್ ಕಿರಂಜಿ ಥರ್ಡ್ ರೆಡ್ ಹಾಂ ಥರ್ಡ್ ರೆಡ್ ಅಂದು. 10 ರಿಂದ 13 ವರ್ಷದ ಬಾಲಕಿಯರ ವಿಭಾಗದಲ್ಲಿ 6 ವರ್ಷದ ಕೆಳಗಿನ ಅತಿ ಕಿರಿಯ ಬಾಲಕ ವಿಭಾಗದಲ್ಲಿ ಕಪ್ಪೆಜಿಗಿತ ಅಭಿನವ್ ಗಟ್ಟಿ ಪ್ರಥಮ ಬಹುಮಾನ, ಅಭಿನವ್ ಗಟ್ಟಿ ಪ್ರಥಮ ಬಹುಮಾನ, ಪಿಲಿಬಾಲೆ ಹಾಂ, ಲವಿಶ್ ಗಟ್ಟಿ ದೀಪಕ್ ಗಟ್ಟಿ ದ್ವಿತೀಯ ಬಹುಮಾನ, ಲವಿತ್ ಗಟ್ಟಿ ತೃತೀಯ ಬಹುಮಾನ, ತಿರೀಶ್ ಎ ಗಟ್ಟಿ, ಅರುಣ್ ಗಟ್ಟಿ ಬ್ರಾಕೆಟ್ ತಂದೆ ಅರುಣ್ ಗಟ್ಟಿ ಅಂಡ, ಥರ್ಡ್ ಅಂಡ ತಿರೀಶ್ ಗಟ್ಟಿ ಅಂಡ. 6 ರಿಂದ 10 ವರ್ಷದ ಕೆಳಗಿನ ಕಿರಿಯ ಬಾಲಕರ ವಿಭಾಗದಲ್ಲಿ ಕಪ್ಪೆಜಿಗಿತ ಪ್ರಥಮ ಬಹುಮಾನ ಶಾಯಿದೀಪ್ ಮಡ್ಯಾರ್, ದ್ವಿತೀಯ ಬಹುಮಾನ ಚಮನ್ ಎಸ್ ಗಟ್ಟಿ ಕಾವೂರು, ತೃತೀಯ ಬಹುಮಾನ ತ್ರಿಶಾನ್ ಗಟ್ಟಿ ಹೊಯ್ಗೆ ಬಜಾರ್. ಈಗ ಆ್ಯಡ್ ಕೊರ್ಲಿ ಪ್ರೈಸ್ ಶಮನ್ ಪ್ರೈಸ್ ಕೊನಪನಿ ಆಕೋರು ಶಮನ್ ಗಟ್ಟಿ ಕಾವೂರು ಆಯ್ಕೊರ್ಲೆ ಶಮನ್ ಗಟ್ಟಿ ಕಾವೂರು. ತೃತೀಯ ಬಹುಮಾನ ತ್ರಿಶಾನ್ ಗಟ್ಟಿ ಹೊಯ್ಗೆ ಬಜಾರ್,
ಆಯ್ತು ಸರಿ ಓಕೆ ಸರಿ ಸರಿ 16 ವರ್ಷದ ಬಾಲಕರ ವಿಭಾಗದಲ್ಲಿ ಶಾರ್ಟ್ ಪುಟ್ ರಿತೇಶ್ ಗಟ್ಟಿ ಕೊನಜೆ ಪ್ರಥಮ ಬಹುಮಾನ ರಿತೇಶ್ ಗಟ್ಟಿ ಕೊನಜೆ. ದ್ವಿತೀಯ ಬಹುಮಾನ ಶಮಿತ್ ಗಟ್ಟಿ ಕುಂಬ್ಳೆ. ತೃತೀಯ ಬಹುಮಾನ ಅನುಷಾ ಎಸ್ ಗಟ್ಟಿ ಕೊಲ್ಯ. ಅನುಷಾ ಎಸ್ ಗಟ್ಟಿ ಕೊಲ್ಯ. ಕನ್ನಡ. ಅವಿವಾಹಿತ ಮಹಿಳಾ ವಿಭಾಗದಲ್ಲಿ 100 ಮೀಟರ್ ಓಟ ಮನಸ್ವಿನಿ ಎಂ ಗಟ್ಟಿ. ಮನಸ್ವಿನಿ ಎಂ ಗಟ್ಟಿ. ದ್ವಿತೀಯ ಬಹುಮಾನ ಶಿಕಾಡಿ ಗಟ್ಟಿ ಕೊನಜೆ. 100 ಮೀಟರ್ ಓಟದಲ್ಲಿ ದ್ವಿತೀಯ ಬಹುಮಾನ ಶಿಕಾಡಿ ಗಟ್ಟಿ ಕೊನಜೆ. ತೃತೀಯ ಬಹುಮಾನ ಮನೀಶ್ ಎಸ್ ಗಟ್ಟಿ ಕುಂಬ್ಳೆ. ಮನೀಶ್ ಎಸ್ ಗಟ್ಟಿ ಕುಂಬ್ಳೆ. 16 ವರ್ಷದ ಕೆಳಗಿನ ಅವಿವಾಹಿತ ಮಹಿಳಾ ವಿಭಾಗದಲ್ಲಿ 200 ಮೀಟರ್ ಓಟ ಮನಸ್ವಿ ಎಂ ಗಟ್ಟಿ. ಥರ್ಡ್ ಹಾಂ ಸರಿ ಥರ್ಡ್ ಕೊರ್ಲೆ ಅಂಜಿ ಅನುಷಾ ಎಸ್ ಗಟ್ಟಿ ಕೊಲ್ಯ. 200 ಮೀಟರ್ ಓಟದಲ್ಲಿ ಮನಸ್ವಿ ಎಂ ಗಟ್ಟಿ. ಥರ್ಡ್ ಮನಸ್ವಿ ಎಂ ಗಟ್ಟಿ 100 ಮೀಟರ್ ಓಟದಲ್ಲಿ ಇನ್ನು ಪುದರಿಂಜಿನ ಹಾಂ ಸರಿ 100 ಮೀಟರ್ ಫಸ್ಟ್ ಮನಸ್ವಿ ಎಂ ಗಟ್ಟಿ. ದ್ವಿತೀಯ ಬಹುಮಾನ ಶಿಕಾಡಿ ಗಟ್ಟಿ ಕೊನಜೆ. ಥರ್ಡ್ ಬಹುಮಾನ ಮನೀಶ್ ಬನ್ನಿ ಮನೀಶ್ ಎಸ್ ಗಟ್ಟಿ ಕುಂಬ್ಳೆ ಬೊಕ್ಕ ಬರ್ತೀನಿ ಅಂಚೆ. ಈಗ 16 ವರ್ಷದ ಅವಿವಾಹಿತ ಮಹಿಳಾ ವಿಭಾಗದಲ್ಲಿ 200 ಮೀಟರ್ ಓಟ ಮನಸ್ವಿ ಎಂ ಗಟ್ಟಿ. ದ್ವಿತೀಯ ಬಹುಮಾನ ಮನಸ್ವಿ ಎಂ ಗಟ್ಟಿ ಪ್ರಥಮ ಬಹುಮಾನ. ದ್ವಿತೀಯ ಬಹುಮಾನ ಶಿಕಾಡಿ ಗಟ್ಟಿ ಕೊನಜೆ ಅಲ್ಲ. ತೃತೀಯ ಬಹುಮಾನ ಶುರಬಿ ಗಟ್ಟಿ ಲೇಡಿಲ್. ಮನಸ್ವಿ ಕೊರ್ಲೆ. ವಿವಾಹಿತ ಮಹಿಳಾ ವಿಭಾಗ ಸುರಭಿ ಥರ್ಡ್ ಸುರಭಿ ಗಟ್ಟಿ ಲೇಡಿಲ್. ನನ್ನ ಭವಾನಿ ಅಕ್ಕ ಒಂತ ಪ್ರಯೋಜನ ಕೊರಡು. ಅವಿವಾಹಿತ ಮಹಿಳಾ ವಿಭಾಗದಲ್ಲಿ 100 ಮೀಟರ್ ಓಟ ನಿಶಾ ಕಿರಣ್ ಬೀರಿ. ದ್ವಿತೀಯ ಬಹುಮಾನ ಹೇಮಲತಾ ಕೆ ಸೋಮೇಶ್ವರ. ತೃತೀಯ ಬಹುಮಾನ ವಿನೀತ್ ನಡಾರ್. ತೃತೀಯ ಬಹುಮಾನ ವಿನೀತ್ ನಡಾರ್. 16 ವರ್ಷ ಒಳಗಿನ ಬಾಲಕರ ವಿಭಾಗದಲ್ಲಿ 200 ಮೀಟರ್ ಓಟ ರಿತೇಶ್ ಗಟ್ಟಿ ಕೊನಜೆ. ದ್ವಿತೀಯ ಬಹುಮಾನ ಸಮಿತ್ ಕೃಷ್ಣ ಗಟ್ಟಿ ಕುಂಬ್ಳೆ. ಬೈಜೇರ ಸಮಿತ್ ಕೃಷ್ಣ ಗಟ್ಟಿ ಕುಂಬ್ಳೆ. ರಿತೇಶ್ ಗಟ್ಟಿ ಕೊನಜೆ ಫಸ್ಟ್ ಬಹುಮಾನ ಪ್ರಥಮ ಬಹುಮಾನ. ಶಮಿತ್ ಗಟ್ಟಿ ಕುಂಬ್ಳೆ ದ್ವಿತೀಯ ಬಹುಮಾನ. ತೃತೀಯ ಬಹುಮಾನ ಅನುಷಾ ಎಸ್ ಗಟ್ಟಿ ಕೊಲ್ಯ. ಅನುಷಾ ಎಸ್ ಗಟ್ಟಿ ಕೊಲ್ಯ ತೃತೀಯ. 100 ಮೀಟರ್ ಓಟದಲ್ಲಿ ರಾಹುಲ್ ಗಟ್ಟಿ ಪಿಲಾರ್. ಪುರುಷ ವಿಭಾಗದಲ್ಲಿ ರಾಹುಲ್ ಗಟ್ಟಿ ಪಿಲಾರ್. ರಾಹುಲ್ ಬತ್ತೇನೆ ರಾಹುಲ್ ಬೈಜೆ. ದ್ವಿತೀಯ ಬಹುಮಾನ ಬತ್ತೆ ಬೈಜೆ. ಪ್ರಥಮ ಬಹುಮಾನ ರಾಹುಲ್ ಗಟ್ಟಿ ಪಿಲಾರ್. ದ್ವಿತೀಯ ಬಹುಮಾನ ಯಶವಂತ ಗಟ್ಟಿ ಪಿಲಾರ್. ತೃತೀಯ ಬಹುಮಾನ ಭುವನ್ ಗಟ್ಟಿ ಕೊನಜೆ. ತೃತೀಯ ಬಹುಮಾನ ಭುವನ್ ಗಟ್ಟಿ ಕೊನಜೆ. ಬುಳ್ಳೆವುಲು ಭುವನ್. ಪುರುಷರ ವಿಭಾಗ ರಿಲೇಯಲ್ಲಿ 200 ಮೀಟರ್ ಓಟ ರಿಲೇ ಅದು ಪ್ರಥಮ ಬಹುಮಾನ ಎಂ ಬಾಯ್ಸ್ BC ರೋಡ್. 4 ಪ್ರೈಸ್ 4 ಪ್ರೈಸ್ ರಿಲೇ 200 ಮೀಟರ್ ರಿಲೇಯಲ್ಲಿ ಪ್ರಥಮ ಬಹುಮಾನ ಎಂ ಬಾಯ್ಸ್ BC ರೋಡ್. ನಿಜ
ನನ್ನ ಬಾಬುಗಟ್ಟಿ ಕುಂಬಳೆ ಆರು ಇಂತ ನೆರಪಾದು ಕೊರೋಡು ಪಂಡದು ವಿನಂತಿ ಮಂತೊಂದುಲ್ಲ ಭವಾನಿ ಮೇರೆಗೆ ತುಂಬ ಹೃದಯದ ಧನ್ಯವಾದಗಳು. ಎಂ ಬಾಯ್ಸ್ BC ರೋಡ್ 200 ರಿಲೇ ದ್ವಿತೀಯ ಬಹುಮಾನ ರಾಹುಲ್ ಪಿಲಾರ್. ತೃತೀಯ ಬಹುಮಾನ ಭುವನ್ ಗಟ್ಟಿ ಕೊನಜೆ. ತೃತೀಯ ಬಹುಮಾನ ಭುವನ್ ಗಟ್ಟಿ ಕೊನಜೆ. ಮಹಿಳಾ ವಿಭಾಗದಲ್ಲಿ 100 ಮೀಟರ್ ರಿಲೇ ಭುವನ್ ಗಟ್ಟಿ ಕೊನಜೆ. ಭುವನ್ ಗಟ್ಟಿ ಕೊನಜೆ ತೃತೀಯ ಬಹುಮಾನ ರಿಲೇಯಲ್ಲಿ. ನನತ ಕಾರ್ಯಕ್ರಮನ ಗಣೇಶ್ ಗಟ್ಟಿ ಮಧೂರು ನಡಪಾದು ಕೊರೋಡು. ಮಹಿಳಾ ವಿಭಾಗದಲ್ಲಿ 100 ಮೀಟರ್ ರಿಲೇ ಸುಪ್ರೀತಾ ಗಟ್ಟಿ ಪ್ರಥಮ ಬಹುಮಾನ. 400 ಮೀಟರ್ ರಿಲೇ 4 ಪ್ರೈಸ್ 4. ದ್ವಿತೀಯ ಬಹುಮಾನ ವಿನಿತಾ ಗಟ್ಟಿ. ದ್ವಿತೀಯ ಬಹುಮಾನ ವಿನಿತಾ ಗಟ್ಟಿ. ತೃತೀಯ ಬಹುಮಾನ ಲತಾ ಗಟ್ಟಿ ಬೀರಿ. ಲತಾ ಗಟ್ಟಿ ಬೀರಿ ರಿಲೇ ಒಂಜಿಲ ಲತಾ ಗಟ್ಟಿ ತೃತೀಯ ಬೈಜ್ ಒಂಜಿಲ ಲತಾ ಗಟ್ಟಿ ಬೀರಿ. ಈಗ ಮಹಿಳಾ ವಿಭಾಗದಲ್ಲಿ 16 ವರ್ಷದ ಕೆಳಗಿನ ಬಾಲಕಿಯ ರಿಲೇ ಹರ್ಷಿತ್. ನನ್ನತ ಕಾರ್ಯಕ್ರಮನ ಡಾಕ್ಟರ್ ನಡಪಡದು ಕೊರೋಡು ಪಂಡದು ವಿನಂತಿ. 200 ಮೀಟರ್ ರಿಲೇಯಲ್ಲಿ ಪ್ರಥಮ ಬಹುಮಾನ ಮನಸ್ವಿ ಎಂ ಗಟ್ಟಿ ಶೇಖರ್ ಗಟ್ಟಿ. ಮನಸ್ವಿ ಎಂ ಗಟ್ಟಿ ಶೇಖರ್ ಗಟ್ಟಿ ಪ್ರಥಮ ಬಹುಮಾನ ರಿಲೇ 200 ಮೀಟರ್ 4. ದ್ವಿತೀಯ ಬಹುಮಾನ ಮಿಥಿಲ್ ಗಟ್ಟಿ ಕೋಟೆಕಾರ್. ದ್ವಿತೀಯ ಮಿಥಿಲ್ ಗಟ್ಟಿ ಕೋಟೆಕಾರ್ ದ್ವಿತೀಯ ಬಹುಮಾನ ಮುಂಜಾವಡ. ತೃತೀಯ ಬಹುಮಾನ ನಿಶಾ ಗಟ್ಟಿ ಕೊನಜೆ. ನಿಶಾ ಗಟ್ಟಿ ಕೊನಜೆ ತೃತೀಯ ಬಹುಮಾನ ರಿಲೇಯಲ್ಲಿ. ಪಲ್ಲೆ ನೆಕ್ಸ್ಟ್ ಅಂದವ ಮಕ್ಕಳ ವಿಭಾಗದಲ್ಲಿ ಪಲ್ಲೆ ನಾನು ಉಂಡು ಪಲ್ಲೆ ಮಕ್ಕಳ ವಿಭಾಗದಲ್ಲಿ 6 ರಿಂದ 10 ವರ್ಷದ ಒಳಗಿನ ಬಾಲಕಿಯರಲ್ಲಿ ಸೂಜಿಗೆ ನೂಲಾಕ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನ ಮನಸ್ವಿ ಗಟ್ಟಿ ಕಮಲಾಕ್ಷಿ. ದ್ವಿತೀಯ ಬಹುಮಾನ ತಿರಿಷಾ ಗಟ್ಟಿ. ಪ್ರಥಮ ಬಹುಮಾನ ಮನಸ್ವಿ ಗಟ್ಟಿ ಮನಸ್ವಿ. ದ್ವಿತೀಯ ಬಹುಮಾನ ತಿರಿಷಾ ಗಟ್ಟಿ. ತೃತೀಯ ಬಹುಮಾನ ಭುವಿ ಗಟ್ಟಿ ಆಂಡ್ ಮುಜಿಲ. ಪ್ರಥಮ ಮನಸ್ವಿ, ಸೆಕೆಂಡ್ ತಿರಿಷಾ ಗಟ್ಟಿ, ತೃತೀಯ ಭುವಿ ಗಟ್ಟಿ ಅಂಡ. ಮಕ್ಕಳ ವಿಭಾಗದಲ್ಲಿ 6 ವರ್ಷದಿಂದ 10 ವರ್ಷದ ಒಳಗಿನ ಬಾಲಕರ ವಿಭಾಗ ಸೂಜಿದಾರ ಸ್ಪರ್ಧೆಯಲ್ಲಿ ಚಿರಾಗ್ ಗಟ್ಟಿ ತೊಕ್ಕೋಡ್ ಪ್ರಥಮ ಬಹುಮಾನ. ಚಿರಾಗ್ ಗಟ್ಟಿ ತೊಕ್ಕೋಡ್. ದ್ವಿತೀಯ ಬಹುಮಾನ ಶಾಯಿದೀಪ್ ಮಡ್ಯಾರ್. ತೃತೀಯ ಬಹುಮಾನ ಅಭಿನವ್. ತೃತೀಯ ಬಹುಮಾನ ಅಭಿನವ್. ವಿವಾಹಿತ ಮಹಿಳಾ ವಿಭಾಗದಲ್ಲಿ ಮ್ಯೂಸಿಕಲ್ ಚೇರ್ ನನತ ಕಾರ್ಯಕ್ರಮನ ಭಾಸ್ಕರ್ ಗಟ್ಟಿ ನಮ್ಮ ಸೋಮೇಶ್ವರದ ವ್ಯವಸ್ಥಾಪಕ ಸಮಿತಿದ ಸದಸ್ಯರು ಮಂತು ಕೊರಡು ಮಾಡಿದ್ರು. ಮ್ಯೂಸಿಕಲ್ ಚೇರಲ್ಲಿ ಪ್ರಥಮ ಬಹುಮಾನ ಜಯಶ್ರೀ ಕಾವೂರು.
ಜಯಶ್ರೀ ಕಾವೂರು. ಮ್ಯೂಸಿಕಲ್ ಚೇರಲ್ಲಿ ಪ್ರಥಮ ಬಹುಮಾನ ಜಯಶ್ರೀ ಕಾವೂರು. ದ್ವಿತೀಯ ಬಹುಮಾನ ಲಕ್ಷ್ಮೀ ನಂದಾವರ. ಲಕ್ಷ್ಮೀ ನಂದಾವರ ದ್ವಿತೀಯ ಬಹುಮಾನ. ತೃತೀಯ ಬಹುಮಾನ ಧೃತಿ ಗಟ್ಟಿ ಪಚ್ಚನಾಡಿ. ತೃತೀಯ ಬಹುಮಾನ ಧೃತಿ ಗಟ್ಟಿ ಪಚ್ಚನಾಡಿ. ಮಹಿಳಾ ವಿಭಾಗದಲ್ಲಿ 18 ವರ್ಷಕ್ಕಿಂತ ಮೇಲ್ಪಟ್ಟ ಮಹಿಳೆಯರು ಶಾರ್ಟ್ ಪುಟ್ ಪ್ರಥಮ ಬಹುಮಾನ ಸಮನ್ವಿ ಗಟ್ಟಿ. ದ್ವಿತೀಯ ಬಹುಮಾನ ಸುರಭಿ ಗಟ್ಟಿ ಲೇಡಿಲ್ ಲಿಜ್ಜಿ ಗೊತ್ತಿ ಸುರಭಿ ಗೊತ್ತಿ ನಿಡ್ಡಿಜ. ತೃತೀಯ ಬಹುಮಾನ ಮನೀಷಾ ಗಟ್ಟಿ. ವಿವಾಹಿತ ಮಹಿಳಾ ವಿಭಾಗದಲ್ಲಿ ಶಾರ್ಟ್ ಪುಟ್ ನಿಶಾ ಬೀರಿ. ಪ್ರಥಮ ಬಹುಮಾನ ನಿಶಾ ಬೀರಿ. ಪ್ರಥಮ ಬಹುಮಾನ ನಿಶಾ ಬೀರಿ ಶಾರ್ಟ್ ಬುಟ್ಟು ಒಂಜಿ. ದ್ವಿತೀಯ ಬಹುಮಾನ ಆಶಾ ಕೋಟೆಕರ್ ಶಾರ್ಟ್ ಬುಟ್ ಅವೆ. ತೃತೀಯ ಬಹುಮಾನ ಲಕ್ಷ್ಮೀ ಜಪ್ಪಿನ ಮಗರ್. ವಿವಾಹಿತ ಮಹಿಳಾ ವಿಭಾಗದಲ್ಲಿ ಸೂಜಿದಾರ ಸ್ಪರ್ಧೆ ಪ್ರಥಮ ಬಹುಮಾನ ನೀಶಾ ಬೀರಿ. ದ್ವಿತೀಯ ಬಹುಮಾನ ಪ್ರತೀಕ್ಷಾ ಪಡೀಲ್. ತೃತೀಯ ಬಹುಮಾನ ಆಶಾ ಕೋಟೆಕರ್. ಸೆಕೆಂಡ್ ಜೊತೆ ಪ್ರತೀಕ್ಷಾ ಪಡೀಲ್. ಪ್ರತೀಕ್ಷಾ. ಮಕ್ಕಳ ವಿಭಾಗದಲ್ಲಿ 6ರಿಂದ 18 ವರ್ಷದ ಒಳಗಿನ ಬಾಲಕಿಯರು ನನ್ನತ ಕಾರ್ಯಕ್ರಮನ ಮಹಿಳಾ ವಿಭಾಗದ ಸಾವಿತ್ರಿ ಗಟ್ಟಿ ನಡಬಾದು ಕೊರಡೊಂದು ವಿನಂತಿ. ಪ್ರತೀಕ್ಷಾ ಪಡೀಲ್ ಸೂಜಿದಾರದಲ್ಲಿ. ಮಕ್ಕಳ ವಿಭಾಗ 6ರಿಂದ 18 ವರ್ಷದ ಬಾಲಕಿಯರು ಸೂಜಿದಾರದಲ್ಲಿ ಶ್ರದ್ಧಾ ಗಟ್ಟಿ ಪ್ರಥಮ ಬಹುಮಾನ. ದ್ವಿತೀಯ ಬಹುಮಾನ ಕೀರ್ತನ್ ಗಟ್ಟಿ. ತೃತೀಯ ಬಹುಮಾನ ಯಜ್ಞಾ ಗಟ್ಟಿ. ಪ್ರಥಮ ಬಹುಮಾನ ಶ್ರದ್ಧಾ ಗಟ್ಟಿ. ದ್ವಿತೀಯ ಬಹುಮಾನ ಕೀರ್ತನ್ ಗಟ್ಟಿ. ತೃತೀಯ ಬಹುಮಾನ ಯಜ್ಞಾ ಗಟ್ಟಿ. ಲೆಮನ್ ಸ್ಪೂನ್ ಬಾಲಕರ ವಿಭಾಗದಲ್ಲಿ ಪ್ರಥಮ ಬಹುಮಾನ ಸಾಯಿ ದೀಪ್ ಗಟ್ಟಿ ಮಡ್ಯಾರ್. ದ್ವಿತೀಯ ಬಹುಮಾನ ಭವಿತ್ ಮಡ್ಯಾರ್. ತೃತೀಯ ಬಹುಮಾನ ಭವಿಷ್ ಗಟ್ಟಿ ಮಡ್ಯಾರ್. ಭವಿಷ್ ಸರಿಯೋ ರೆಡ್ಲ. ಬಾಲಕಿಯರ ವಿಭಾಗದಲ್ಲಿ ಲೆಮನ್ ಸ್ಪೂನ್ ಪ್ರಥಮ ಬಹುಮಾನ ಪ್ರಶ್ಮಿತಾ ಗಟ್ಟಿ ಪದ್ಮನಾಭ. ದ್ವಿತೀಯ ಬಹುಮಾನ ಪ್ರಾಪ್ತಿ ಎಸ್ ಗಟ್ಟಿ ಸುಧಾಕರ್. ತೃತೀಯ ಬಹುಮಾನ ಬ್ರಾಹ್ಮಿ ಗಟ್ಟಿ ಚಂದ್ರಮೋಹನ್. 6ರಿಂದ 18 ವರ್ಷದ ಒಳಗಿನ ಹುಡುಗಿಯರಲ್ಲಿ ಲೆಮನ್ ಸ್ಪೂನ್ ಪ್ರಥಮ ಬಹುಮಾನ ವರ್ಷಿತಾ ಯೋಗೀಶ್ ಗಟ್ಟಿ ಭಟ್ನಗರ ಪ್ರಥಮ ಬಹುಮಾನ. ದ್ವಿತೀಯ ಬಹುಮಾನ ಕೀರ್ತನ್ ಮನೋಹರ ಗಟ್ಟಿ ಬೀರಿ ಉಂಜಾಡು. ತೃತೀಯ ಬಹುಮಾನ ಲಕ್ಷ್ಯ ವಿ ಗಟ್ಟಿ ಕುಂಪಲ. ನನ್ನತ ಬಹುಮಾನನ ಜಯರಾಮ ಗಟ್ಟಿ ಸೋಮನಾಥ ಸೇವಾ ಸಮಿತಿ ಅಧ್ಯಕ್ಷರು ನಡಪಾದು ಕೊರಡು. ಲೆಮನ್ ಸ್ಪೂನ್ ವಿವಾಹಿತ ಮಹಿಳೆಯರಲ್ಲಿ ಪ್ರಥಮ ಬಹುಮಾನ ವಿನುತಾ ಗಟ್ಟಿ ಪ್ರಥಮ ಬಹುಮಾನ ಲೆಮನ್ ಸ್ಪೂನಲ್ಲಿ. ದ್ವಿತೀಯ ಬಹುಮಾನ ಹೇಮಲತಾ ಗಟ್ಟಿ.
ದ್ವಿತೀಯ ಬಹುಮಾನ ಹೇಮಲತಾ ಗಟ್ಟಿ. ತೃತೀಯ ಬಹುಮಾನ ದೀಪ್ತಿ ಗಟ್ಟಿ. ದೀಪ್ತಿ ಗಟ್ಟಿ. 8 ರಿಂದ 10 ವರ್ಷದ ಮೇಲ್ಪಟ್ಟ ಬಾಲಕಿಯರ ವಿಭಾಗದಲ್ಲಿ ಕಪ್ಪೆ ಜಿಗಿತ ಪ್ರಶ್ಮಿತ್ ಗಟ್ಟಿ ಪದ್ಮನಾಭ. ಕಪ್ಪೆ ಜಿಗಿತ ಜೋಗ್ಲೆಗೆ ಚಪ್ಪಾಳದ ಅವಶ್ಯಕತೆ ಉಂಟು. ಪ್ರಶ್ಮಿತ್ ಗಟ್ಟಿ ಪ್ರಥಮ ಬಹುಮಾನ. ದ್ವಿತೀಯ ಬಹುಮಾನ ಕನಿಷ್ಕ ನಾಗರಾಜ್. ದ್ವಿತೀಯ ಬಹುಮಾನ ಕನಿಷ್ಕ್ ನಾಗರಾಜ್. ಪ್ರಶ್ಮಿತ್ ಗಟ್ಟಿ ಪುದರಂಜೆ ಬಲೆ ಪೋಯರಾ ಸೆಕೆಂಡ್ ಅದು ಕನಿಷ್ಕ ನಾಗರಾಜ್. ತೃತೀಯ ಬಹುಮಾನ ಕುಲಭೂಷಣ್. ಒಳ್ಳೆ ತೃತೀಯ 2 ಪ್ರೈಸ್ ಉಂಟು. ಇನ್ನೊಂದು ಮನಸ್ವಿ ಗಟ್ಟಿ ಪಿಲಾರ್. ಮನಸ್ವಿ ಗಟ್ಟಿ ಕಮಲಾಕ್ಷಿ. ತೃತೀಯ ರೆಡ್ಡು. ತೃತೀಯ 2 ಬಹುಮಾನಲ್ಲಿ. ಮಹಿಳಾ ವಿಭಾಗದಲ್ಲಿ ಮನಸ್ವಿ ಗಟ್ಟಿ ಕುಲಭೂಷಣ್ ಇಬ್ಬರು ಥರ್ಡ್. ಕುಲಭೂಷಣ್ ಪೋಯರು. ಮಹಿಳಾ ವಿಭಾಗದಲ್ಲಿ ಕಬಡ್ಡಿ ಟೀಮ್ ಪ್ರಥಮ ಬಹುಮಾನ ಬೇಬಿ ಗಟ್ಟಿ ಟೀಮ್ ಅಂಶಿಕಾ ಮಧುರ್. ದ್ವಿತೀಯ ಬಹುಮಾನ ಲಕ್ಷ್ಯ ಕೊಡೆಕಲ್. ನಿಗಲ ಗಮನಗೆ 14 ಡ್ಯಾನ್ಸ್ಲು ಬೈದಂಡು ಜೋಕ್ಲೆಗೆ ಪ್ರೋತ್ಸಾಹ ಮನ್ಪರ ನಿಗಲು ಈ ಪ್ರೇಜ್ನು ಕೊಡ್ದು ಪೋಯರಜ್ಜಿ ಅವೇ ರೀತಿ ಒಂಜಿ ಬಲಿಷ್ಠ ತಂಡದ ಒಂಜಿ ಆರ್ಕೆಸ್ಟ್ರಾದ ವ್ಯವಸ್ಥೆ ಮಂತದುಂಡು. ಸಾಧಾರಣ 10 ಗಂಟೆ ಮುಟ್ಟ ಪ್ರೋಗ್ರಾಮ್ ನಮ್ಮ ನೆರವೇರಲುಂಡು. ನೇಕು ಪೂರ ಸಮಾಜ ಬಾಂಧವರು ಹೆಚ್ಚಿನ ಸಂಖ್ಯೆಡೆ ಕುಲ್ಲುದು ಪ್ರೋತ್ಸಾಹ ಕೊರಡೊಂದು ವಿನಂತಿ. ಸಂಗೀತ ಸ್ಪರ್ಧೆಯಲ್ಲಿ ದ್ವಿತೀಯ ಬಹುಮಾನ ಲಕ್ಷ್ಯ ಕೊಡೆಗಲ್. ತೃತೀಯ ಬಹುಮಾನ ಚೇತನ. ಹಿರಿಯರ ವಿಭಾಗ ಮಹಿಳೆಯರಲ್ಲಿ ತೃತೀಯ ಬಹುಮಾನ ಚೇತನ. ಹಿರಿಯರ ವಿಭಾಗ ಮಹಿಳೆಯರಲ್ಲಿ ಯೋಗಿನಿ ಗಟ್ಟಿ. ಪ್ರಥಮ ಬಹುಮಾನ ಯೋಗಿನಿ ಗಟ್ಟಿ. ಚೇತನ ಥರ್ಡ್ ಸಂಗೀತ. ಹಿರಿಯರ ವಿಭಾಗ ಮಹಿಳೆಯರಲ್ಲಿ ಪ್ರಥಮ ಬಹುಮಾನ ಯೋಗಿನಿ ಗಟ್ಟಿ ಪ್ರಥಮ ಕೊರಲೆ. ದ್ವಿತೀಯ ಬಹುಮಾನ ಪುಷ್ಪಾವತಿ ಮಧುರ್ ಮನ್ನಿಪಾಡಿ. ಕಂಗ್ರ್ಯಾಚುಲೇಷನ್ ಪುಷ್ಪಕ. ಪುರುಷರ ವಿಭಾಗದಲ್ಲಿ ಪ್ರಥಮ ಬಹುಮಾನ ಸಂಗೀತದಲ್ಲಿ ಸದಾನಂದ ಗಟ್ಟಿ ಕುಂಬ್ಳೆ. ಚಿತ್ರಕಲಾ ಸ್ಪರ್ಧೆಯಲ್ಲಿ 5 ರಿಂದ 10 ವರ್ಷದೊಳಗಿನ ಬಾಲಕರಲ್ಲಿ ವರ್ಷಿಕಾ ವಿಜಯಗಟ್ಟಿ. ಮತ್ತಲ್ಲ ಚಿತ್ರಕಲಟ್ ಅದ್ವಿಕಾ ಎಸ್ ಗಟ್ಟಿ. ಸೆಕೆಂಡ್ ಅದ್ವಿಕಾ ಎಸ್ ಗಟ್ಟಿ. ಅಲ್ಬಲೆ 1 ರಿಂದ 5 ವರ್ಷದ ಒಳಗಿನವರಿಗೆ ಪ್ರಥಮ ಬಹುಮಾನ ಮೋಕ್ಷಿತ್ ಗಟ್ಟಿ. ಅಧ್ಯಕ್ಷರು ಮುಂದಿನ ಬಹುಮಾನವನ್ನು ನಮ್ಮ 1 ರಿಂದ 5 ವರ್ಷದ ಒಳಗಿನವರಿಗೆ ಪ್ರಥಮ ಬಹುಮಾನ ಮೋಕ್ಷಿತ್ ಗಟ್ಟಿ. ದ್ವಿತೀಯ ಬಹುಮಾನ ಧೃತಿ ಎಸ್ ಗಟ್ಟಿ. ಪ್ರಥಮ ಬಹುಮಾನ ಮೋಕ್ಷಿತ್ ಗಟ್ಟಿ ಪ್ರಥಮ ಬಹುಮಾನ. ತೃತೀಯ ಬಹುಮಾನ ವೈಶಾಖ್ ಗಟ್ಟಿ ಮತ್ತು ಧೃತಿ ಎಸ್ ಗಟ್ಟಿ. ವೈಶಾಖ್ ಗಟ್ಟಿ ಧೃತಿ ಎಸ್ ಗಟ್ಟಿ ಧ್ರುವಿ ಎಸ್ ಗಟ್ಟಿ. ಸರಿ ಥರ್ಡ್ ವೈಶಾಖ್ ಗಟ್ಟಿ ಧ್ರುವಿ ಎಸ್ ಗಟ್ಟಿ. ಛದ್ಮಾವೇಶ ಸ್ಪರ್ಧೆಯಲ್ಲಿ ಮುಂದಿನ ಬಹುಮಾನವನ್ನು ಮಾತೃ ಸಂಘದ ಅಧ್ಯಕ್ಷರು ನೀಡಬೇಕೆಂದು ಕೇಳಿಕೊಳ್ಳುತ್ತೇನೆ. ಛದ್ಮಾವೇಶ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನ ಪ್ರಾಪ್ತಿ ಗಟ್ಟಿ. ದ್ವಿತೀಯ ಬಹುಮಾನ ಆರ್ಯ ಗಟ್ಟಿ. ತೃತೀಯ ಬಹುಮಾನ ಪ್ರಣವಿ ಗಟ್ಟಿ. ಒಂಜಿ ಸೂಚನೆ ಒಂಜಿ ವಾಚಿ ಕಲವಾತಂಡು ಓಲಾನ್ಲ ಏರಾಣ ತಿಕ್ಕದಿತ್ತನ ಮೂಲ ಕೌಂಟರ್ ಕಂದು ಕೊರ್ಲೆ ಮೂಲ ಓಲಾಣ ತಿಕ್ಕಂಡ. ತೃತೀಯ ಬಹುಮಾನ ಪ್ರಣವಿ ಗಟ್ಟಿ. ಧನ್ಯವಾದಗಳು ಅಧ್ಯಕ್ಷರಿಗೆ. ತ್ರಿಶಾನ್ ಗಟ್ಟಿ.
ಕಪ್ಪೆಜ್ಜಿಗಿದ್ದಲ್ಲಿ ತ್ರಿಶಾನ್ ಗಟ್ಟಿ 4 ಜೋಕಲ್ ನನ್ನ ಅಪ್ಲಿಕೇಶನ್ ಬೈದನು ಆಯ್ತಾ నేను పురుషోత్తం గట్టి నీకు పని పేరు ఆ జోకులు రెడీ ఆದ ಮೂಲು ಬರಡು ಸುರುಕಾದ ಪೂರ್ವಿ ವೇದಿಕೆಗೆ ಬರಡು ಪೂರ್ವಿ ಈ ಬಾಲ ಕೊಲ್ಯ ರವಿಚಂದ್ರ ಗಟ್ಟಿ ಪಕ್ಕ ಶ್ರೀಮತಿ ಪೂರ್ಣಿಮಾ ಗಟ್ಟಿ ಎನ್ನ ಸುಪುತ್ರಿ ಅದು 42ನೇ BKI ನ್ಯಾಷನಲ್ ಚಾಂಪಿಯನ್ಶಿಪ್ಪು 24 ಕರಾಟೆ ಸ್ಪರ್ಧೆಡು 55 kg ವಿಭಾಗಡು ದ್ವಿತೀಯ ಸ್ಥಾನ ಪಡೆತನ ಬಾಲ ఒక ಪುರಸ್ಕಾರಗಳು ಪಡೆತಾರೆ ಅಂಚನೆ ತಾಲೂಕು ಮಟ್ಟದ ತೃತೀಯ ಸ್ಥಾನ ಪಡೆತಾರೆ ಅಂಚನೆ ಸರ್ಕಾರಿ ಪ್ರೌಢಶಾಲೆ ಸರ್ಕಾರಿ ಶಾಲೆ ಅಮ್ಲಮಗರು ಮುಲ್ಪ 15 ವರ್ಷದ ಪ್ರಾಯದ ವರ್ಷದ ವಲಯದ ಬ್ರೌನ್ ಬೆಲ್ಟೆಡ್ 3ನೇ ಸ್ಥಾನ ಪಡೆತಾರೆ ಬೇರೆ ಅಪ್ಪ ಮೇಲೆ ಒಟ್ಟಿಗೆ ಬರ್ತದೆ ವೇದಿಕೆಡು ಅರೆ ಒಂಜಿ ಪುರಸ್ಕಾರ ಮಲ್ಪೇರೆ ಉಂಡಕ್ಲೆಗೆ ವೇದಿಕೆ ಡಾಕ್ಲ ಆಸೀನವಾದ ಬಣ್ಣದಿಂಗ್ಲು ವಿನಂತಿ ಮತ್ತೊಂದುಲ್ಲ ವೇದಿಕೆ ಬರಡು ಪೂರ್ವಿ ಗಟ್ಟಿ ಬಕ್ಕ ಅಕ್ಲ ಅಪ್ಪೆಮ್ಮೆ ರವಿಚಂದ್ರ ಗಟ್ಟಿ ಬಕ್ಕ ಪೂರ್ಣಿಮಾ ಗಟ್ಟಿ ಅಂಚನೆ ಜಿಲ್ಲಾ ಮಟ್ಟದ ಹ್ಯಾಂಡ್ಬಾಲ್ ಸ್ಪರ್ಧೆಡು ಪ್ರಥಮ ಅಂಚನೆ ಕರ್ನಾಟಕ ಶಾಲೆ ಪರೀಕ್ಷೆ ಬಕ್ಕ ಮೌಲ್ಯ ನಿರ್ಣಯ ಮಂಡಳಿ ಮಲ್ಲೇಶ್ವರಂ ಬೆಂಗಳೂರು ನೇಟು ಡ್ರಾಯಿಂಗ್ ದ ಗೈಡ್ ಎಕ್ಸಾಮಿನೇಷನ್ ಗರಿಷ್ಠ ಅಂಕನ್ನು ಪಡೆತಾರೆ ಅಂಚನೆ ಹರೀಶ್ ಸೂರ್ವ ಮೇರೆ ತರಬೇತಿ ಪಡೆತನಾರು ಅಂಚನೆ ಬೇತ ಕ್ಷೇತ್ರದ ಎಡ್ಡೆಡ್ಡ ಕುದುರೆಗುಣತು ಪೂರ ಆಲ್ರೌಂಡ್ ಆಟಗಾರ್ತಿ ಅಂಜನೆ ವಾಲಿಬಾಲ್ ತರಬೇತಿ ಪಡೆದಂತನ 14 ಗಟ್ಟಿ ಬಜಲಗೇರಿ ಬಕ್ಕ ಸೌಮ್ಯ ಗಟ್ಟಿರ ಮೆಕಲ ಸುಪುತ್ರಿ ಸುರಭಿ ಪನ್ಪನ ಪೊಣ್ಣು ಮೇರ್ಲ ವೇದಿಕೆ ಆಸೀನವಾಡಕ್ಕೆ ಏನೊಂದಿಲ್ಲ ಅಂಚನೆ ಬಕ್ಕೊಂಜಿ ಸ್ವಸ್ತಿಕ್ ಪಂಡದು ಸಣ್ಣ ಕಿಶೋರ್ ಗಟ್ಟಿ ತೊಕ್ಕೋಟು ಬಕ್ಕ ಶ್ರೀಮತಿ ಸುನೀತಾ ಗಟ್ಟಿ ರಾಷ್ಟ್ರೀಯ ಚಿತ್ರಕಲಾ ಸ್ಪರ್ಧೆಡು ಫಸ್ಟ್ ಪ್ರೈಸ್ ಪಡೆತನಾರು ಮೇರ್ಲ ವೇದಿಕೆ ಬರಡು ಸ್ವಸ್ತಿಕ್ ಕಿಶೋರ್ ಗಟ್ಟಿ ತೊಕ್ಕೋಟು ಬಕ್ಕ ಶ್ರೀಮತಿ ಸುನೀತಾ ಗಟ್ಟಿ ಮೇರ್ನ ಸುಪುತ್ರಿ ಗಿನ್ನೆಸ್ ರೆಕಾರ್ಡ್ ಮಲ್ತನ ಬಾಲೆ ಬಾರಿ ಒಂಜಿ ಪ್ರತಿಭಾವಂತ ಬಾಲೆ ಈ ಬಾಲೆಳ ವೇದಿಕೆ ಬರಡು ಮಾಡಿ ವಿನಂತಿ ಮತ್ತೊಂದಲ್ಲ ಅದನ್ನ ಅಪ್ಪ ಮೇಲೆ ಒಟ್ಟಿಗೆ ವೇದಿಕೆ ಬರಡು ಅಕ್ಲೆಗೆ ಮಮತಾ ಗಟ್ಟಿ ಮಾನದಿಗೆ ಮಲ್ತದು ಪೂ ಕೊರ್ದು ಸಾಲ್ ಪಾರ್ದು ಪುರಸ್ಕಾರ ಮಲ್ಪಡೆಂಗ್ಲು ಬಂದದು ವಿನಂತಿ ಮತ್ತೊಂದುಲ್ಲ ಅಂಜನೆ ದಿನಸಿಗಟ್ಲ ಕೈ ಜೋಡಾವಡು ಅಂಜನೆ ನಾಯಕರ ಪಕ್ಕ ಮೇಲ್ಡೇರು ಮೆಕ್ಕಲ್ಲ ಒಟ್ಟಿಗೆ ಸೇರೋಡು ಅಂಜನೆ ಪಕ್ಕ ಅಧ್ಯಕ್ಷ ಕೈ ಸೇರೋಡು ಮಾತಂಗ ಅಧ್ಯಕ್ಷರಲ್ಲ ಒಟ್ಟಿಗೆ ವಿನಂತಿ ಮತ್ತೊಂದುಲ್ಲ ಜೀವನ ಉತ್ತರೋತ್ತರ ಅಭಿವೃದ್ಧಿ ಅಂಚನೆ ನನ್ನಲ್ಲ ಈ ಜೀವನ ಉತ್ತರೋತ್ತರ ಅಭಿವೃದ್ಧಿ ಪಡೆಯಲು ನಮ್ಮ ಗಟ್ಟಿ ಸಮಾಜ ಪುದರಗನಾಡು ನನ್ನ ದುಮ್ಮಗಲ ಮೆಕ್ಕಲು ഞാനേ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ವಾರ್ಷಿಕ ಉತ್ಸವ ಸಮಾರಂಭದ ಇವತ್ತಿನ ಒಂದು ಸಮಾರಂಭದ ದೀಪ ಪ್ರಜ್ವಲನೆ ಮಾಡಿದಂಥ ಸನ್ಮಾನ್ಯ ಶ್ರೀ ದೇವಬುಲ್ಯನ್ನ ಧರ್ಮದರ್ಶಿ ಶ್ರೀ ಉಳ್ಳಾಲ್ತಿ ಧರ್ಮರಸು ಕ್ಷೇತ್ರ ಉಳ್ಳಾಲ ಹಾಗೂ ಘನ ಉಪಸ್ಥಿತಿ ನಮ್ಮ MLA ಅವರು ಬರಬೇಕಿತ್ತು. ಅವರು ಬರ್ತಾರೆ, ಕಾರ್ಯನಿಮಿತ್ತ ಒತ್ತಡದಲ್ಲಿದ್ದಾರೆ, ಹೇಳಿದ್ದಾರೆ ಫೋನ್ ಮಾಡಿ ಬರ್ತೇನೆ ನಾನು ಅಂತೇಳಿ. ಮತ್ತು ಹಾಗೆ ಬ್ರಿಜೇಶ್ ಚೌಟ್ರು ಕೂಡ ಹಾಗೆ ಇದ್ದಾರೆ. ಮತ್ತು ಈಗ ಮುಖ್ಯ ಅತಿಥಿಗಳಾಗಿ ಮಮತಾ DS ಗಟ್ಟಿಯವರು, ಗೈರುಮಿಜ ಅಭಿವೃದ್ಧಿ ನಿಗಮಗಳ ಅಧ್ಯಕ್ಷರು, ಕರ್ನಾಟಕ ಸರ್ಕಾರ ಇವರು, ಹಾಗೆ ನಮ್ಮ ಉಳ್ಳಾಲ ನಗರಸಭೆಯ ಸದಸ್ಯರಾದಂಥ ಶ್ರೀಮತಿ ಕುಮಾರಿ ಭವಾನಿ ಕಾಪಿಕಾಡ್ರವರು, ಹಾಗೆ ಕಂಟ್ರೋಲರ್ ಮಂಗಳೂರು ವಲಯ ಮೆಸ್ಕಾಂ ಹಾಗೂ ಪ್ರಧಾನ ವ್ಯವಸ್ಥಾಪಕರು ಆಡಳಿತ ಮಂಡಳಿ ಮತ್ತು ಮಾನವ ಸಂಪನ್ಮೂಲ ಅಭಿವೃದ್ಧಿ ಇಲಾಖೆ ಶ್ರೀ A. ಉಮೇಶ್ ಗಟ್ಟಿ, ಹಾಗೆ ಸದಸ್ಯರು ವ್ಯವಸ್ಥಾಪನಾ ಸೇವಾ ಸಮಿತಿ ಶ್ರೀ ಸೋಮನಾಥ ದೇವಸ್ಥಾನ ಸೋಮೇಶ್ವರ ಇದರ ಸದಸ್ಯರು ಶ್ರೀ ಭಾಸ್ಕರ ಗಟ್ಟಿ, ಓಕೆ, ಡಾಕ್ಟರ್ ಅಕ್ಷಿತ್ ಗಟ್ಟಿ, BMS ಗಜಾನನ ಕ್ಲಿನಿಕ್ ಮಮತಾ ಪದವ್, ಶ್ರೀ ಬಾಬುಗಟ್ಟಿ ನೆಕ್ಕರಾಜ ಅಧ್ಯಕ್ಷರು ಗಟ್ಟಿ ಸಮಾಜ ಕುಂಬ್ಳೆ, ಹಾಗೆ ಗಣೇಶ್ ಗಟ್ಟಿ ಅಧ್ಯಕ್ಷರು ಗಟ್ಟಿ ಸಮಾಜ ಮದೂರು, ಜಯರಾಮ್ ಗಟ್ಟಿ ಪಿಲಾರ್ ಅಧ್ಯಕ್ಷರು 9 ಮಗನ ಸೀಮೆಗಟ್ಟಿಯವರ ಕುಲಸ್ವಾಮಿ ಶ್ರೀ ಸೋಮನಾಥ ಸೇವಾ ಸಮಿತಿ,
ಶ್ರೀಮತಿ ಸಾವಿತ್ರಿ ರಘುವೀರಗಟ್ಟಿ ಅಧ್ಯಕ್ಷರು ಮಹಿಳಾ ವಿಭಾಗ, ಹರಿಶ್ಚಂದ್ರ ಗಟ್ಟಿ ಮುಂಬೈ ಮನೆ ನಾಯಕರು ಹಾಗೂ ಶ್ರೀ ಯಾದವಗಟ್ಟಿ ಪಿಲಾರ್ ಮೇಲ್ಡರು ಇವರೆಲ್ಲರ ಒಂದು ಉಪಸ್ಥಿತಿಯಲ್ಲಿ ಈ ಸಮಾರಂಭವು ಬಹಳ ಅಚ್ಚುಕಟ್ಟಾಗಿ ನಾಜೂಕಾಗಿ ಕೊನೆಗೊಳ್ಳುವ ಅಂತ ನಾನು ಅಧ್ಯಕ್ಷರನ್ನ ಭಾಷಣ ಮಲ್ಪಡು ಅಧ್ಯಕ್ಷರನ್ನ ಭಾಷಣ ಮಲ್ಪಡು ಬಹುಶಃ ಜಾಸ್ತಿ ಪಾತ್ರ ದಯಪಂಡ ಇತ್ತೇನೆ ಟೈಮ್ ಮಸ್ತ್ 8:20 ಈ ಒಂಜಿ ಕಾರ್ಯಕ್ರಮವನ್ನು ಭಾರಿ ಯಶಸ್ವಿಯಾದ ಮನ್ಪೆರೆ ಕಾರಣೀಕರ್ತೆರಾಯನ ಎಂಜನ ಕಮಿಟಿದ ಸದಸ್ಯರು ಬೊಕ್ಕ ಬತ್ತಿನ ಗೆಸ್ಟ್ ನಕಲು ಅತನ ನಿಕಲ್ನ ಮಾತೇರ್ನಲ್ಲ ಒಂಜಿ ಇಂದೇಡ್ದವರ ಶ್ರಮಡ್ದವರ ಬಹಳ ಸುಂದರವಾದ ನಿರ್ಮಾಣ ಆತನು ಪಣ್ಣೊಂದು ನನ್ನ ದುಂಬುಗಳೊಂದು ಇಂಡಿಯನ್ ರೀತಿಡು ಎಡ್ಡೆ ರೀತಿಡು ಮುಂದುವರಿ ಅವ್ರನ್ನ ಪಣ್ಣದು ಒಂಜೆ ವಾಕ್ಯಡು ಎನ್ನ ಅಧ್ಯಕ್ಷರ ಭಾಷಣ ಮುಗಿತೊಂದಲ್ಲೇ ಚಂದ್ರನಗಟ್ಟಿ ಬೆರ್ನ ಮಗಲು ಕರಾಟೆಡು ಕಾಸರಗೋಡು 17 kg ವಿಭಾಗ ಗೋಲ್ಡ್ ಮೆಡಲ್ ಅಂಚನೆ NITI ಆಯೋಗ ಮಂಡಳಿಡು 17 kg ಗೋಲ್ಡ್ ಮೆಡಲ್ ಅಂಚನೆ ಇಸ್ಕಾನ್ ಪ್ರಾಯೋಜಕತ್ವದ ಜಡ್ಜ್ ಚಾಯ್ಸ್ ಅವಾರ್ಡ್ 2021 ನೇಟ್ ಅವಾರ್ಡ್ ಕೊಡ್ತಾರೆ ಅಂಜನೆ ಇಂಡಿಯನ್ ಗಿನ್ನೆಸ್ ರೆಕಾರ್ಡ್ 17 kg ವಿಭಾಗ ರೆಕಾರ್ಡ್ ಮಲ್ತಾನೆ ಈ ಬಾಲ ನಮಗೆ ಎದುರು ಕುಲ್ದೇರೆ ನೀವು ಈ ಬಾಲ ನಮ್ಮ ಗಟ್ಟಿ ಸಮಾಜಕ್ಕೆ ಒಂಜಿ ಮಲ್ಲ ಪುದಾರು ದಯಪಂಡ ಕಡೆತ ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆನ ನಮ್ಮ ಪದ್ಮನಾಭಗಟ್ಟಿ ಬಜಿಲಕೇರಿ ಬತ್ತದ ಸೂಕ್ಷ್ಮವಾದ ಕೊರಡು ನನ್ನ ಸುಮಾರು ಡ್ಯಾನ್ಸ್ ಉಂಡು ಅವೆಡ್ದು ದುಂಬು ಪದ್ಮನಾಭ ಬಜಿಲಕೇರಿ ಕಾರ್ಯಕ್ರಮಗೂ ಎಡ್ಡೆ ಯಶಸ್ಸಿಗೆ ರಾತ್ರಿ ಪಗೆಲು ಈ ವೇದಿಕೆನ ಅರ್ಣ ಮುತುವರ್ಜಿಡ್ ಈ ಕಾರ್ಯಕ್ರಮ ಪೊರ್ಲು ಮಂತಿದ್ದಾರೆ ಅರೆಗೆ ಅಧ್ಯಕ್ಷರ ಒಂಜಿ ಎಲ್ಲಿಯ ಮಟ್ಟದ ಗೌರವ ಕೊರಡು ಪಣದು ವಿನಂತಿ ಮಲ್ಪ ಬರ ಚಪ್ಪಾಲದಟ್ಲೆ ಮಾತಾ ಹಿರಿಯ ಸ್ಥಾನ ನಡೀತಿನ ಮೇಲ್ಡರ್ ಬೊಕ್ಕ ನಾಯಿಗೆರೆಗೆ ಧನ್ಯವಾದ ಕೊರೊಂದು ಅವೇ ರೀತಿ ಕುಂಬ್ಳೆದ ಅಧ್ಯಕ್ಷರು, ಮಧುರದ ಅಧ್ಯಕ್ಷರು, ಮಾತೃ ಸಂಘದ ಅಧ್ಯಕ್ಷರು ಅಂಚನೆ ಉಮೇಶ್ ಗಟ್ಟಿ ಮೇರೆಗೆ ಭಾಸ್ಕರ್ ಗಟ್ಟಿ ಅಂಚನೆ ಜಯರಾಮ್ ಗಟ್ಟಿ, ಡಾಕ್ಟರ್ ಅಶ್ವಿತ್ ಗಟ್ಟಿ ಬೊಕ್ಕ ಸಾವಿತ್ರಿ ಗಟ್ಟಿ ಮೇರೆಗೆ ಒಟ್ಟಿಗೆ ಒಂದನೇ ಅರ್ಪಣೆ ಕೊರ್ದು ಧನ್ಯವಾದ ಕೊರೊಂದುಲ್ಲ ಬೊಕ್ಕ ಈ ಕಾರ್ಯಕ್ರಮ ಯಶಸ್ಸು ಮಂದಿ ಕೊರನ ನಮ್ಮ ಜಾತಿ ಸದಸ್ಯರು ಜಾತಿದ ಪೂರಾ ಹಿರಿಯರ ನಕ್ಲೆಗಲ ಗುರಿಕಾರ ನಕ್ಲೆಗಲ ಒಂಜೆ ನೇಡು ಧನ್ಯವಾದ ಪತ್ರಿಕಾ ಮಾಧ್ಯಮ ಬೊಕ್ಕ ದೃಶ್ಯ ಮಾಧ್ಯಮದಕ್ಲೆಗಲ ಸೊಲ್ಮೇಲೆ ಸಂದ ಒಂದು ಅಕ್ಲೆಗಲ ಧನ್ಯವಾದ ಕೊಡ್ದು ನೇಟು ಪರೋಕ್ಷವಾದ ಹೂವಾಳ ಬುಡ್ದು ಬೋದಿತ್ತನ ಒಂಜೆ ನೇಟು ಧನ್ಯವಾದ ಕೊಡ್ದು ಮುಗಿಪು ಸಭಾಪತಿಯರನ್ನು ಗೌರವಿಸೋಡು ಪಂಡದ ವಿನಂತಿ ಮಲ್ಪೆ ನಮ್ಮ ಸಂಘದ ಅಧ್ಯಕ್ಷರಾಯನ ಜನಾರ್ದನ ಗಟ್ಟಿ ಕನ್ನಿಮನೆ ಶಾಲುಪಾಟ್ನ ಮುಖಾಂತರ ಗೌರವಿಸೋಡು ಕರ್ನಾಟಕ ಸರ್ಕಾರದ ಸಭಾಪತಿ ನಮ್ಮ ನಲ್ಮೆಯ ಶಾಸಕರು UT ಖಾದರ್, ರೋಮಾಂಚನವಾದ ಯಾಕಂದ ಈ ಪುರ್ತುಲ ಈ ಆರು ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಕಾಲೇಜ್ ಮೆಕ್ಯಾನಿಕಲ್ ಡಿಪಾರ್ಟ್ಮೆಂಟ್ ಲೆಕ್ಚರರ್ ಆದುಲ್ಲೇರು ಅರೆಗೆ ಗಟ್ಟಿ ಸಮಾಜದ ವಾರ್ಷಿಕೋತ್ಸವದ ಈ ಒಂದು ಸಂದರ್ಭದಲ್ಲಿ ನಮ್ಮ ಜೋಪಾನಿಸುವಂಥ ಜನಾರ್ದನ್ ಗಟ್ಟಿಯವರೇ, ಚಂದ್ರಶೇಖರ್ ಗಟ್ಟಿರವರೇ, ಇನ್ನಿತೆಲ್ಲ ನಮ್ಮ ಹಿರಿಯಗಣ್ಯ ವ್ಯಕ್ತಿಗಳೇ, ಮುಂದಿನ ಗುರು ಹಿರಿಯರೇ, ಸಹೋದರರೇ, ಆತ್ಮೀಯ ಮಿತ್ರರೇ, ಪ್ರಪ್ರಥಮವಾಗಿ ಬಹುಶಃ ತಮ್ಮ ಗಟ್ಟಿ ಸಮಾಜದ ಈ ವರ್ಷದ ವಾರ್ಷಿಕೋತ್ಸವಕ್ಕೆ ನನ್ನ ಶುಭಾಶಯ ಸಲ್ಲಿಸಿಕೊಂಡು 5:30 ಗಂಟೆಗೆ ಬರಲಿಕ್ಕೆ ಅಂದರೆ ಜನಾರ್ದನ್ ಗಟ್ಟಿಯವರು ಮೊನ್ನೆ ಹೇಳಿದರು. ನಾನು ಕೂಡ ಒಪ್ಪಿದ್ದೆ. ಅದು ಜಿಲ್ಲಾದ್ಯಂತ ಬೇರೆ ಬೇರೆ ಕಾರ್ಯಕ್ರಮ ಸಂದರ್ಭದಲ್ಲಿ ಸರಿಯಾದ ಸಮಯಕ್ಕೆ ಬರಲಿಕ್ಕೆ ಆಗಲಿಲ್ಲ. ಆದರೆ 1 ನಿಮಿಷ ಆದರೂ ಕೂಡ ಬಂದು ನಿಮ್ಮನ್ನು ಭೇಟಿ ಆಗಬೇಕು, ಸಮಾಧಾನ ಆಗುವುದಿಲ್ಲ ಅಂತ ಹೇಳಿಕೊಂಡು ಇಲ್ಲಿಗೆ ಬಂದು ನಿಮ್ಮೆಲ್ಲರ ಆಶೀರ್ವಾದ ಪಡಲಿಕ್ಕೆ ನಾನು ಇವತ್ತು ಬಂದಿದ್ದೇನೆ. ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ಕೇಳಿಕೊಳ್ತಾ ಇಲ್ಲಿಗೆ ಬಂದಂಥ ಸಂದರ್ಭದಲ್ಲಿ ಗಟ್ಟಿ ಸಮಾಜ ಎಲ್ಲ ಯುವ ಜನಾಂಗದ ಹಿರಿಯ ಕಿರಿಯರು ತಮ್ಮ ಸಂಸ್ಕೃತ ಕಾರ್ಯಕ್ರಮ ಅಚ್ಚುಕಟ್ಟಾಗಿ ತಾವು ಆಚರಿಸ್ತಿದ್ದೀರಿ. ಅತ್ಯಂತ ಸಂತೋಷವಾಗ್ತಿದೆ.
ಈ ರೀತಿಯ ಒಗ್ಗಟ್ಟು ಏಕತೆ ಯಾವಾಗಲೂ ಅತ್ಯಾಗತ್ತೆ. ಯಾಕೆಂತ ಹೇಳಿದರೆ ಒಂದು ಒಗ್ಗೂಡಿಸಿ, ಯಾಕೆಂತ ಹೇಳಿದರೆ ಇಲ್ಲಿ ಶ್ರೀಮಂತರು, ಬಡವರು, ಕಲ್ತವರು, ಕಲಿಯದಿದ್ದವರು, ಸಿಕ್ಕವರು, ದೊಡ್ಡವರು ಎಲ್ಲ ಸೇರಿ ಒಂದು ಸಂತೋಷದ ಸಮಾರಂಭ. ಪರಸ್ಪರ ಒಬ್ಬರೊಬ್ಬರನ್ನು ಅರ್ಥ ಮಾಡಿಕೊಂಡು ಸಹಕರಿಸುವಂಥ ದೊಡ್ಡ ಮನೋಬೋಧ ಕಾರ್ಯಕ್ರಮ ಇವತ್ತು ಆಗಿದೆ. ಅದಕ್ಕಾಗಿ ಭಾಗವಹಿಸುವಂಥ ಎಲ್ಲ ನಮ್ಮ ಆ ಸೋದರಿಗಳ ಶುಭಾಶಯ ಸಲ್ಲಿಸಿಕೊಳ್ಳುತ್ತಾ, ಮುಂದಿನ ವರ್ಷ ಬೇಗ ಬಂದು ಹೆಚ್ಚು ಮಾತಾಡೋದು ಅವಕಾಶ ಕಂಡು ಪಡ್ಕೊಂಡು ಕೇಳಿಕೊಂಡು ನಿಮ್ಮೆಲ್ಲರ ಆಶೀರ್ವಾದ ಬೇಡಿಕೊಳ್ಳುತ್ತಾ, ನಾನು ನಮ್ಮ ಅಧ್ಯಕ್ಷರಿಗೆ ಹೇಳೋದಿಷ್ಟೇ, ಮುಂದಿನ ಅಧಿವೇಶನ ಆಗುವ ಸಂದರ್ಭದಲ್ಲಿ ನಿಮ್ಮ ಗಟ್ಟಿ ಸಮಾಜದಿಂದ ವಿದ್ಯಾರ್ಥಿ ಯುವಕರ ನೀವೆಲ್ಲ ಕಲಿಸಬೇಕು. ಅಲ್ಲಿ ಕಲಿಸಿ ಅಲ್ಲಿ ಅರೇಂಜ್ಮೆಂಟ್ ಎಲ್ಲ ನಾನು ಅದು ನೋಡಿಕೊಳ್ತಂತ ಹೇಳಿಕೊಳ್ತಾ ಅಧಿವೇಶನ ನೋಡಲಿಕ್ಕೆ ಅವನ್ನು ಸಲ್ಲಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ.